ரெண்டாவது எங்கள ರೋಟರಿ ಕ್ಲಬ್ದ ಮಾಜಿ ಅಸಿಸ್ಟೆಂಟ್ ಗವರ್ನರ್ ಆರು ಇತ್ತ MSc ಅದುಲ್ಲೇರು ರಾಜ್ಯ ಕರ್ನಾಟಕ ರಾಜ್ಯ ವಿಧಾನ ಪರಿಷತ್ತದ ಸದಸ್ಯರು ಹಿರಿಯರ್ಲಂದು ಅಂಜನೆ ನಮ್ಮ ಮಂಗಳೂರದ ಪೂಜ್ಯ ಮೇಯರ್ ಎಂಗಳ ಭಾರಿ ಆತ್ಮೀಯರು ಭಾರಿ ಒಂಜಿ ಸಮಾಧಾನದ ವ್ಯಕ್ತಿ ಪ್ರೇಮನಾಥ್ ಶೆಟ್ರುಲ್ಲೇರು ಅಂಜನೆ ಎಂಗಳ ನಿಯೋಜಿತ ರೋಟರಿದ ಗವರ್ನರ್ ಎಂಗಳ ಬಾರಿ ಒಂಜಿ ಛಲಗಾರ ಎಂದು ಬನ್ನೊಲಿ ಪ್ರಕಾಶ್ ಕಾರಂತೇರುಲ್ಲೇರು ಅಂಜನೆ ಎಂಗಳ ಮಾಜಿ ಗವರ್ನರ್ ಡಾಕ್ಟರ್ ದೇವದಾಸ್ ರೈಕುಲ್ಲೇರು ಅಂಜನೆ ಎಂಗಳ ಈ ಕ್ಷೇತ್ರದ 2 ಜನ ಕಾರ್ಪೊರೇಟ್ ನಕಲು ಒರಿ ಜಯಲಕ್ಷ್ಮಿ ಶೆಟ್ಟಿ ಬೊಕ್ಕರಿ ಗಣೇಶ್ ಕುಲಾಲ್ ಅಂಜನೆ ಕುಡೂರಿ ಇಂಟರ್ನ್ಯಾಷನಲ್ ಮೆಂಟಲ್ ವೆಲ್ಫೇರ್ ಟ್ರಸ್ಟ್ದ ಪ್ರಧಾನ ಕಾರ್ಯಂತ ವಸಂತ್ ಶೆಟ್ರುಲ್ಲೇರು ಅಂಜನೆ ದುಶ್ಚಟುರ್ದು ಸರ್ವನಾಶ ಶ್ರೇಷ್ಠ ಶಕ್ತಿ ಅವು ಯೋಗದ ಮುಖೇನ ನಮ್ಮ ಜಗತ್ತಿನ ಗೆಂದು ನಂಚಿತ್ತನ ಕೆಲಸ ನಮ್ಮ ರಾಷ್ಟ್ರ ನಾಯಕಿ ಮಲ್ತೊಂದುಳ್ಳೇರು ಮೂಡೈಡು ಉದಿತಿನ ನೇಸರ ದೇವರು ಪಡ್ಡಾಯಿ ಕಡಲಿಡು ಕಂತುನ ಪೊರ್ತು ಆ ಕಂತು ನಂಚಿತ್ತನ ಪೊರ್ತುಡು ಸಂದೈತಾಪು ನಂಚಿತ್ತನ ಆ ಕೆಂಪು ರಂಗು ತುಳುವನಾಡದ ಸಿರಿಗುಂಡೋಡು ವಾಲಗಾದಿತ್ಯನಂಚಿತ್ತನ ಮಾತ ದೈವ ದೇವರಿಗೆ ಅವು ರನ್ನದ ಆರತಿಯಾದ ಬೆಳಗುನಂಚಿತ್ತನ ಪೊರ್ತು ಕಂಜಿ ಕೈ ಕಂಜಿಕಿದೆ ಬುಗ್ಗುನಂಚಿತ್ತನ ಪೊರ್ತು ಪವಿತ್ರವಾಯಿನಂಚಿತ್ತನ ಗೋಧೂಳಿ ಪೊರ್ತುಡು ನಮ್ಮ ಗುರುಕುಲು ಕರಿಣ 7 ದಿನೋಡ್ದಿಂಚ ನಿರಂತರವಾದ ಧ್ಯಾನ ಶಿಬಿರನು ಈ ನಡಿಟ್ಟು ಧೀಶಕ್ತಿ ಜ್ಞಾನಯೋಗದ ಸಂಸ್ಥೆದ ವತಿರದ ನಡಪ ಒಂದು ಬತ್ತೇರು ನೆಕ್ಕ ಬೆರಿತಾಂಗ ಕೊರ್ಪುನಂಚಿತ್ತನ ಕೆಲಸ ರೋಟರಿ ಕ್ಲಬ್ ಸೆಂಟ್ರಲ್ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ ಮೊಕುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಬರ್ತದೆ ಕರಿಣ ಸರ್ತಿಲ ಬರ್ತದೆ ಭಿನ್ನಪ್ಪ ಮಲ್ತನಂಚಿತ್ತನ ಪೊರ್ತುಡು ಇನ್ನೇ ಒಂಜಿ ಭಾಷಾ ಸಂಸ್ಕೃತಿದ ಅಕಾಡೆಮಿ ಇನ್ನು ಖಾಲಿ ಭಾಷೆ ಪಂಡ ಖಾಲಿ ಪುಸ್ತಕದ ಬರವು ಮಾತ್ರ ಭಾಷೆತ್ತು ಮಸ್ತಕದ ಬರವುಲ ಅವಲೊಂಜಿ ಭಾಷೆ ಐತೊಟ್ಟಿಗೆ ಈ ಯೋಗಲ ಒಂಜಿ ವಿಶೇಷವಾಯಿನಂಚಿತ್ತನ ಭಾಷೆ ಪಣಪನ ನಿಲೆಟ್ಟು ಐಕ ವಿಶೇಷ ಒತ್ತು ಕೊರಡು ಐಕ್ಗೋಸ್ಕರ ಉಚಿತವಾದ 7 ದಿನದ ಈ ಶಿಬಿರಗೂ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಭಾಭವನ ಸಹಿತವಾದ ಪರಿಪೂರ್ಣವಾಯಿನಂಚಿತ್ತನ ಬೆಂಬಲನು ಅಕಾಡೆಮಿ ಕೊರ್ತುಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಸಹಭಾಗಿತ್ವ ನಡಪುನಂಚಿತ್ತನ ಈ ಲೇಸು ಏನಿತ ನಮ್ಮ ಲೇಸಿಗೆ ಗೌರವಾನ್ವಿತ ಶಾಸಕರು ನನ್ನ ಕೆಲವೇ ಪೊರ್ತುಡು ವಾಲಗಾಪೇರು ನಮ್ಮ ಗೌರವಾನ್ವಿತ ವಿಧಾನ ಪರಿಷತ್ ಸದಸ್ಯರಾಯನಂಚಿತ್ತಿನ ಪ್ರತಾಪ್ ಸಿಂಹ ನಾಯ್ಕರು ನಮ್ಮೊಟ್ಟಿಗೆ ವಾಲಗಾತೇರು ನಂಗೊಂಜಿ ಭಾರಿ ಪೆರ್ಮೆ ದಾಯಂದು ಕೇಂಡ ನಿಚ್ಚು ತನ್ನ ಸಾತ್ವಿಕವಾಯಿನಂಚಿತ್ತಿನ ಸರಳವಾಯಿನಂಚಿತ್ತಿನ ಒಂಜಿ ನಡೆನುಡಿತ ಬದುಕದೊಟ್ಟಿಗೆ ಜಗತ್ತಿನ ಅತ್ತಂಡ ತನ್ನ ಮಾತ ಮೋಕೆದ ಜನಮಂದೇನ ಭಾರಿ ಪ್ರೀತಿಡು ಒಯ್ಪುನಂಚಿತ್ತಿನ ಐತೊಟ್ಟಿಗೆ ತನ್ನ ಅಧಿಕಾರದ ವ್ಯಾಪ್ತಿ ಮಿತಿನ ಬೊಕ್ಕರಿನ ಮಿತಿ ಹೇರಿಕೆ ಮಲ್ಪಂದೆ ಸಮಾಜಗೂ ಪೂರಕ ಆಪುನಲ್ಕ ತನ್ನದು ಏತು ಸಾಧ್ಯತೆ ಉಂಡ ಅವೇನು ಶಕ್ತಿ ಮೀರಿದು ಅವೇನು ಸಮಾಜಕ್ಕೆ ಎತ್ತವನಂಚೆತ್ತನ ಕೆಲಸ ಮಲ್ಪನೆ ಮಾತ್ರ ತಂದೆ ಇನ್ನು ಸನಾತನ ಸಂಸ್ಕೃತಿದ ಬಗೆಟ್ಟು ಒಂಜಾತು ಈ ನೆಲಟ್ಟು ಬದಲಾವಣೆ ಈತನೇಟ ಆತಂಡು ನಲ್ಲಾತ ಬದಲಾವಣೆ ಆವಡು ಪಣಪನ ನಿಲ್ಟ ಆ ದಿಸೆಟ್ಟು ತನ್ನ ಪ್ರಾಮಾಣಿಕ ಪ್ರಯತ್ನನು ಆರು ತನ್ನ ಅಧಿಕಾರ ಅವಧಿಡು ಮಾತ್ರ ತಂದ ಇದು ದುಂಬುಲ ಆರು ಮಲ್ತೊಂಬತ್ತಿನಾರು ಪ್ರಸ್ತುತ ಈ ಒಂಜಿ ತನ್ನ ಅಧಿಕಾರಗೂ ಬತ್ತಿನಲ್ಕ 5 ಬೊಕ್ಕೋ ಒಂಜಾತು ಶಿಕ್ಷಣ ಸಂಸ್ಥೆಲೆಗೆ ತಂದೈತಾವುಡನಂಚೆತ್ತನ ನ್ಯಾಯನು ಒದಗಿಸವನಂಚೆತ್ತನ ಕೆಲಸ ತನ್ನ ನಿಧಿರ್ದು ಮಲ್ತೊಂಬತ್ತೇರು ಆತ ಮಾತ್ರ ತಂದೆ ಒಂಜಾತು ಒಂಜಿ ಪ್ರದೇಶಡು ವಾ ಸರ್ಕಾರದ ಸವಲತ್ತು ಎತ್ತುಜ ಅಡೆಗೆ ಎತ್ತವನಂಚೆತ್ತನ ಪ್ರಯತ್ನ ಆರು ಮಲ್ತೊಂದುಳ್ಳೇರು ಐತೊಟ್ಟಿಗೆ ನಮಕ್ ಸಮಾಜಮುಖಿ ಚಟುವಟಿಕೆಲಾಯನಂಚೆತ್ತನ ಇಂಚಿತ್ತಿನ ಒಂಜಿ ಚಟುವಟಿಕೆ ಇಲ್ಲ ಒಂಜಿ ಮಟ್ಟ ದುಂಬಾದ ಬತ್ತದ ಈ ಕಾರ್ಯಕ್ರಮವನ್ನು ನಡಪಾದು ಕೊಡ್ತೇವೆ ಇನಿತ ದಿನ ನಮ್ಮ ಕಾರ್ಯಕ್ರಮಗೂ ಲೆತ್ತಿನಂಚಿತ್ತಿನ ಪೊರ್ತುಡು ವಾಲಗಾಯಿನ ಮಾತ್ರ ತಂದೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗಳ ಒಂಜಿ ಎಲ್ಯ ವಾಗ್ದಾನ ಆರು ಕೊರಿಯರು ನನ್ನೊಂಜಿ ಆಜಿ ತಿಂಗಳದ ಬೊಕ್ಕ ಈ ಒಂಜಿ ಮೂಳು ಬೆಳಗುನಂಚಿತ್ತಿನ ಬೊಳುಪು ಸೋಲಾರ್ ಬಳುಪುಡು ಆಪುನಲ್ಕ ಒಂಜಿ ನಮ್ಮ ಅನುದಾನದ ತುಳು ಅಪ್ಪೆ ತುಳು ಅಕಾಡೆಮಿ ಪಂಡ ಎಂಗ್ಲ ಮಾತಿರಲ್ಲ ಅಪ್ಪೆ ಇಲ್ಲ
ಐಕೊಂಜಿ ನಮ್ಮಲ ಒಂಜಿದಾದ ಕಿಂಚಿತ್ ಕೊಡುಗೆ ಬೋಡು ಪಣಪನಂಚಿತ್ತಿನ ಒಂಜಿ ಪ್ರಾಂಜಲವಾಯಿನಂಚಿತ್ತಿನ ಪಾತೆರನು ಪಂತೆರು ದಾಯಕೆಂಡ ತುಳು ಭಾಷಾ ಸಂಸ್ಕೃತಿ ಮಿತ್ತಿತ್ತಿನಂಚಿತ್ತಿನ ಆರ್ನ ಪ್ರೀತಿ ನಮ್ಮವೇನು ಮೆಚ್ಚೋಡು ಇಂಥ ಕಾರ್ಯಕ್ರಮಡು ಬಾಲಗಾಯನಂಚಿತ್ತಿನ ಅರೆಗೆ ಉಡಲು ದಿಂಜಿದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಂಚನೆ ರೋಟರಿ ಕ್ಲಬ್ ಕುಡ್ಲ ಸೆಂಟ್ರಲ್ ಇಂಟರ್ನ್ಯಾಷನಲ್ ಬಣ್ಸ್ ವೆಲ್ಫೇರ್ ಟ್ರಸ್ಟ್ ಬೊಕ ಸೇರಿದಿನಂಚಿತ್ತಿನ ಮಾತ ಯೋಗ ಬಂದುಳ್ನಾವ ತೀರ್ದೆ ಉಡಲು ದಿಂಜಿದಾರಿನ ಮೋಕೆಡೆ ಎತ್ಕೊಳೋದಿಲ್ಲ ಗೌರವಾನ್ವಿತ ಪ್ರತಾಪ್ ಸಿಂಹ ನಾಯ್ಕರಿಗೆ ಖ್ಯಾತ ಯಕ್ಷಗಾನ ಕಲಾವಿದೆ ಅರ್ಥಧಾರಿ ಪ್ರೊಫೆಸರ್ ಆತ ಮಾತ್ರ ತಂದೆ ಎಂಕಲ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿಣ ಸದಸ್ಯರಾಯನಂಚಿತ್ತಿನ ಗೌರವಾನ್ವಿತ ಭಾಸ್ಕರ್ ರೈ ಕುಕ್ವಳ್ಳಿ ಮೇರೆ ಬತ್ತದೆ ಮೇರೆಗೆ ಶಾಲೆ ಪೊದೆಪಾದೆ ಅಂಚನೆ ಇನಿತ ಲೇಸಿಡ್ ನಮಕ್ ರೋಟರಿ ಕ್ಲಬ್ ಮಲ್ತನಂಚಿತ್ತನ ಒಂಜಿ ಸಹಕಾರ ಸಹಭಾಗಿತ್ವನು ಮದಪೆರಾಪುಜಿ ನಿಯೋಜಿತ ಗವರ್ನರ್ ಆಯನಂಚಿತ್ತನ ಗೌರವಾನ್ವಿತ ಪ್ರಕಾಶ್ ಕಾರಂತೇರೆ ನಮ್ಮೊಟ್ಟಿಗೆ ಬಾಲಗಾತೆರೆ ಕೊಡುಗೆ ದಾನಿಲ ಅಂದು ಸಂಘಟನಾ ಚತುರಿಲ ಅಂದು ಆತ ಮಾತ್ರ ತಂದೆ ಈ ಪೊರ್ತುಡು ನಮಕ್ ಪ್ರಸ್ತುತ ಕಾಲಗಟ್ಟುಡು ಒಂಜಿ ರೋಟರಿದ ಮುಖೇನ ವಾರೀತಿದ ಕಜ್ಜೋಲು ನಡಪೊಡು ಯಾಕೆ ಸರಿಯಾಯಿನಂಚಿತ್ತನ ಬುಲ್ಪು ಪರಡವನಂಚಿತ್ತನ ವ್ಯಕ್ತಿ ಆರ್ಲ ಈ ಲೇಸಿದ ಬಾಲಗಾತಿರ ಅರೇನೆ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಲ್ಲ ಮೇರೆಗೆ ದೇವಿ ಚರಣ್ ಶೆಟ್ರಿ ಶಾಲು ಪಾಡ್ದು ಪುಸ್ತಕದ ಇನಾಮದೊಟ್ಟಿಗೆ ಅರೇನೆ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದ್ಕೊಂಡ ನಮಕ್ ಸಾಧಾರಣ ಎನ್ನಲೆಕ್ಕೋಡು 85 ವರ್ಷದ ಜಕ್ಕರ್ ಜವನೆ ನಮ್ಮ ದೇಶ ಕಾಪುನಂಚಿತ್ತನ ಯೋಧೆ ಆದಿತ್ತೊಂದು ನಿರಂತರವಾಯಿನಂಚಿತ್ತನ ತನ್ನ ಚಟುವಟಿಕೆದೊಟ್ಟಿಗೆ ತಾನು ಪುಗರ್ತೆ ಬಡಿದು ರೋಟರಿ ಕ್ಲಬ್ದ ರೋಟರಿ ಸೆಂಟ್ರಲ್ದ ಒಂಜಿ ಗುರ್ಕಾರೆ ಆದಿತ್ತನಂಚಿತ್ತನ ಗೌರವಾನ್ವಿತ ರಾಮಶೇಷ ಶೆಟ್ರಿ ನಮ್ಮೊಟ್ಟಿಗೆ ಬಾಲಗಾತಿರು ಅರೇನೆ ಗೌರವಾನ್ವಿತ ರತನ್ ಶೆಟ್ರಿ ಮತ್ತರಿಮಿಗೆ ಬರ್ತದೆ ಅರಣ್ಯ ಶಾಲು ಪದೇ ಪಾದೆ ಲೇಸಿಗೆ ಮೋಕೆಡಿ ಎದುಕೊಂಡು ಬಂದು ಕೆಂಡಂದ ನಮ್ಮ ಪಾತೆರೊಂದು ಪೋನಗ ಇಲ್ಲದ ಕುಲ್ ನಮ್ಮ ಕೈದು ತತ್ತು ಒಪ್ಪನಂಚಿತ್ತನ ಸಂಗತಿ ಆಪುಂಡು ನಿಜವಾದ ಯಾನ್ಲ ಪೋಯಿನಲ್ಪ ಇನ್ನು ಪ್ರೋಟೋಕಾಲ್ ಬಂಡದುಂಡು ಎಂಕಲ್ ನಿಜವಾದ ಎಂಕಲ್ಲ ಮೇಯರ್ ಏನು ಸುರಿಯಾನ ಗುರುತಿಸಾಡತೀನಿ ಯಾನೇ ತತ್ತಂಡನ ಬಾಕಿ ದಕ್ಕಲೆಂಚ ಎಂಕಲ್ನ ವಾಂಡ ಒಂಜಿ ಎಂಕ್ಲಿಗೆ ಸಂತೃಪ್ತಿ ಎಂಕಲು ಪೂರ ಸತ್ಯನೇ ಬನ್ಪುನಿದು ಅದಕ್ಕೆಂಡ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒಂಜಿ ಗರಡಿಡೆ ಬತ್ತಿನಕಲು ಎಂಕಲು ಏತು ಮಿತ್ತಲಕಲ್ವ ಏತು ತಿರ್ತಲಕಲ್ವ ಬೊಕ್ಕಲೆತ್ತಣ್ಲಾಪುಂಡು ಸುರುಲೆತ್ತಣ್ಲಾಪುಂಡು ಅಂಚಿತ್ತಿನ ನಿಸ್ಪೃಹೆ ಎಂಕಲ್ಲ ಒಂಜಿ ಕುಡ್ಲದ ಪ್ರಥಮ ಪ್ರಜೆ ಗೌರವಾನ್ವಿತ ಪ್ರೇಮಾನಂದ ಶೆಟ್ರಿ ನಿರಂತರವಾದ ತಾನು ಏಪ ನೆತ್ತ ನಾಯಕತ್ವದ ತೊಂಡೇರ ಆ ಸಂದರ್ಭದ್ದು ಬತ್ತಿನ ಇನಿವರೆ ಮುಟ್ಟೋ ಇಡೀ ನಮ್ಮ ಕುಡ್ಲದ ಅಭಿವೃದ್ಧಿಗೆ ಆರ್ನ ನಿರಂತರವಾಯಿನಂಚಿತ್ತಿನ ಪರಿಶ್ರಮ ಮಾತ ಆರ್ನ ಸಹ ಕಾರ್ಪೊರೇಟರ್ ನಕಲೊಟ್ಟಿಗೆ ಆರ್ನ ಬೆನ್ಪಾಟಿಗೆ ನಿಜವಾದ ಮೆಚ್ಚೋಡಾಯಿ ನಾವು ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿಗಿಲ್ಲ ಆರ್ನ ಕೊಡುಗೆದ ಬಗ್ಗೆ ಆರು ನಮ್ಮಡ ಪಂತೆರೆ ನನ್ನ ಬಾರಿ ಮಲ್ಲ ನಾಟಕೋತ್ಸವ ಮಲ್ಪೆರೆಂಡು ಐಕ್ ಇಡೀ ನಮ್ಮ ಕಾರ್ಪೊರೇಷನ್ದ ಸಹಕಾರದ ಆರ ಪಂಡದುಳ್ಳೇರೆ ಅಂಚಿತ್ತಿನ ಗೌರವಾನ್ವಿತ ಪ್ರೇಮಾನಂದ ಶೆಟ್ರನ ಪ್ರೇಮಪೂರ್ವಕವಾದ ಅರಿನ ಅರ್ಥ ಬೀರ್ತಿಡೆ ಮೋಕೆಡೆ ಎದುಕೊಳೋದಿಲ್ಲ ಗೌರವಾನ್ವಿತ ಪ್ರೇಮಾನಂದ ಶೆಟ್ರನ ಸಚಿನ್ ಮೇರಿರ್ಬೋದು ಶಾಲು ಪದೇ ಪಾದೆ ಪುಸ್ತಕದ ಇನಾಮನು ಕೊಡ್ತಾರೆ ಮೋಕೆಡಿ ಎತ್ಕೊಂಡು ಬಂದು ಕೆಂಡಂದ ನಮ್ಮೊಟ್ಟಿಗೆ ಕುಡೂರಿ ಜಕ್ಕರ್ ಜವನೆ ಆತ ಮಾತ್ರ ತಂದೆ ಮಾತೆರೆಗಿಲ ಒಂಜಿ ಚುರುಕುತನ ಪಂಡದಾದಂದು ತೆರಿಪಾದು ಕೊರ್ಪುನಾರು ಜ್ಞಾಪಕ ಶಕ್ತಿದ ಒಂಜಿ ಹರಿಕಾರೆ ಗೌರವಾನ್ವಿತ ಡಾಕ್ಟರ್ ದೇವದಾಸ್ ರೈಕಲು ಈಗಲ ಮಾಜಿ ಗವರ್ನರ್ ಈಗಲ ಇನ್ನದ ಕಾರ್ಯಕ್ರಮಕ್ಕೆ ಬಾರಿ ವಿಶೇಷವಾದ ಒತ್ತು ಕೊರ್ನಾರು ಮೇರೆನೆ MC ಶೆಟ್ರೆ ಮತ್ತರಮಿಗೆ ಬತ್ತದ ಶಾಲು ಪದೇ ಪಾವಡು ಈ ಪ್ರದೇಶಡು ಕರಿನ ಕೊರೋನಾ ಸಂಕಷ್ಟದ ಸಂದರ್ಭ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಎಂಗ್ಲಿಗೆ ಬೆರಿತಾಂಗು ಕೊರ್ನಕಲು ಏರಿಕೆಂಡ ರಡ್ಡು ಕಾರ್ಪೊರೇಟರ್ ನಕಲು ತುಳು ಸಾಹಿತ್ಯ ಅಕಾಡೆಮಿದೊಟ್ಟಿಗೆ ಏಪಲ್ ಎತ್ತಂಡ್ಲ ರಡ್ಡು ಕಾರ್ಪೊರೇಟರ್ ನಕಲು ಏಪಲ್ ಎತ್ತಿ ಬೆಟ್ಟಿಗೆ ಪ್ರದೇಶಗೂ ಅತ್ತಂಡ ಅಕಾಡೆಮಿಗೆ ಪರಿಪೂರ್ಣವಾದ ಬೆಂಬಲ ಕೊಡ್ತೇವೆ ಅವು ಎಂಗಲ್ನ ಈ ಮರ್ಗಿಲ್ದ ಒತ್ತು ಮರ್ಗಿಲ್ದ ಗೌರವಾನ್ವಿತ ಜಯಲಕ್ಷ್ಮಿ
ಶೆಟ್ರು ಯಾರು ನೇರ್ದು ಪೋಯಿನ ಸರ್ತಿ ಯೋಗಗಳ ಭಾಗಿಯಾದಿತ್ತೇರು ಅರ್ಲ ಯೋಗ ಬಟ್ಟುಲ ಅಂದೆ ಅರೇನು ಲೇಸಿಗೆ ಮೋಕೆಡಿ ಎದ್ಕೊಂಡಲ್ಲ ಪೂರ್ಣಿಮಾ ರೈ ಎಂಗ್ಲ ರಾಜಗೋಪಾಲ್ ರೈಕಲ್ನ ಧರ್ಮಪತ್ನಿ ಅರ್ನ ಚಾಲನಾ ಶಕ್ತಿ ಇನ್ನು ಯಾರು ಈತ ಪೊರ್ಲದ ಒಂಜಿ ಶಿಕ್ಷಣ ಇಲಾಖೆಡು ವಿಶೇಷವಾದ ಚಿತ್ತನ ಉನ್ನತವಾದ ಸ್ಥಾನೊಡಚ್ಚಿನ ಚಿತ್ತನ ಗೌರವಾನ್ವಿತ ಪೂರ್ಣಿಮಾ ರೈ ಮೇರೆ ಶಾಲು ಪಾರ್ದರಣೆ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲೇರು ಒಂಜಿ ಮುಗ್ಧತೆ ಆತ ಮಾತ್ರ ತಂದೆ ಅಕಾಡೆಮಿಡ್ ಆಪುನಂಚಿತ್ತನ ಪ್ರತಿ ಒಂಜಿ ಚಟುವಟಿಕೆಗಳ ಅತ್ತಂಡ ಮೂಲ ಆಪುನಂಚಿತ್ತನ ಅನ್ನದಾನ ಗಾವಡೆ ಮಾತ ರೀತಿದ್ಲ ಸಹಕಾರ ಕೊರ್ಪನಾರು ಪ್ರತಿ ಒಂಜಿ ಚಟುವಟಿಕೆಗಳ ಒಂಜಿ ಮುಟ್ಟು ದುಂಬಾದ ಬರ್ಪನಾರು ಅರೇನೆ ಗೌರವಪೂರ್ವಕವಾದ ಸತ್ಯಪ್ರಕಾಶ್ ಶೆಟ್ರು ಮತ್ತೆ ನಿಮ್ಗೆ ಗೊತ್ತ ಶಾಲು ಪಾಡ್ದೆ ಲೇಸಿಗೆ ಮೋಕೆಡಿ ಎತ್ಕೊನೋಡು ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಕ್ರಿಯ ಸದಸ್ಯರು ಒಂದು ವಿಶೇಷವಾದ ಎಂದುಳೆ ಈತ ಪೂರ ಕಾರ್ಯಕ್ರಮ ಬಾರಿ ಪೊರ್ಲು ಪೋಲಿಗಡೆ ಸಂಪನ್ನ ಆವಡು ನಂಡ ಐತ ಕರ್ತೃತ್ವ ಶಕ್ತಿ ಪುನಿ ಎರಡ ಕೆಂಡ ಅವು ರಾಜಗೋಪಾಲ್ ರೈಕಲ್ಡ ಹೋಗಿನ ಸರ್ತಿಲ ಬತ್ತದೆ ಸೀದಾ ಬತ್ತ ಬಣ್ಮನೆ ಅದೇನೆಂದರೆ ನಮಗೊಂದು ಯೋಗದ ಕಾರ್ಯಕ್ರಮ ಮಾಡತ್ತೆ ಅಂದು ಎಂಚ ಮಲ್ಪನು ಈರು ಎಂಚ ಮಲ್ಪರ ಏಕೆಂಕಲ ಜೈ ಬಂಡೆ ಅವು ಅಂಚ ಹೊಡತ್ತೆ ಇಂಚ ಹೊಡತ್ತೆ ಅಂದು ನಮ್ಮ ಗುರುಕುಲು ಐಕುಪುರ ಒತ್ತೋನು ಜೇರು ಅರೆನೊಂದು ವಾ ರೀತಿ ನಮ್ಮ ಗೌರವಿಸವನು ವಾ ರೀತಿ ನಮ್ಮ ಕಾರ್ಯಕ್ರಮ ನಡಪವನು ಆ ಗುರುಕುಲ್ನ ವ್ಯವಸ್ಥೆದ ಬಗ್ಗೆ ಭಾರಿ ಪನ್ಪುನೆ ಅದ್ಭುತ ಯೋಗ ಅದೇನೆಂದರೆ ನಂಗೆ ಗೊತ್ತು ಯಾನೈಟ ಅನುಭವಿಸೇನೆ ಮಸ್ತು ಸಮಾಜ ಬದಲಾವಣೆ ಆತಂಡು ನಮ್ಮ ಇಂಚಿತ್ತಿನ ಕೆಲಸ ಮಲ್ಪೋಡು ಯಾಂಬಂಡೆ ಎಡ್ಡೆ ಕಾರ್ಯಕ್ರಮ ರಾಜಗೋಪಾಲ್ ರೈಕುಲು ಇನೇ ನಮ್ಮ ಹಿಂದೂ ಸಂಘಟನೆಗೆ ಮಾತ್ರ ತಂದೆ ಬೇತೆ ಬೇತೆ ರೀತಿಯ ಸಮಾಜಮುಖಿ ಚಟುವಟಿಕೆಗಳ ಆರು ತನ್ನನ್ನು ತಾನು ತೊಡಗಿಸಾಯಿನಾರು ಆತ ಮಾತ್ರ ತಂದೆ ವಿಶೇಷವಾದ ಕ್ರೀಡಾ ಜಗತ್ತಿಗೆ ಕುಡ್ಲದ ಕ್ರೀಡಾ ಲೋಕಗೂ ಆರ್ನ ಒಂಜಿ ಕೊಡುಗೆ ಬಾರಿ ಮಲ್ಲ ಉಂಡು ಆರು ಮಲ್ತಿನ ಚಿತ್ತನ ಒಂಜಿ ಸಮಾಜ ಸೇವೆ ಅತ್ತಂಡ ಸಾರ್ವಜನಿಕ ಚಟುವಟಿಕೆಗೆ ಅವರಿಗೆ ದೇವರು ಬಾರಿ ಪೊರ್ಲುಡು ದಯದೀತೇರು ದಯಲೆಕ್ಕಂಡ ಬಂಗಾರ ಲೆಕ್ಕಂತಿನ ಒಂಜಿ ಬೊಡದಿ ಮುತ್ತುದಲ್ಕಂತಿನ ರಡ್ಡೆ ಕಣ್ಣದಲ್ಕಂತಿನ ರಡ್ಡೆ ಆಣಜೋಕಲು ಅವು ಆರು ಮಲಪನಂಚಿತ್ತನ ಒಂಜಿ ಸಾಮಾಜಿಕ ಚಟುವಟಿಕೆಗೆ ಭಗವಂತೆ ಕೊರ್ನಂಚಿತ್ತನ ಕೊಡುಗೆ ರಾಜಗೋಪಾಲ್ ರೈಕಲೆ ಯಾನ್ ಅಧ್ಯಕ್ಷನ ಒಂಜಿ ವರ್ಷ ಉಂಡು ಯಾನ್ ಇತ್ತಿನೇಟ ಈರು ತುಳು ಕಾರ್ಯಕ್ರಮ ಸಮಾಜಮುಖಿ ಚಟುವಟಿಕೆ ನಮ್ಮ ತುಳುನಾಡದ ಬಗ್ಗೆ ವಾ ಕಾರ್ಯಕ್ರಮ ಅಲ್ಪರನಲ್ಲ ಮುಕ್ತವಾದ ಅಕಾಡೆಮಿ ಅವು ನಿಖಲ್ನ ಅಕಾಡೆಮಿ ಮುಕ್ತವಾಗಿನಂಚಿತ್ತನ ಅವಕಾಶ ನಮ್ಮ ಅಕಾಡೆಮಿ ಉಂಡು ಬಣಪನಂಚಿತ್ತನ ಪಾತ್ರದೊಟ್ಟಿಗೆ ಇರಲ್ಲ ಲೇಸಿಗೆ ಮೋಕೆಡೆ ಎದುಕೊಳೋದಿಲ್ಲ ರಾಜಗೋಪಾಲ್ ರೈಕ್ಲಿಗೆ ರಾಜೇಶ್ ಲೀಡ್ಸ್ ಗ್ರೂಪ್ದ ಮೇರೆ ಮತ್ತೆ ನಮಗೆ ಬರ್ತದೆ ಮೇರೆಗೆ ಶಾಲು ಪಾರ್ದ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದಕ್ಕೆ ನಂಬ ಗೌರವಾನ್ವಿತ ನಮ್ಮ ಶಾಸಕರು ವೇದವ್ಯಾಸ ಕಾಮತೇರು ನಮ್ಮ ಮತ್ತರ್ಮಿಡ ವಾಲಗಾತೇರು ಅರಣ್ಯ ಲೇಸಿಗೆ ಅರ್ಥಪೀರ್ತಿಡ ಮೋಕೆಡಿ ಎತ್ಕೊಳೋದಿಲ್ಲ ನಮ್ಮ ಶಾಸಕರು ಮಾತ ಯುವಕರನ್ನ ಬಾಯಿಡ್ ಬರ್ಪಿನಿದಾದಂದಕ್ಕೆ ಎಂಡ ಇಂಗ್ಲ ಕುಡ್ಲದ ಮೋದಿ ವೇದವ್ಯಾಸ ಕಾಮತೇರಿನ ಮಾತ ಜವಣರ್ನ ಬಾಯಿಡ್ ಬರ್ಪನು ಎಂಗ್ಲ ಕುಡ್ಲದ ಮೋದಿ ವೇದವ್ಯಾಸ ಕಾಮತೇರನ್ ಅಂಚಿತ್ತಿನ ಗೌರವಾನ್ವಿತ ವೇದವ್ಯಾಸ ಕಾಮತೇರು ಆರ್ನ ಬಗೆಟ್ ಪಂಡೊಂದು ಬೊಂಡ ಏಳಿ ಇರಲಿ ಅನ್ಮ ಬಗೆಲ್ಲ ಮುಗ್ಯನ್ ಎಂಡ ಮರಣಿ ಬಂತೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ನಮ್ಮ ಒಟ್ಟಿಗೆ ಸಹಕಾರ ಮಲ್ಪೆ ಅಂದಿನ ಪಾತ್ರ ಬಂತೇರು ವೇದವ್ಯಾಸ ಕಾಮತೇರಿನ ಬಾರಿ ಪ್ರೀತಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಲ್ಲ ಮೇರೆಗೆ ಒಂಜಿ ಕಾರಣ ಬೋಡು ನೆತ್ತ ಬಗೆಟ್ ಪ್ರಾಸ್ತಾವಿಕ ನುಡಿತೊಟ್ಟಿಗೆ ರಾಜಗೋಪಾಲ್ ರೈಕುಲು ಪ್ರಾಸ್ತಾವಿಕ ಪಾತೆರ್ದು ನನ್ನ ದುಂಬುದ ಕಾರ್ಯಕ್ರಮ ನಡಪಾವಡು ಬಂದ ಆಡ ಭಿನ್ನಪ್ಪ ಮಲ್ತೊಂಡೆ ಕಾರ್ಯಕ್ರಮ ಬೈದಿನ ಬಿನ್ನೆರೇನು ಬಾರಿ ಪೊರ್ಲುಡು ಎದ್ಕೊನ್ನ ಎಂಗ್ಲ ತುಳು ಅಕಾಡೆಮಿದ ಅಧ್ಯಕ್ಷರು ನಿಜವಾದಿಲ್ಲ ಆರು ಪನ್ಲೆಕ್ಕನೆ ಯಾನ್ ಪಂಡಿ ಕೂಡಲೇ ಸೈ ಹೂ ಕಾರ್ಯಕ್ರಮ ಮಲ್ಪುಂಡಲ್ಲ ಅಮ್ಮಾದ್ರೆ ತುಳುಟೆ ಪಾತೆಡು ರಾಜನ್ನ ಮನೆಯರು ಉಂಡಾರು ಬೈದಿನಕ್ಲೆಲ್ಲ ಪನ್ನೋಡು ನಿಕ್ಲ ರೋಟ್ರಿ ಪೂರ ಇಂಗ್ಲೀಷ್ ಪಾತಿರಂಡ ಎಂಗ್ಲ ತುಳುತ್ತಾ ಬಂದಿದ್ರಿ ಯಾ ಬಂಡೆ ಆಕ್ಲಿ ಮಾತ್ರ ಇಂಗ್ಲೀಷ್ ಪಾತಿರಲ್ಲ ತುಳು ಬರ್ಪುನಾಗ್ಲೆ ತೊಂದರೆ ಬಂದೆ ಅಂಚೆ ಅದು ಎಂಗ್ಲೇ ಪಂಡ ಒಂಜಿ ಪ್ರತಿ ಒಂಜಿ ಎಕ್ಲೆ ಆರು ಪನ್ಲೆಕ್ಕ ಪ್ರೋಟೋಕಾಲ್ ಉಂಡು ಅವು ಅವೇ ನೆಟ್ ಆವಡು ಅಂಚೆ ಅದು ಎಂಗ್ಲು ತುಳುಟೆ ಪಾತಿರ್ದು ಈ ಕಾರ್ಯಕ್ರಮವನ್ನು ಮಲ್ದ ಅಂಚಿತ್ತಿನ ಆರನ ಆ ಒಂಜಿ ಮಲ್ಲ ಮನಸ್ಸು ಒಯ್ಕಲಾರು ಎಂಗ್ಲೇದಲ್ಲ ಇಜ್ಜಿ ಬಂದು ಪೂಜೇರಿ ಬಾರಿ ಆನ ಮನೆದ ಆರ್ನ ಎಂಗ್ಲೇಬಲ್ ಪರಂಡ ಸರಸ್ವತಿ ಮುರಲ್ನ ಬಂಡೆಯನು ಆರ್ನ ನಾಲಿಗಿಡ ಉಳ್ಳ ಲಂಚಿತ್ತಿನ ಒಂಜಿ ದಯಾನಂದ ಕತ್ತಲ್ ಸಾರು ಆರೆಗೆ ಎಂಗ್ಲ ಹಿರಿಯರು ರೋಟೇರಿಯನ್ ಜಯರಾಮ್ ಶೇಖರ್ ಆರೆಗೆ ಒಂದು ಸಾಲ್ಪಾರ್ದು ಆರೇನ ಗೌರವ ಶರ್ಮಿನ ಅಂತ ಮಲ್ತದಂಡೆ ಎಂಕ್ಲು ಕೊರೋನೋಡು ಎಂಕ್ಲಿಗೆಲ್ಲ ಕೊರೋನಾ ಬೈದಿರ್ತೀನಿ ಕೊರೋನೋಡು ಬೈದಿನ ಆ ಸಂಕಷ್ಟಗೂ ಎಂಕ್ಲನ ಎನ್ನ ಆತ್ಮೀಯರು ಸುರೇಂದ್ರ ಬಂಡ ಇನ್ನು ಯೋಗ ಗುರು ಆದುಪ್ಪೇರು ಆನಾರು ಎಂಗೆ 35 ವರ್ಷ ದುಂಬೆ ಎನ್ನ ಬಾರಿ ಮಲ್ಲ ಆತ್ಮೀಯ ಇನಿಯತ್ತು ಈತ್ ಮಲ್ಲ 35 ವರ್ಷ ಇಂಚ ಎಂಕ್ಲು ಬಾರಿ ಆತ್ಮೀಯರು ಬಂಡ ಬಾರಿ ಆತ್ಮೀಯರು ಅಪಗ ಆರು ಎಂಗೆ ಬತ್ತದು ಧೈರ್ಯ ಕೊಡ್ದು ಎಂಕ್ಲು ಆಸ್ಪತ್ರೆಗೆ ಅಡ್ಮಿಟ್ ಆವಂದೆ
ಎಂಗ್ಲ ಇಲ್ಲ ಮಾತಿರಲ್ಲ ತೂದುಪ್ಪರು ಪತ್ರಿಕೆಗಳ ಬೈದಿತ್ತುಂಡು ಎನ್ನ ಧರ್ಮಪತ್ನಿ ಅಲ್ಲಿ ಎಜುಕೇಷನ್ ಡಿಪಾರ್ಟ್ಮೆಂಟ್ ಉಪ್ಪು ಅಲ್ಪ ಪೇಪರ್ ತಗಲಿ ಬತ್ತು ಪಾತ್ರ ತಗಲಿ ಗೊತ್ತಾಗಿನಿರದ ಅದು ಅಖಿಲವೇನು ಒಂಜಿ ಪಬ್ಲಿಷ್ ಮಲ್ತಿರ್ತಾರೆ ಅಂಜೆ ಮಾತ್ರ ಗೊತ್ತಿತ್ತು ನಪಕ್ಕೆ ಬತ್ತು ಧೈರ್ಯ ಕೊರತು ಆರು ಪಂಡಿನಿ ಯೋಗ ಮಲ್ಪೊಡು ರಾಜನ್ನ ಯೋಗ ಮಲ್ತಿನ ಕೊರೋನಾ ಗ್ಯಾರಂಟಿ ಬರ್ಪುಜಿ ಏರಾಲ ಯೋಗ ಗುರುನಕ್ಲೆ ಒಂಜಿ ಕೊರೋನಾ ಬತ್ತಿತ್ತಿನ ಪನ್ಲೆ ಇರು ಬಂಡೇರು ದೇವದಾಸ್ ಸೈಕಲು ಆರು ಒಂಜಿ ರೊಟೇರಿಯನ್ ಎಂಗ್ಲ ರೋಟರಿದ ಜೀವನೇ ಆರು ಎಂಗ್ಲ ಕ್ಲಬ್ದ ಆರು ಸೈ ರಾಜನ್ನ ಮಲ್ಪುಗ ಬಂಡೇರು ಆರೇನ ಒಂಜಿ ಧೈರ್ಯೋಡು ಅಂಜನೆ ಎಂಗ್ಲ ಜತ್ತ ಐದು ಬೊಕ್ಕ ಇತ್ತೆ ಎಂಗ್ಲ ಇಂಟರ್ನೆಟ್ ಮಟ್ ವೆಲ್ಫೇರ್ ಟ್ರಸ್ಟ್ ದನ ಸೆಟ್ರು ಆರೇನ ವಿಷಯ ಅಂದಲ್ಲ ಪಂಡ್ರೆಜಿ ಕುಡ್ಲಾಡು ಉವೇ ಒಂಜಿ ಉಪ್ಪಡು ಆರು ಉವೇ ಒಂಜಿ ವಿಷಯ ಪಂಡ ಅವು ಸಮಾಜ ಗುಬ್ಬಡೇನ ಎಸ್ ಬಂದ್ಪುನಾರು ಅಂಚೆ ಅವೇನಲ್ಲೆತ್ತೊಂದು ಎಂಗ್ಲ ಈ ಕಾರ್ಯಕ್ರಮನು ಈ ಸರ್ತಿ ಮಲ್ದ ಬಾರಿ ಪೊರ್ಲಾತುಂಡು ನಿಜವಾದ ಬೇರೆನಟ್ಟು ಖಾಲಿ ಯೋಗದೊಟ್ಟಿಗೆ ಆನ ಪ್ರವಚನಲುಂಡು ಧೈರ್ಯ ಕೊರ್ಪಿನ ಅಂಚಿತ್ತಿನ ವಿಷಯ ಮನುಷ್ಯಗೆ ಪ್ರತಿ ವರ್ಗಗಳ ಖಾಲಿ ಕೊರೋನದತ್ತು ಆಯ ಆರ್ಥಿಕವಾದ ಪ್ರತಿ ಒಂಜೇಟ್ಲ ಇಲ್ಲದ ನೆಟ್ಟದ ಅದನ್ನು ಒಂಜಿ ಚಿಂತಿಡು ಒಂಜಿ ನಮ್ಮನೆ ನರ್ವಸ್ ಆದುಪ್ಪಿ ಆಯಗ ಒಂಜಿ ಧೈರ್ಯ ಕೊರ್ಪುನ ಅಂಚಿತ್ತಿನ ಕೆಲಸವಲ್ಲ ಆ ಸುರೇಂದ್ರ ಮಲ್ದಿರು ಅಂಚಾದು ಪುನಗ ಅರೆನ ಒಂಜಿ ಸ್ಫೂರ್ತಿಡು ಎಂಗ್ಲಿಗೆ ಒಂಜಿ ಅವು ಉತ್ತೇಜನ ವೈದ್ಯನದ ಅದು ಒಂದು ಕಾರ್ಯಕ್ರಮ ಆತ ಪೂರ ಕಾರಣ ಆರು ಎಂಗ್ಲದ ಅಲತ್ತು ಪಕ್ಕ ನಮ್ಮ ಒಂಜಿ ದೇವೇರನ ಇಚ್ಚಲ್ಲದ ಅದನ್ನ ಇಂಚ ಆವಡ್ದಿತ್ತನು ತುಳು ಅಕಾಡೆಮಿ ಒಂಜಿ ಯಾರು ಪನ್ಲೆಕ್ಕನೆ ನಂಗೆ ಮಾತೆರೆಗಳು ಒಂಜಿ ಕುಟುಂಬದ ತರವಾಡದ ಇಲ್ಲದ ಲೆಕ್ಕ ಆ ಇಲ್ಲಡು ಕಷ್ಟದೇನು ಪೂರ ಪಟ್ಟೋಣ ಅಂಚಿನ ಒಂದೊಂದು ಕಷ್ಟಡು ಶುರುವಾಯಿ ನಂಚಿತ್ತಿನ ಒಂಜಿ ಯೋಗದ ಶಿಬಿರ ಅಂಚಾದ ಶಿಬಿರನು ಆಯ್ಕೆ ಎಂಗ್ಲು ಮಾತೆರಲ್ಲ ಇದ್ದ ಇನಿ ನಿಜವಾದ ಎಂಗ್ಲನ್ನ ಸಂಪತ್ ಸದಸ್ಯರು ಸಹ ಬರೆಯರಿತ್ತೀರಿ ಆರ್ಲ ಕೋಡೆಲ ಎಂಗ್ಲು ಒಟ್ಟಿಗೆ ಇತ್ತ ಕೋಡೆಲ ಬಂಡೇರು ಬರ್ಪೇನು ರಾತ್ರಿಗೆ ಗಾರಿಗೆ ಮಧ್ಯಾಹ್ನ ನನಗೆ ಫೋನ್ ಬೈದಿನಾಗ ಅರ್ಜೆಂಟ್ ರಡ್ಡಿ ಇಲೆಕ್ಷನ್ದ ಒಂಜಿ ಕ್ಯಾಂಡಿಡೇಟ್ ಸಿಲೆಕ್ಷನ್ ಇತ್ತಿನದ ಅದು ಕುಡ್ಲ ಬ್ಯಾಂಗ್ಳೂರು ಹೋದಿತ್ತೇರಿ ಕುಡ್ಲಾರ್ದು ಕೋಡೆನೆ ಪೋಯಿನಾರು ಎಜ್ಜಿ ಬಂದಾಂಡ ಆರ್ ಲೈನ್ ಉಪ್ಪೇದೇರು ಎಲ್ಲ ವಿಷಯ ನಾಡಲ್ಲ ಜನಗಳಿಗೆ ಅವೇರ್ನೆಸ್ ದಯಪಂಡ ಇನಿ ಯೋಗವನ್ನು ಕನತಿನಾರು ನಮ್ಮ ನಳಿನ್ ಕುಮಾರ್ ಕಟೀಲ್ ರಾಜ್ಯದ ಇನ್ನು ಅಧ್ಯಕ್ಷರು ಒಂಜಿ MP ಆದುಲ್ಲೇರು ಆಂಡ ಯೋಗನು ಇಡೀ ಪ್ರಪಂಚಕ್ಕೂ ಕಣಪದಿನಾರು ನಮ್ಮ ಇನ್ನು ದೇಶದ ರಡ್ಡನೆ ಪೋಸ್ಟ್ ಪುನಚಿತ್ತಿನ ಪ್ರಧಾನಿ ನರೇಂದ್ರ ಮೋದಿಯರು ನಂಗೆ ಮಾತೆರೆಗಳ ಒಂಜಿ ಹೆಮ್ಮೆ ಆಪುಂಡು ಮನಸ್ಸಿಗೆ ಒಂಜಿ ಖುಷಿ ಆಪುಂಡು ಈ ಯೋಗನು ಮಾತ ದೇಶಗುಲ್ಲ ಏರು ಮುಲ್ಪಾಯಿ ಐನು ಅವು ಯೋಗ ಬೊಚ್ಚಿದ ಪನ್ಪಣಂಚಿತ್ತಿನ ಹೋಗ್ಲಿಲ್ಲ ಅಂಚಿತ್ತಿನ ಮುಸ್ಲಿಂ ರಾಷ್ಟ್ರಲಿಟ್ಟು ಸಮೇತ ಇನ್ನು ಯೋಗಲಿ ಮಲ್ತೊಂದುಲ್ಲೇರು ಅಂಚಿತ್ತಿನ ಒಂಜಿ ಆ ಒಂಜಿ ಸ್ಫೂರ್ತಿರ್ದಾದು ಇನ್ನು ಯೋಗರ್ದಾದು ನಮ್ಮ ದೇಶಗೂ ಮಸ್ತ್ ಒಂಜಿ ಪುದರ್ ಬೈದಂಡು ಅಂಚಿತ್ತಿನ ಯೋಗನ ಮಲ್ಪುನೇ ನಂಗೆ ಒಂಜಿ ಖುಷಿ ಅಂಚಿತ್ತಿನ ಯೋಗ ಆರ್ಲ ಇನ್ನು ಬೋಡಿತ್ತುಂಡು ಇದು ಕಾರ್ಯಕ್ರಮ ಇಲ್ಲಿ ಅದು ಪಿರಾಡು ಪೂರ್ಣತಿನ ಆ ಒಂಜಿ ವಿಷಯ ಅವು ಬಾರಿ ಮಲ್ಲ ಐಕೆ ಬಡದು ಈ ಕಾರ್ಯಕ್ರಮಕ್ಕೆ ಈತ್ ಕೃಷ್ಣಗ್ಲಿ ಈಜಿನ ಎಂಗ್ಲೆ ಬರ್ತಿ ಕಾಲು ಎಂಗ್ಲು ಒಂಜಿ ಶಾಸಕರು ಕುಡ್ಲದ ಯಾವುದು ಎಂಗ್ಲು ಈಜೇನು ಬಗ ಪ್ರತಾಪನ್ನೇ ಎಂಗ್ಲು ಎಂಚೆಲ್ಲ ರೊಟೇರಿಯನ್ ದುಂಬುದ ಮಾಜಿ ಗವರ್ನರ್ ಅರೆ ಕರಿಸತ್ಲಾಯ್ತು ಕರಿಸತ್ತಿ ಯಾರಿಗೆ ಬರ್ರಾಯ್ಜಿ ಮುರಾನಿ ಉದ್ಘಾಟನೆಗೆ ಬರ್ಪಿನಾರು ಯಾರಿಗೆ ಅಲ್ಪ ಆಪಂಡೇರು ವಿಪ್ಪು ಮಲ್ದೇರು ನಿಜನ ಮುರಾನಿಯೇ ಬರ್ಪಿನಾರು ಐಕೆ ಬಡದು ಈ ಕಾರ್ಯಕ್ರಮ ಮಲ್ತೀನಿ ಎಂಗ್ಲನ್ನ ಪ್ರೇಮನಾಥರಿಲ್ಲಿರು ಕಾರ್ಪೊರೇಟರ್ ಸಾರಿ ಎಂಗ್ಲನ್ನ ಮೇಯರ್ ಪೂಜ್ಯ ಮೇಯರ್ ಎಂಗ್ಲಿಗೆ ಯಾವುದು ಏಜನ ಅಲ್ಲ ಒಂಜಿ ಇಂಚ ಮಾತಿರಲ್ಲ ಬೋಡು ಕಾರಂತೀರು ಅಂಚೆ ಮಾತಿರಲ್ಲ ಸೇರೋದು ಎಂಗ್ಲಿ ಈ ಕಾರ್ಯಕ್ರಮ ಮಲ್ದ ಸೋಗುಡು ಮಲ್ದ ಐಕಾದ ಎಂಗ್ಲಿಂಜಿ ಎಂಗ್ಲ ಗುರುಕು ಆರು ಪನ್ಪೇರು ನಯಾ ಪೈಸಾ ಕಾಸು ದೇದೊಂದು ಕಾಲ ಕಾರ್ಯಕ್ರಮ ಮಲ್ಪಜಿ ಒಂಜಿ ರೂಪಾಯಿ ಯಾರು ದೇದೊಂಜೇರು ಎಂಗ್ಲ ಲೆಕ್ಕಲ ಉಚಿತವಾದ ಮಲ್ದೊಂದುಲ್ಲ ಒಂಜಿ ನಮ್ಮನೆದ ಕಾಸು ಏರಲ್ಲ ಗೆದೊಂಜ ಅಂಚೆ ಅದು ಅಂಚಿದನ ಉಚಿತವಾಯಿನ ಒಂಜಿ ಕಾರ್ಯಕ್ರಮ ಆ ಒಂಜಿ ಕಾರ್ಯಕ್ರಮನು ಆರು ಬಾರಿ ಪೊರ್ಲುಡು ಮಾಡ್ಪದಾರೆ ಅಂಚೆ ಅದು ಆರೇನೊಂಜಿ ಎಂಗ್ಲಿ ಆತ್ಮಸಾಕ್ಷಿ ಉಪ್ಪುಜಿ ಐಕೆ ಬೋಡದು ಆರೇನು ಎಂಗ್ಲು ಒಂಜಿ ಎಲ್ಲೇ ವಿಷಯ ಗೌರವಿಸವನು ಆರು ಸ್ಟೇಜಿಗೆ ಬರ್ಪುಜಿ ಪ್ರಚಾರ ಬುಡ್ಚಿ ದಾಲ ಬುಡ್ಚಿ ಯಾನು ಪ್ರಚಾರ ಮಲ್ತಂದಾಂಡ ಯಾನು ಮಲ್ತನ ಕೆಲಸಕ್ಕೂ ದೇವೇರು ಮುಪ್ಪುಜೇರು ಮನ್ಪೇರಾರು ಆರೇನು ಒಂಜಿ ತತ್ವವು ಆಂಡ ಎಂಕ್ಲಿಗೆ ಮನಸ್ಸಿಟ್ಟು ತೋಜುಂಡು ಆರೇನು ಗೌರವಿಸಿ ಎಂಕ್ಲೆ ದೇವರು ಒಪ್ಪಾಯಿರು ಅಂಚೆ ಅದು ಆ ಒಂಜಿ ಮಾತೆಲ್ಲ ದೇವರನ್ನ ಮಿದ್ದು ಪಾಡದು ಆರೇನು ಎಂಗ್ಲಿತ್ತು ಒಂಜಿ ಚಾವಡಿಗೆ ಎತ್ತಿದ ಗಣ್ಯರು ಮಾತೇರಲ್ಲ ಒಂಜಿ ಆರೇನು ಗೌರವಿಸೋಡು ಬಂಡದು ಯಾನೊಂಜಿ ಆರೆಲ್ಲ ವೇದಿಕೆ ಬರ್ಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ.
ಮಹಾನ್ ಸಾಧಕರಿಗೆ ನನ್ನ ಅನಂತಾದಂಥ ಧನ್ಯವಾದಗಳು. ನಿಮ್ಮ ಪಾದಕರಿಗೆ ನಾನು ನಿಮ್ಮ ಆಶೀರ್ವಾದವನ್ನು ಬೇಡ್ತೇನೆ. ಮುಂದೆ ಸಾಧನೆ ಮಾಡಿದಂಥ ಎಲ್ಲ ಅವರ ಪರವಾಗಿ ಅವರಿಗೆ ಸಹಕಾರವನ್ನು ನೀಡಲಿಕ್ಕೆ ಬಂದಿರುವಂಥ ಪ್ರತಿ ಒಬ್ಬ ಅಮೃತಾತ್ಮರಿಗೂ ವಂದಿಸ್ತಾ ಈ ನನ್ನದೇನೂ ಇಲ್ಲ, ಎಲ್ಲ ಸಹಕಾರವನ್ನು ಮಾಡಿದಂಥ ಮಹಾನ್ ವ್ಯಕ್ತಿಗಳು ವೇದಿಕೆಯಲ್ಲಿದ್ದಾರೆ ಮತ್ತು ಸಾಧನೆ ಮಾಡಿದಂಥ ನೀವಿದ್ದೀರಿ. ಈ 10 ದಿನದ ಸಾಧನೆ ಏನು ಮಾಡ್ತದೆ ಅದರ ಬಗ್ಗೆ ಒಂದು ಸಣ್ಣ ವಿಚಾರವನ್ನು ತಿಳಿಸ್ತೇನೆ. ನಾವು ನಮ್ಮ ಹಿರಿಯರೆಲ್ಲ ಹೇಳೋದನ್ನು ಕೇಳಿದ್ದೇವೆ. ಸತ್ತ ನಂತರ ಯಮನ ಹತ್ರ ಒಬ್ಬ ಬಂದು ಓದ್ತಾನೆ. ಯಾರು ಅವನ ಹೆಸರು? ಯಾರು? ಚಿತ್ರಗುಪ್ತ. ಅವನು ಎಲ್ಲಿದ್ದಾನೆ ಅಂತ ನೋಡಬೇಕು, ಯಾಕಂದರೆ ಅವನೇ ತುಂಬ ಡೇಂಜರ್. ಆ ಹೆಸರೇ ಹೇಳ್ತದೆ ಅವನು ಎಲ್ಲಿದ್ದಾನೆ. ಚಿತ್ತದಲ್ಲಿ ಗುಪ್ತ, ತುಳುವಲ್ಲಿ ಹೇಳಬೇಕಲ್ಲ, ಸಾರಿ. ಚಿತ್ತೊಡು ಗುಪ್ತವಾದ ಉಪ್ಪುನಂಚಿನ ಚಿತ್ರಗುಪ್ತಿ ಮಾತೆರ್ನ ಚಿತ್ತದವುಲೈ ಉಳ್ಳೆ ಗುಪ್ತವಾದುಲ್ಲೆ ಆಯನ ಕೆಲಸ ಇಂಚಿನ ಬಂಡ ನಮ್ಮ ವಂಚನೆ ಮೋಸ ಸುಳ್ಳು ಮಾತೆರೇಡ ಆಯ್ನು ಪ್ರತಿ ಒಂಜೆಲ್ಲ 10 ಸಾರ ಸರ್ತಿ ಬರಿಬೇಗೆ ಆಯನ ಪುಸ್ತಕ. ಸತ್ಯ ಬಡ್ಡ ಒಂಜೇ ಸರ್ತಿ ಬರಿಪುನೆ. ಈ ಮೋಸನು ವಂಚನೆಯನ್ನು ಪೂರ 10 ಸಾರ ಸಲ ಬರೀತೆ. ದಾಯಿಗೆ ಬಂಡ ಇವೇ ಈ ಪ್ರಪಂಚಗೂ ಡೇಂಜರ್. ಪುಸ್ತಕ ಬರ್ತೀಯ ಅಂಡ ಬಲ ಪೋಯಿ ನಿನ್ನ ಬುಕ್ ಬರ್ತೀಯ ಆತಂದು ನಾನು ಅನಿಕ್ಕು ಮೂಲು ಉಂತೆರೆ ಇಜ್ಜಿ ಮುಂಟು ಪಿದಡ್ಗ ಬಂದಲ್ಲೇ ತುಂಬೋಪೆ ಏರು ಚಿತ್ರಗುಪ್ತಿ ಆಂಡ ಈ ತರಗತಿ ಒಂಜಿ ವಿಚಿತ್ರ ಒಂಜಿ ಕೆಲಸ ಆಪುಂಡು ಮೂರು ಎಂಚಿನ ಬಂಡ ತೆರಿಯಂದೆ ಮಲ್ತಿನ ಪಾಪ ತಿರಿನೌಲು ಪರಿಹಾರ, ತಿರಿದು ಮಲ್ತಿನ ಪಾಪ ವಜ್ರದ ಲೇಪ. ಇಂದು ಹಿರಿಯಕ್ಕಲು ಬಣ್ಣ ಪಾತೆರ ಈ ತರಗತಿಯ ದಾದಾಪನು ಬಂಡ ನಿಕ್ಲೆಗಿತ್ತೆ ಚಿತ್ರಗುಪ್ತ ಏತು ಬರತೆರೆಂದು ಸುರುತು ಓಡತೆ ಆತ ಏತ ಆತನು ಪೋಡೆರವೆಲ್ಲಿ ಮಾತ್ರ ಪೋಡಿಂದ ನಿಕುಲು ಏನಲ್ಲಿ ಎತ್ತುಂಡಾನು 10 ತರಗತಿ ಅಂಡಾನು ಆಯ ಬರೆತಿನೇನು ಒಚ್ಚಾಯ ರ್ಯಾಪನು ಆಯಡನು ನಿಕುಲು ఆయన ತೂಪುನಿ ಎಂಚಾನು ಸಮಯ ಎತ್ತುಂದಲ ಲೆಕ್ಕ ಮಲ್ಪೊಲೆ ಎಂಟು ಉಂಡ ಆಂಡ ಪೋಡಿನ ಅವಶ್ಯಕತೆ ಇತ್ತು. ಎಂಕಲ ಈ ತರಗತಿಲಿ ಚಿತ್ರಗುಪ್ತ ಕೊಂಚ ರಬ್ಬರ್ ಕೊರಪಂತು ఆయన వచ్చిದ ಆಯ ಬರೆತಿನೇನು వచ్చు ಪುಸ್ತಕ ಕೂಡ ಖಾಲಿ ಆಪು ಕೂಡ ಪುಸ್ತಕ ಖಾಲಿ ಅಂಡ ನಿಕ್ಲಿಗೆ ಪೋಯರ ಇಜ್ಜಿ ಪಕ್ಕ ಪೋಯರ ದಿಕ್ಕು ಮಸ್ತ್ ಕೆಲಸ ಮೂಲ ಮಲ್ಪೊಳಿ ಬಕ್ಕಳ ಎಡ್ಡ ಕೆಲಸ ಮಲ್ತದೇ ಪೋಡು ಅಂಚಿನ ಆ ರಬ್ಬರ್ ಇಂಚಿನ ಬಂಡ ಧ್ಯಾನ ಸಮತ್ವವಾಯಿನಂಚಿನ ಧೀಶಕ್ತಿನ ಕೊರಪಣ ಸಮಾಧಿ ಧ್ಯಾನ ನಿಖಲು ಮೂಲು ಈ 10 ದಿನಟ್ಟು ಸಾಧನೆ ಮಲ್ದರು. ಈ ಸಮಾಧಿ ಧ್ಯಾನ ನಿರಂತರವಾದ ಮಲ್ತೊಂದು ಪೋಯರಿಂದ ಅಂಡ ಚಿತ್ರಗುಪ್ತೆ ಒಚ್ಚಿನಂತೂ ಗ್ಯಾರಂಟಿ. ಆ ಒಚ್ಚಿ ನನ್ನ ನಿಖಲು ಪೋಯರಂತೂ ಇಚ್ಚಿ ನಿಖುಲೆ ಬೊಕ್ಕ ಪೋ ನನ್ನ ಮೂಲು ಯಾವು ಇಂಕುಲು ಪೋಪ ಆ ಸ್ಥಿತಿ ಬರ್ಪುಂಡು ನೆಟ್ಟು ಕುಡೊಂಜಿ ಇಂಚಿನ ಬಂಡ ವಿಶೇಷವಾದ ಪ್ರಾಪ್ತಿ ಆಪುಂಡು ಜೀವನ ಇಂಚ ಮಲ್ಕೊಡು ಅಂಡ್ ನಂಗೆ ಜೀವನ ಮಲ್ಪರೆ ಗೊತ್ತಿಜ್ಜ ಅಂದ್ಕೆಂಡ ಗೊತ್ತುಂಡು ಮಾದರಿಗಳ ಗೊತ್ತುಂಡು ಜೀವನ ಇಂಚ ಮಲ್ಪೋಡು ಬಂದ ಆ ಜೀವನದ ಮೂಜ ಅಕ್ಷರನೇ ಬಂದ್ಕೊಂಡು ನಮ್ಮ ಹಿರಿಯಕರು ಹೂವೇ ಒಂಜಿ ಪುದರದಿ ಎರಡ ಪೊಕ್ಕಡೆ ಪುದರದೀಪಿಗೆ ಧ್ಯಾನ ಬೇಜಾರು ಮಲ್ಪೊಡ್ಚಿ ಧ್ಯಾನ ಮಲ್ಪಂದಿನಕ್ಕೆಲ್ಲ ಜೀವನ ಇಂಚಿನ ಅವು ಫಸ್ಟ್ ಬಂದ್ಕೊಂಡು ಜೀವ ಡ್ಯಾಶ್ ನಾ ಜೀವ ಇಜ್ಜಂದಿನ ಜೀವನ ಜೀವ ಒಳ್ಳೆಯದೆಂದು ನಮ್ಮ ಎನ್ನುನಿ ಆಂಡ ಆ್ಯಕ್ಚುಲಿ ಜೀವ ಇಜ್ಜಿ ಧ್ಯಾನ ಸಾಧನೆ ಮಲ್ತಂದ ಜೀವನ ಇಂಚಿನ ಅಂದ ಅವೇ ಬಂದು ಜಿ ಪಂಡ ಬದುಕು ಡ್ಯಾಶ್ ವನ ಪಂಡ ಹಸಿರು ಪಚ್ಚೆದ ಪಂಡ ಪಚ್ಚೆದ ಹೂವೇ ಒಂಜಿ ಈತಿಯಲ್ಲಿ ಅದ ಹಿಡಿದು ಮಲ್ಲ ಮರ ಮುಟ್ಟ ಅವು ಈ ಭೂಮಿಡು ಪ್ರತಿ ಒಂಜಿ ವ್ಯಕ್ತಿನ ನಿಕಲ್ನ ಸೇವೆ ಮಲ್ಪಂದೆ ಅವು ವಾತಾವರಣಗಳ ಹೋಗುಚ್ಚು ಒಂಜಿ ದೈಲ ಹಿಡ್ದಾಪ ನಿನ್ನ ಕೊರ್ಪುಳಿ ಕೊರೋನಾಗ ನಂಗೆ ಗಾಳಿ ಪಡು ಅವಳ ಆರೋಗ್ಯ ಗೆಡ್ಡೆಂತನೇ ಕೊರ್ಪುಂಡು ಒಂಜಿ ಪೂವು ಪಡು ಅವಳ ತುಯ್ಯರ ಬಾರಿ ಪೋರುಂಡು ಒಂಜಿ ಪರಂದು ಕೊರುಂಡ ಅವು ಬಾರಿ ರುಚಿ ಐದಾತರ ಆರೋಗ್ಯ ಖಂಡಿತ ಎಡ್ಡಾಪು ಆಂಡ ಒಯ್ಕಲು ಅವು ಪಿರದ ಅಲಕೇನು ಜನ್ನ ಮುದಲಿಗೆ ನೀರು ಪಾಡು ಗೊಬ್ಬರ ಪಾಡುಂಡು ಅವಳ ಬಂತು ಜಿನಿಮುಟ್ಟ ನಿಕ್ಕಲು ಪಾಡಿಜಿಡ್ಲಾ ಕೊರ್ಪುಂಡು ಒವ್ವೇ ಅಪೇಕ್ಷೆ ಇದ್ದನೆ ಮಲ್ಪುಣಂಚಿನ ಸೇವೆನೇ ಪರಮಾತ್ಮನ ಸೇವೆ ಬಂದು ಮರದೈಕು ಕೂಡ ಗೊತ್ತುಂಡು
ಅಂಡ ಇನಿ ನಮ್ಮ ನರಮಣೆ ಅದು ಆ ಸತ್ಯನು ತೆರೆಯೋಡೊಂದು ಅಂಡ ಈ 10 ದಿನದ ತರಗತಿ ಅತ್ಯಂತ ಶ್ರೇಷ್ಠವಾಯಿನ ತರಗತಿ ಭಗವಂತಗೆ ಮಲ್ಪುಣಂಚಿನ ಶ್ರೇಷ್ಠವಾಯಿನ ಯಜ್ಞ 10 ದಿನದ ಯಜ್ಞನು ಇನಿ ಒಂದು ಅಲ್ಪ ಚಿಲ್ಲರೆ ಜನ ಮೂಲು ಸಾಧನೆ ಮಂದಿರಿ ಇಂದು ಯಾನು ವೇದಿಕೆ ಇಡುಪುಣಂಚಿನ ಮಹಾನ್ ಮೇಯರ್ ಉಳ್ಳೇರಿ ಮಹಾತ MLA ಉಳ್ಳೇರಿ ಅರಣ ಪುದರೆ ವೇದವ್ಯಾಸರು ಪಂಡಿಂಚಿನ ಇನಿ ಮುಟ್ಟ ಕೃಷ್ಣಗೆ ಪತ್ತರ ಆವಂದನೇನು ಬರ್ತದೆ ನಾನು ಅಶ್ವತ್ಥಾಮೆ ಬುಡ್ನಂಚಿನ ಬ್ರಹ್ಮಾಸ್ತ್ರನು ಏರು ಕೃಷ್ಣದೇವರಿಗೆ ಪತ್ತರ ಆಪಲಿಗೆ ಐನು ಪತ್ತಿನೇ ವೇದವ್ಯಾಸ ಪತ್ತನ ಶಕ್ತಿಪ್ಪನೇ ವೇದವ್ಯಾಸ ಆಗಿದೆ ಅಂಚಿನ ವೇದವ್ಯಾಸರೇ ಕುಳ್ದಿರಿ ಅಕ್ಳಿಗೆ ದಾಯ ಬೋಡು ಪಂಡ್ಲೆ ಅಕ್ಳಿಗೆ ನಿಜವಾದ ಬೋಡು ದಾಯ ಬಂಡ ಒತ್ತಡ 24 ಗಂಟೆಲ ಜನಕ್ಕುಲು 6 ಗುಂಡಲ ಜನಕ್ಕುಲು ಬಿಡೋಡೆ ಅತ್ತೆ ಖಂಡಿತ ಏರೆಲ್ಲ ಬುಡುಪು ನೆಟ್ಟಿತನಕ್ಕೆ ನೆಟ್ಟು ವೇದಿಕೆ ಇಡುಪುನ ಪ್ರತಿ ಒರಿಯನ ತೂಲೆ ಒರಿಯರನ ಪುದರೆ ಭಗವಂತನ ಪುದರೆ ಒಂಜಿ ದೇವಿ ಕಟಿಂದ ದುರ್ಗೆನ ಪುದರು ಬೊಕ್ಕೊಂಜಿ ರಾಜಗೋಪಾಲ್ ಬಂಡೆಯರು ಗೋಪಾಲ ಬಂಡೆಯರು ಕೃಷ್ಣ ರಾಜ ಆಯ ದ್ವಾರಕ್ಕಿಡ ಆಯನ ರಾಜ್ಯನು ಕಟ್ಟಿದು ಅಲ್ತ ಚಕ್ರವರ್ತಿ ಆಯಿನಿ ಅಂಚಿನ ಚಕ್ರವರ್ತಿನ ಪುದರೆ ಉಂಡು ರಾಜರೇ ಆರು ನಿಜವಾದ ಚಕ್ರವರ್ತಿ ಅದೇ ಅಂದ ಅಂಚಿನ ನನಗೆ ಮುಂತ ಈ ತುಳು ಭವನದ ಅಧಿಪತಿ ದಯಾನಂದ ದಯ ಬಂಡ ಇಂಚಿನ ಅಂದ ಎರಡನೇ ನೋಡು ಆರನ ಪಾತೆರಡೆ ಗೊತ್ತಾಪನು ದಯದಾದ ದಯಟ್ಟೆ ಆನಂದನು ಪಡೆಯಿನಾರು ಆರನ ಪುದರ್ ಬಂಟು 10 ಜನಕ್ಕೆ ದಯನು ತೋಜಾದು 5 ರಾತರ ಪರಮಾನಂದನು ಪಡೆಯಿನಂಚಿನ ಮಹಾನ್ ವ್ಯಕ್ತಿ ಈ ತುಳು ಭವನದ ಇನಿ ಅಧ್ಯಕ್ಷರಾದುಳ್ಳಿ ಅಂಚ ಪ್ರತಿ ಒರಿಯನ ಯಾನು ಪುದರ್ ಬಂಡ ಪ್ರತಿ ಒರಿಯನ ಪ್ರೇಮಾನಂದ ಬಂಡದಾದ ಪ್ರೇಮಾನಂದ ಬಂಡ ಮಾತ ಮಹಾನ್ ವ್ಯಕ್ತಿನಕ್ಕೆ ಒಂದೇ ಪಾತೆರ ಬಂಡೆ ಯೇಸು ಕ್ರಿಸ್ತ ಬಂಡೆ ಲವ್ ಇಸ್ ಗಾಡ್ ಪಂಡ ಪ್ರೀತಿಯೇ ಪರಮಾತ್ಮೆ ಪ್ರೇಮಾನಂದ ಬಂಡೆಂಜಿನ ಪ್ರೀತಿದ ಅತ್ಯುನ್ನತ ಸ್ಥಿತಿ ಪ್ರೇಮೊಡೆ ಆನಂದನು ಪಡೆಯಿನಾರು ಅಂಚಿನ ಮಹಾನ್ ಪ್ರತಿ ಒರಿನ ಪುದರ್ ಲೈನ್ಗೆ ಕಡೆ ಕೇರ್ನಗ ಒಂದಿತ್ತನೆಡೆಗೆ ಮಹಾಸ್ಯರಿನ ಮಾತ ವಿಶ್ವರೂಪಣೆ ಕೂಯಿಲೆ ಕಾಣ್ ಭಗವಂತನ ವಿಶ್ವರೂಪದ ದರ್ಶನ ವೇದಿಕೆ ರಾವೊಂದು ಅಂಚನೆ ಎದುರು ಕುಲ್ದಿನಕ್ಕುಲ್ಲದಾಲ ಸಾಮಾನ್ಯ ತತ್ತ ವಿಶ್ವದ ನಾನಾ ರೂಪನೇ ಭಗವಂತನ ವಿಶ್ವರೂಪ ಅಂಚಿನ ವಿಶ್ವರೂಪಡು ಮಾತಲ್ಲ ಕುಳಿದರೆ ಸಂತೋಷ ಈ ವೇದಿಕೆಗೆ ಎಂಕು ಲೆಕ್ಕದು ಸನ್ಮಾನದ ಎಂಕ್ಲಿಗೆ ಅವಶ್ಯಕತೆ ಇಜ್ಜಿ ನಿಜವಾದ ಸನ್ಮಾನಗೋಸ್ಕರ ಈ ತರಗತಿ ನಿಂಕಲು ಮಲ್ಕೊಡತ್ತು ಅತ್ತನ ಸತ್ಕಾರ ಕೊಡಿಸಿ ಗುರುದಕ್ಷಿಣೆಲ್ಲ ಇಜ್ಜಿ ಮೂಲು ಗುರುದಕ್ಷಿಣೆಲ್ಲ ಇಂಕ್ಲು ಸ್ವೀಕಾರ ಮಲ್ಕೊಡ ಹೋವೇ ಕಾರಣ ಇಜ್ಜಿ ಅಂಚಾದು ಮಂಚಿನ ಸನ್ಮಾನವು ಖಂಡಿತ ತರತಗ್ಗಾದು ಈ ಅವಕಾಶನು ಒದಗಾದ ಕೋರ್ನ ಮಾತ ಮಹಾನ್ ವ್ಯಕ್ತಿರಕ್ಕಳಿಗೆ ಕಾರುಗಡ್ಡ ಬರುಂದು ಎನ್ನರಡ್ಡ ಪಾತ್ರನ ಉಂಟು ಆರಣ ನಿಖಿಲ್ ಪಂಡ ಏರ್ಲ ಗೊತ್ತು ಕೆಲವರು ಗೊತ್ತುಪ್ಪು ಸೆಕೆಂಡ್ ಕೋಪ ಬರ್ಕೊನಾರು ದರ ಟೈಮ್ ಇಜ್ಜೆ ಈಗ ಕಾರ್ಯದಲ್ಲಿ ಅಸ್ತ್ರ ನಾಡಿರಲ್ಲ ಇದ್ದೆವು ಅಂಚಿತ್ತು ನನ್ನ ಈತ ನಯ ವಿನಯ ವೈದ್ಯರು ಬಂದಾಂಡ ಆ ಯೋಗ ಕುಂಜಿ ಹೆಂಚಿನ ಶಕ್ತಿ ಅನ್ಬೇಕು ಧನ್ಯವಾದ ಸುರೇಂದ್ರರಿಗೆ ಇತ್ತ ಎಂಗ್ಲನ ದುಂಬುದ ರೋಟ್ರಿದ ಗವರ್ನರ್ ಆಪಿನಾರು ನೆಕ್ಸ್ಟ್ ವರ್ಷದ ಪ್ರಕಾಶ್ ಕಾರಂತೀರು ಆರು ರದ್ದು ಪಾತ್ರ ವಿನಂತಿ ಬಂತಂದಿಲ್ಲ ಯೋಗೇನ ಚಿತ್ತಸ್ಯ ಪದೇನ ವಾಚ ಮಲಂ ಶರೀರಚ ವೈದ್ಯತೇನ ಯೋಪಾಕರೋಕ್ತಂ ಪ್ರವರಲ್ಮನೇನ ಪತಂಜಲಿಂ ಪ್ರಾಂಜಲಿಂ ಪ್ರಾಣತೋಸ್ಮಿ. ಯೋಗದ ಪರಿಕಲ್ಪನೆಯನ್ನು ಜನಸಾಮಾನ್ಯರಿಗೆ ಸರಳೀಕರಣ ಮತ್ತು ಹೊರತುಕೊಂಡು ತುಂಬ ಋಷಿ ಮುನಿಗಳಿಗೆ ತೆರಿನಕ್ಳಿಗೆ ಮಾತ್ರ ಇತ್ತು ನಂಚಿನ ಇನ್ನು ಮಾತೊಂದು ಸರಳೀಕರಣ ಮಂತದ್ದು ಅವು ತಿರುಗುನಂಚಿನ ಮನಸ್ಸಿನ ನಿಯಂತ್ರಣ ಮಲ್ಪನಂಚಿನ ಒಂಜಿ ವಿಚಾರ ಅಂದು ಪಂಡದು ಜನಮಾನ್ಯರಿಗೆ ತಿಳಿಸಾಯಿನಂಚಿನ ಪೂಜ್ಯ ಯೋಗ ಗುರು ಪತಂಜಲಿಗೆ ನಮಿಸ ಒಂದು ಇನಿ ಈ ಒಂಜಿ ಧ್ಯಾನ ಶಿಬಿರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ರೋಟರಿ ಕ್ಲಬ್ ಸೆಂಟ್ರಲ್ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಮುಖಲ್ನ ಆಯೋಜನೆ ಈ ಬಾರಿ ಪೌರ್ಲ ರೀತಿಯ ಸಮಾಪನೆ ಆ ಒಂದುಂಡು ಕಾರ್ಯಕ್ರಮದ ಅಧ್ಯಕ್ಷರೇನು ಅಂಚನೆ ಪ್ರಥಮ ಪ್ರಜೆಕ್ಲ ಇಂಚಿನ ಪ್ರೇಮಾನಂದ ಶೆಟ್ಟರು ಸ್ಥಳೀಯ ಶಾಸಕರ ಇಂಚಿನ
ವೇದವ್ಯಾಸರು ಅವೇ ರೀತಿ ಈ ತುಳು ಭವನದ ಅಧ್ಯಕ್ಷರಾಯಂಚಿತನ ದಯಾನಂದ ಕತ್ತಲೆ ಸಾರ್ ಅಂಚನೆ ಎನ್ನ ಆತ್ಮೀಯ ಸನ್ಮಿತ್ರರಾಯಂಚಿತನ ಪ್ರತಾಪ್ ಸಿಂಹರು ಎನ್ನ ಗುರುಕುಲಾಯನಿಂಚಿತನ ದೇವದಾಸ್ ರೈಕಲು ಮಾತ ಆಡ್ಯ ಗಣ್ಯ ಮಹನೀಯರನ್ನು ನಮಿಸ ಒಂದು ಈ ಕಾರ್ಯಕ್ರಮ ಕ್ರಮಿಸಿದ ಅಲ್ಪ ಸಭಾಸೀನರಾಯನಂಚಿನ ಮಾತ ಯೋಗ ಬಂಧುಲು ಸಹೋದರ ಸಹೋದರಿಯರನ್ನು ವಂದಿಸ ಒಂದು ನಮ್ಮ ಭಾರತ ದೇಶಡು ಎಂಕಲ ಜೀವಗು ಎಂಕಲ ಮನಸ್ಸಿಗೆ ಶಾಂತಿ ತಿಕ್ಕೊಡೋದು ಪಂಪನ ಉದ್ದೇಶಡು ನಮ್ಮ ಹಿರಿಯರು ಈ ಒಂಜಿ ಸಾಂಪ್ರದಾಯಿಕವಾಯಿನಂಚಿನ ಒಂಜಿ ಅಥವಾ ಈ ದೈಹಿಕವಾಯಿನಂಚಿನ ಒಂಜಿ ಮಾನಸಿಕವಾಯಿನಂಚಿನ ಒಂಜಿ ಆಚರಣೆಯಿಂದ ಪಣವಿ ಪಂಡ ದುಂಬ ಆತು ಹಾಸು ಹೊಕ್ಕಾದಿತ್ತಲು ಈ ಯೋಗ ಇನಿ ಜನಗಳಿಗೆ ಮರೆತು ಹೋಗ್ತದೆ ಇನ್ನೇನು ತರಬೇತಿದ ಮೂಲಕ ದಯಗೆ ಬಂಡ ಪ್ರತಿಯೊಂದು ವಿಚಾರ ವಿದ್ಯೆಗಳ ಗುರುಕುಲುಗೋಡು ಅಂಚಿನ ಒಂಜಿ ಸೂಕ್ತವಾದ ಒಂಜಿ ಗುರುಕುಲು ನಮ್ಮ ದುಂಬದ ಆತ್ಮೀಯ ಸನ್ಮಿತ್ರರು ಸುರೇಂದ್ರರು ಅವರ ಮೂಲಕ ಇನಿ ಮೊದಲು ಪರಿಚಯ ಮಲ್ತನ ಮಾತ ಆಯೋಜನೆ ಮಲ್ತನ ಒಂಜಿ ಈ ಸಂಸ್ಥೆಲೆಗೆ ನಿಜವಾದ ಯಾನು ಸಂತೋಷ ಪಡಿಪೆ ಅವೇ ರೀತಿಡು ನಮ್ಮ ಹಿಂದೂ ಧರ್ಮಡು ಸಂಸ್ಕೃತಡು ಯುಜ್ ಪಂಡ್ಪೇರು ಅಥವಾ ಐದ್ರ ಬೊಕ್ಕ ಯುಗ್ ಪಂಡ್ಪೇರು ಪಂಡ ಐಕ್ಯ ಅಂದ್ ಪಂಡ ಆತ್ಮ ಪರಮಾತ್ಮನ ಒಂಜಿ ಸಂಯೋಗನೆ ಈ ಯೋಗ ಅಂತ ಪಂಡ್ಪೇರು ಅಂಚಿನ ಒಂಜಿ ತರಬೇತಿ ಈ ಸಂಸ್ಥೆಲು ಆಯೋಜನೆ ಮಾಡ್ತನಕ್ಕೆ ಯಾನ ದುಂಬತ್ತಾದ ಎನ್ನ ಹೃದಯ ಜಂಜಿ ಸೊಲ್ಮೇಲೆನ ಸಲ್ಲಿಸಾವದ್ದು ಬರ್ತಲೆ ಯೋಗ ಪಂಪನ ಅವು ಆಧ್ಯಾತ್ಮಿಕವಾಯಿನ ಅಂಚಿನ ಒಂಜಿ ವಿಜ್ಞಾನ ಅಂತ ಪಣಲಿ ಎಂಕಲ ದೇಹ ಅವೇ ರೀತಿಯ ಮನಸ್ಸು ಅವೇ ರೀತಿಯ ಬುದ್ಧಿಶಕ್ತಿ ಚಿತ್ತ ಅವೇ ರೀತಿಯ ಆತ್ಮ ನಿರ್ಮಾತ ಒಟ್ಟಿಗೆ ಒಂಜಿ ಸಂಯೋಜನೆ ಕೊಣಪುನಂಚಿನ ಒಂಜಿ ವ್ಯವಸ್ಥೆ ಪಂಡ ಅವು ಯೋಗ ಅಂತ ಪಂಡ್ಪೇರು ಯೋಗಡು ಬಹುಶಃ ವರ್ಬ ಬೇತೆ ಬೇತೆ ಮಾರ್ಗಗಳನ್ನು ದುಂಬದ ಋಷಿ ಮುನಿಕಲು ಅವು ಪಡ್ತೀರು ಯೋಗ ಅಂತ ಪಡ್ಪನ ಅವೇ ಆ ಐಕ್ಯತೆಗೆ ನಮ್ಮ ತೂಪುನಂಚಿನ ಒಂಜಿ ವ್ಯವಸ್ಥೆ ಅವು ಬೇತೆ ಬೇತೆ ಮಾರ್ಗಗಳು ಇತ್ತಲು ಅವು ಭಕ್ತಿ ಮಾರ್ಗ ಇಪ್ಪು ಅಥವಾ ಕರ್ಮ ಮಾರ್ಗ ಇಪ್ಪು ಅವೇ ರೀತಿ ಕರ್ಮ ಮಾರ್ಗ ಪಂಡ ಸೇವೆ ಮಲ್ಪುನಂಚಿನ ಕೃಷ್ಣೆ ದುಂಬು ಮಲ್ತನಿ ಅವೇ ಬೋಧನೆ ಮಲ್ತನ ಅವೇ ರೀತಿ ಹಠ ಮಾರ್ಗ ಇಪ್ಪು ಅವು ಸೂರ್ಯ ಚಂದ್ರ ಶಕ್ತಿ ಸಮತೋಲನ ಮೂಲಕ ನಮ್ಮ ತಿಥಿಗೆ ಅನುಗುಣವಾದವು ಕತ್ತಲೆಡು ಮಲ್ಪನಂಚಿನ ಆ ಹಠಯೋಗ ಇಪ್ಪು ಅಥವಾ ಕುಂಡಲಿನಿ ಇಪ್ಪು ನಮ್ಮ ದೇಹಡು ಏತ ಚಕ್ರಲುಲ್ಲ ಆ ಬೆತಬೇತೆ ಒಂಜಿ ಆದಿ 7 ಚಕ್ರನ ನಮ್ಮ ಮುಚ್ಚಾಯ ಮಲ್ತದ ಐತ ಮೂಲಕ ನಮ್ಮ ಪ್ರಯೋಜನ ಪಡೆಪುಲಂಚಿನ ಒಂಜಿ ಕುಂಡಲಿನಿ ಯೋಗ ಉಂಡು ಅವೇ ರೀತಿ ನಂಗೆ ರಾಜಯೋಗ ಉಂಡು ಅವೇ ರೀತಿ ತಂತ್ರ ಯೋಗ ಉಂಡು ಅವೇ ರೀತಿ ಜ್ಞಾನ ಯೋಗ ಉಂಡು ನಾಡಿ ಯೋಗ ಉಂಡು ಪಂಡ ಈ ದರಿಪುನಪುರ ಅವೇ ರೀತಿ ಲಯ ಪಂಡ ಸಂಗೀತದ ಇಂಚಿನ ಬೆದ್ಬೇತೆ ಒಂಜಿ ವ್ಯವಸ್ಥೆ ನಂಗೆ ದುಂಬುದಾಕಲು ಇನಿ ಪಂಡದು ಕೊಡ್ತೇವೆ ಅವೇ ರೀತಿ ಆ ಯೋಗ ಸೂತ್ರಡು ಹೆಣ್ಮ ಯೋಗ ಸೂತ್ರಡು ಇನಿ ಮುಖ್ಯವಾಹಿನಿ ಅಂತಿನ ಒಂಜಿ ರಾಜಯೋಗಡು ವಿಶೇಷವಾದ ಭಾಷೆ ಬರೆಯಿನಾರು ನಮ್ಮ ಪತಂಜಲಿ ಗುರುಕುಲು ಅವು ಹೆಣ್ಮ ಅಂಗ ಉಂಡು ಅವು ಯಮ ಪಂಡ ನೈತಿಕತೆ ಇತ್ತೆ ಆರು ಪಂಡ್ಲೆಕ್ಕನೆ ನಮ್ಮ ಎಡ್ಡೆಪ್ಪು ಅವು ಸತ್ಯ ಇಪ್ಪು ಅಹಿಂಸೆ ಇಪ್ಪು ಬ್ರಹ್ಮಚರ್ಯ ಇಪ್ಪು ಅಥವಾ ಆಸ್ತೆ ಅವು ಒಂಜಿ ಆಶೆ ಇಜ್ಜಂದನ ಒಂಜಿ ಅಥವಾ ಅಪರಿಗ್ರಹ ಪಂಡ ಒವೇ ಒಂಜಿ ಪ್ರೀತಿ ನಮ್ಮ ದೂರ ಮಲ್ಪನ ಒವೇ ಒಂಜಿ ವಸ್ತುಡು ನಮ್ಮ ಸ್ವಾಮ್ಯ ಉಪ್ಪೆರ ಬಲ್ಲೆಂದು ಪಂಪನ ಅವೇ ರೀತಿ ನಿಯಮ ಅವು ಸ್ವಚ್ಛತೆ ಇಪ್ಪು ತಪಸ್ಸು ಸಂತೃಪ್ತಿ ಇಂಚಿನ ವ್ಯವಸ್ಥೆ ಅವೇ ರೀತಿ ಆಸನ ನಮ್ಮನ್ನು ಆ ಒಂಜಿ ವ್ಯವಸ್ಥೆಗೆ ಹೋನಾಗ ನಮ್ಮ ದೇಹನ ಸಜ್ಜುಗೊಳಿಸ್ಯಾರೆ ಆಸನ ಪಂಡ್ಪೇರು ಅವೇ ರೀತಿ ಇನಿ ನಮ್ಮಕ್ಕೆ ಮಾತ ಬಹುಶಃ ಪ್ರಾಣಾಯಾಮ ಪಂಡ್ತಿದ್ದೀರಿ ಡೈರೆಕ್ಟ್ ಧ್ಯಾನಕ್ಕೆ ಹೋಗ್ತೇರು ಇಂದು ಒಂಜಿ ಪೂರಕ ಹೇಗಂದು ಪಂಡ ಯಮನ ಮಡ ಇತ್ತಂಡ ನಮಗೆ ನಿಯಮದು ಸುಲಭಡು ಪೋಯರ ಆಪುಂಡು ಅವೇ ರೀತಿ ನಿಯಮಡು ಇತ್ತಂಡ ಆಗ ಆಸನ ಭಾರಿ ಸುಲಭ ಆಪುಂಡು ಪೋಯರೆ ಆಸನ ಗೊತ್ತಿತ್ತಂಡ ಅವು ಪ್ರಾಣಾಯಾಮ ಕಲ್ಪೆರೆ ಭಾರಿ ಸುಲಭ ಆಪುಂಡು ಪ್ರಾಣಾಯಾಮ ಗೊತ್ತಿತ್ತಂಡ ಪ್ರತ್ಯಾಹಾರ ಪಂಡ
ಏಕಾಗ್ರತೆ ಮನಸ್ಸಿನ ನಮ್ಮ ಕೊಣಪುನಂಚಿನ ವ್ಯವಸ್ಥೆ ಅವು ತನ್ನಾತಿಗೆ ಬರ್ಕೊಂಡು ಅವೇ ರೀತಿ ಪ್ರತ್ಯಾಹಾರ ಐತಲ್ಲ ನಮ್ಮ ಧ್ಯಾನಸ್ಥ ನಾಯರೇ ಮಸ್ತ್ ಸುಲಭ ಆಗ್ಬಿಡು ಧ್ಯಾನಸ್ಥೆ ಆಂಡ ಅవి ಖಂಡಿತ ಸಮಾಧಿ ಸ್ಥಿತಿಗೆ ಪೋಪೆ ಆಂಡ ಸಮಾಧಿ ಸ್ಥಿತಿಗೆ ಪೋನಾಗ ಐಕೆ ಒಂಜಿ ಗುರುಕುಲ ಒಂಜಿ ವ್ಯವಸ್ಥೆ ಗುರುಕುಲ ಒಂಜಿ ನಂಗೆ ಆಶೀರ್ವಾದ ಅಥವಾ ಗುರುಕುಲನ ಒಂಜಿ ಎಡ್ಡೆ ಐಟ ಬಗ್ಗೆ ನಂಗೆ ತಿಳುವಳಿಕೆ ಬೋರ್ಡ್ ಈ ನಿಟ್ಟಿಡು ಗುರುಕುಲ ಖಂಡಿತ ಎಂಕ್ಲೆಗೆ ಭಾರಿ ಅಗತ್ಯ ಉಂಡು ಈ ನಿಟ್ಟಿಡು ಎಡ್ಡೆ ರೈತಿಡು ನಮ್ಮ ಗುರುಕುಲ ಐನಂಚಿನ ಸುರೇಂದ್ರರು ನಂಗೆ ಮಾತ ಈ ಒಂಜಿ ಧ್ಯಾನದ ಒಂಜಿ ವ್ಯವಸ್ಥೆನ ನಂಗೆ ಪಂಡದು ಕೊಡ್ತೇನೆ ಐನಡ್ದವರ ನಮ್ಮ ದೈಹಿಕವಾಯಿನ ಮಾನಸಿಕವಾಯಿನ ಭೌತಿಕವಾಯಿನ ಮಾತ ಪಾರಮಾರ್ಥಿಕತೆಗೆ ಪೂರಕವಾಯಿನ ಒಂಜಿ ವ್ಯವಸ್ಥೆನ ಆರ ನಂಗೆ ಪಂಡದು ಕೊಡ್ದು ರಾಜಯೋಗಡು ಅಷ್ಟಾಂಗ ಯೋಗಡು ಮುಖ್ಯವಾಯಿ ಚಿತ್ತನ ಆ ಶಕ್ತಿಗೆ ಪೂರಕವಾಯಿ ಚಿತ್ತನ ನಂಗೆ ಧ್ಯಾನನ ಇನಿ ಪರಿಚಯ ಮಲ್ತು ಕೊರ್ದು ಇನಿ ನಂಗೆ ಮಾತೆರೆಗಳ ಆರ ಒಂಜಿ ಪ್ರೇರೇಪಣೆಯನ್ನು ಕೊಡ್ತೇರೆ ಆರ ಹೆಚ್ಚಿನ ಪ್ರೇರೇಪಣೆಯನ್ನು ಕೊಡ್ತೇರೆ ನಮ್ಮ ಬೊಕ್ಕದಕ್ಲೆಗೆ ನಮ್ಮದು ಬೊಕ್ಕದಕ್ಲೆಗೆ ನಮ್ಮ ಪ್ರೇರೇಪಣೆ ಕೊರಡು ಅಕಲ ಆಶಯ ಎಂಜಿನಂಡು ಪಂಡ ಎಡ್ಡೆ ಒಂಜಿ ದೇಹ ಎಡ್ಡೆ ಒಂಜಿ ಮನಸ್ಸು ಆ ಆಶಯದ ಆಶೋತ್ತರನ ನಿಖಿಲ್ ನನ ಹತ್ತು ಜನಕಲಿಗೆ ತೆರಿಪವನ ಮೂಲಕ ಈ ಧ್ಯಾನನ ನಮ್ಮ ಈ ಭಾಗಡು ಈ ಜನಕಲ್ನ ಆಶೋತ್ತರನ ಈ ಭಾಗಡು ಬೊಳೆಪಾದ ಈ ಒಂಜಿ ಆರೊಂಜಿ ಮಲ್ತನಂಚಿನ ಒಂಜಿ ಕೆಲಸನ ಸಾರ್ಥಕ ಮಲ್ಪಡು ಇನಿ ಆಯೋಜನೆ ಮಲ್ತನಂಚಿನ ಮಾತ ಈ ಒಂಜಿ ಸಂಸ್ಥೆಗಳಿಗೆ ವಿಶೇಷವಾದ ಯಾನ ಈ ಸಂದರ್ಭಡು ಸೊಲ್ಮೇಲೆ ಸಲ್ಲಿಸಾದ ಅವಕಾಶ ಒಂದು ಕರ್ನಾಟಕ ತುಳು ಅಕಾಡೆಮಿ ರೋಟರಿ ಕ್ಲಬ್ ಮಂಗಳೂರು ಸೆಂಟ್ರಲ್ ಮೊಕಲ್ನ ಪೂರ ಸಹಯೋಗಡಿ ಎನ್ನ 10 ದಿನದ ದಿಂಚಿ ಈ ಧ್ಯಾನ ಶಿಬಿರ ಮಂಕುನ ಮೂಲಕ ಈ ಶಿಬಿರದ ಸಮಾರೋಪ ಸಮಾರಂಭ ಇನಿ ಸನ್ಮಾನಲ್ಲ ಸ್ವೀಕಾರ ಮಂತಿನಂಚಿನ ಗುರುಕುಲಾಯಿನಂಚಿನ ಸುರೇಂದ್ರಣ್ಣ ಸೇರಿದಿನಂಚಿನ ಪೂರ ಬಂಧು ಮಿತ್ರರೇ ನಮಕ್ ಗೊತ್ತಿತ್ತಿಲ್ಲಕನೆ ಯೋಗದ ಪ್ರಯೋಜನ ಇತ್ಯದ ಆಧುನಿಕ ಯುಗ ಅತ್ತಂಡ ನಮ್ಮ ಜೀವನ ಶೈಲಿ ನಮ್ಮ ಆಹಾರ ಪದ್ಧತಿ ಒಂದು ಪೂರ ಒಂಜಿ ಸರಿ ಮನ್ಪೋಡಾಂಡ ಯೋಗ ಒಂಜಿ ಅನಿವಾರ್ಯ ನಮ್ಮ ದೇಶದ ಪೆರ್ಮೆದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಇನಿ ವಿಶ್ವ ಯೋಗ ದಿನಾಚರಣೆಯನ್ನು ಘೋಷಣೆ ಮನ್ಪುನ ಮೂಲಕ ಈ ದೇಶಕ್ಕೆ ಒಂಜಿ ಯೋಗದ ಒಂಜಿ ಗುರುಸ್ಥಾನವನ್ನು ಕಲ್ಪಿಸಲು ಕೊಡ್ತೇವೆ ಆಂಡ ಈ ಯೋಗದ ಗುರುಸ್ಥಾನವನ್ನು ಒಯ್ಪಾಡು ಬಂದಾಂಡ ಈ ದೇಶದ ಸರ್ವ ನಾಗರಿಕೆಯಲ್ಲ ಆ ಯೋಗನ ಒಂಜಿ ಉತ್ತುಂಗಕ್ಕೆ ಕೊನೊಪ್ಪಿನ ಜವಾಬ್ದಾರಿ ನಮ್ಮ ಪೂರೆಲ್ಡಲ್ಲ ಉಂಟು ನೆಕ್ಕು ಪೂರಕವಾದ ಸುರೇಂದ್ರಣ್ಣನಂಚಿನ ಗುರುಕುಲುಪಡು ನಾನಾ ಸಂಸ್ಥೆಲು ನೆಕ್ಕು ಬೋರಾದ ಕೆಲಸ ಕಾರ್ಯಗಳು ಮಂತೊಂದುಂಡು ಈಗ ಭಾಳ ಸಂತೋಷ ಪಂಡ ಕೆಲವೊಂದು ಕಡೆ ಯೋಗ ಶಿಬಿರದೊಟ್ಟಿಗೆ ನಿತ್ಯ ಯೋಗಾಭ್ಯಾಸ ಮನ್ಪುನಂಚಿನ ಕೆಲವು ಕೇಂದ್ರಗಳು ಅಲ್ಪ ಖಾಲಿ ಯೋಗಾಭ್ಯಾಸ ಆ ಪರಿಸರದ ಜನಕಲು ಬರ್ಪಿನ ಒಟ್ಟಿಗೆ ಯೋಗ ಗುರುಕುಲ ಸೃಷ್ಟಿಯಾಗಿನ ತೂತೆ ನಿರಂತರವಾದ ಬತ್ತದ ಅಕಲ್ಲ ಒಂದು ಆತ ಕಡೆ ಅಕಲ ಪರಿಸರ ಆ ಯೋಗ ಶಿಕ್ಷಣ ಕೊಡ್ಪಿನ ತೂತೆ ಒಂದೊಂದು ಎಡ್ಡ ವಿಚಾರ ಖಂಡಿತವಾಗಲು ಈ ನಗರಡು ಈ ಜಿಲ್ಲೆಡು ಈ ಯೋಗದ ಕೊರ್ಪಿನಂಚಿನ ಮಲ್ಲ ಕೊಡುಗೆ ನಮ್ಮ ಮಹನೀಯರು ಮತ್ತೊಂದುಲ್ಲೇರು ಅಕ್ಕ ಪೂರೆಲ್ಲ ಈ ಸಂದರ್ಭಡು ಸ್ಮರಿಸೊಂದು ನಮ್ಮ ಸ್ವಾತಂತ್ರ್ಯೋತ್ಸವದ 75ನೇ ವರ್ಷದ ಸಂಭ್ರಮಾಚರಣೆ ಮೋದಿ ನಮ್ಮ ದೇಶದ ಪ್ರಧಾನಿ ಮಂತ್ರಿಯಾಗಿನ ನರೇಂದ್ರ ಮೋದಿರು ಕರಿನ ಮಾರ್ಚ್ ಏಪ್ರಿಲ್ ಈ ಸಂಭ್ರಮಾಚರಣೆದ ಒಂದು ಚಾಲನೆ ಕೊಡ್ತೇವೆ ಅದನ್ನ ಕನಸಿಂಚಿನ ಪಂಡ ನೆಕ್ಸ್ಟ್ ದುಂಬು ಬರ್ತಿನಂಚಿನ ಸ್ವಾತಂತ್ರ್ಯೋತ್ಸವದ 2022 ಆಗಸ್ಟ್ 15ಕ್ಕೆ ಪೂರ್ವಭಾವಿಯಾದ 75 ವಾರ ಕಾಲ ಈ ಸಂಭ್ರಮಾಚರಣೆಯನ್ನು ಮನ್ಪೋಡು ಪಂಪಿನ ಒಂದು ಇರಾದು ಆ ಸಂಭ್ರಮಾಚರಣೆ ನಿಂಚಕೊಂಡ ಈ ಸ್ವಾತಂತ್ರ್ಯ ಹೋರಾಟಗಾರರನ್ನು ನೆನಪು ಮನ್ಪುನಂಚಿನ ಅತ್ತನ ಈ ದೇಶ ಕರಿನ 75 ವರ್ಷ ಸಾಧನೆ ಮಂತಿನ ಆ ಸಾಧನೆಯನ್ನು ಈ ಜಗತ್ತಿಗೆ ಪರಿಚಯಿಸುವನಂಚಿನ ಒಂದು ಕಲ್ಪನೆ ಉಂಟು ಆಯ್ತಾ ಒಟ್ಟಿಗೆ ದುಮ್ಮದ 25 ವರ್ಷಕ್ಕೆ ನಮ್ಮ ಒಂದು ಸಂಕಲ್ಪನ ದೆತನೋಡು ಬಂತಿನಂಚಿನ ಇರಾಜಲ ಉಂಟು ಆ ಸಂಕಲ್ಪಡ್ಲ ಬೇತೆ ವಿಚಾರಲು ಆಯ್ತಾ ಐಟೊಂಜಿ ಉಪ್ಪುನಂಚಿನ ವಿಚಾರ ಪಂಡ ಯೋಗ ಪಂಡದ ತಪ್ಪ ಒಂದು ಖಂಡಿತವಾಗಲ್ಲ ನನ್ನ ಬರ್ತಿನಂಚಿನ 25ನೇ ವರ್ಷಕ್ಕೆ ಒಂದು ಯಾಕೆ ನಮ್ಮ
ಸಂಕಲ್ಪನ ದೆತ ನೋಡು ಅವು ಐತ ಒಂಜಿ ಸಂಭ್ರಮಡ್ ನಮ್ಮ ಈ ಸ್ವಾತಂತ್ರ್ಯೋತ್ಸವದ ಸಂಭ್ರಮಾಚರಣೆಯನ್ನು ಮನ್ಪೋಡು ಪಂಪಿನ ಒಂಜಿ ಸಂದೇಶನ ಕೊರೊಂದು ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಡ್ ಉಪಸ್ಥಿತರಿರ್ತಾರೆ ನಿಕಲ ಮಧ್ಯೆಡ್ ಒಂಜಿ ರಡ್ಡು ಪಾತ್ರೆದ ಅವಕಾಶ ಕೊರನಂಚಿನ ಸರ್ವೇ ಇರಲಿಲ್ಲ ಇದನ್ನ ಸೊಲ್ಮೆನ ಸಂದರ್ಭ ಪಾತ್ರ ಮುಗಿಸ್ತೇನೆ. ನಮಸ್ಕಾರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಹಯೋಗಡ್ ರೋಟರಿ ಕ್ಲಬ್ ಮಂಗಳೂರು ಸೆಂಟ್ರಲ್ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ ನೆತ್ತ ಒತ್ತಿಟ್ಟು ಬಿಟ್ಟು ಪಟ್ಟು ನರ್ತಿನಂಚಿನ ಒಂದು ವಿಶೇಷವಾದ ಒಂದು ಜ್ಞಾನ ಶಿಬಿರದ ಕಾರ್ಯಕ್ರಮದ ವೇದಿಕೆ ರೂಪಿಸಿಕೊಂಡಿನ ಗೌರವಾನ್ವಿತ ಮಂಗಳೂರದ ಪ್ರಥಮ ಪ್ರಜೆ ಹಿರಿಯರ ಪ್ರೇಮಾನಂದ ಶೆಟ್ರೆ, ವಿಧಾನ ಪರಿಷತ್ ಸದಸ್ಯರು ಎನ್ನ ಮಾರ್ಗದರ್ಶಕರಾಗಿನ ಪ್ರತಾಪ್ ಸಿಂಗ್ ನಾಯ್ಕರೆ, ವೇದಿಕೆ ಉಪಸ್ಥಿತ ಗೌರವಾನ್ವಿತರಾಗಿನ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಎನ್ನ ಆತ್ಮೀಯರು ಹಿರಿಯರಾಗಿನ ದಯಾನಂದ ಕಚ್ಚಲ್ ಸಾಹೇಬ್ರೆ, ರೋಟರಿದ ಗವರ್ನರ್ ಆದ ಬಾರಿಮಲ್ಲ ಸೇವೆಯನ್ನು ಮಾಡ್ತದ್ದು ಈಗಲೇ ಪೂರ ನಿರಂತರವಾದ ಮಾರ್ಗದರ್ಶನ ಮಾಡ್ತಿನ ಡಾಕ್ಟರ್ ದೇವದಾಸ್ ದಿಕ್ಕಲೆ, ನನ್ನ ದುಂಬುಗು ಗವರ್ನರ್ ಆತ್ಮಂಚಿನ ಗೌರವಾನ್ವಿತ ಪ್ರಕಾಶ್ ಕಾರಂತ್, ರೋಟರಿ ಸೆಂಟ್ರಲ್ ಅಧ್ಯಕ್ಷರಾಗಿನ ರಾಮಶೇಷ್ ಶೆಟ್ರೆ, ಮಹಾನಗರ ಪಾಲಿಕೆ ಸದಸ್ಯರಾಗಿನ ಗೌರವಾನ್ವಿತ ಗಣೇಶ್ ಕುಲಾಲ್ರೆ, ಜಯಲಕ್ಷ್ಮಿ ಶೆಟ್ರೆ, ಆತ್ಮೀಯ ಹಿರಿಯರಾಗಿನ ಎನ್ನ ಸ್ನೇಹಿತರಾಗಿನ ದೇವಣ್ಣರೆ, ಶಶಿಧರ್ ಶೆಟ್ರೆ, ಅದೇ ರೀತಿ ವಸಂತ್ ಮಾಸ್ಟ್ರೆ, ಬ್ಯಾಂಗ್ಳೂರು ಕುನಂಚಿನ ಅಕ್ಕ ಶಾಂತಿ ಶೆಟ್ರೆ, ರಾಜಗೋಪಾಲ್ ರೈಕ್ಲೆ, ಅದೇ ರೀತಿ ಡಾಕ್ಟರ್ ಶಿವಪ್ರಸಾದ್ರೆ, ರತನಣ್ಣರೆ, ಅಂದ್ರಕೊಂಡ ಮಸ್ತ್ ಕುದರ್ ಕೊನೊಂದು ಹೋಗೋಣಗಳು ನವನೀತಣ್ಣ ಉಳ್ಳೇರು, ಅದೇ ರೀತಿ ನಮ್ಮ ಮುಲ್ಕಿ ಕರುಣಾಕರ್ ಶೆಟ್ಟಿ ಉಳ್ಳೇರು, ಅಂಚ ಸೇರ್ನಂಚಿನ ಜಯರಾಮ ಶೇಖರ್ ಉಳ್ಳೇರು, ಭಾಸ್ಕರಣ್ಣ ಉಳ್ಳೇರು, ಸೇರ್ನಂಚಿನ ಪೂರ ಗೌರವಾನ್ವಿತ ಬಂಧುಲೆ, ಗುರುಕುಲಾಯಂಚಿನ ಗೌರವಾನ್ವಿತ ಸುರೇಂದ್ರಣ್ಣರೇ, ಸೇರ್ನಂಚಿನ ಪೂರ ಆತ್ಮೀಯ ಕಿರಿಯ ಬಂಧು ಮಿತ್ರರು, ಈ ಕಾರ್ಯಕ್ರಮ ಭಾರಿ ಒಂದು ಯಶಸ್ಸುಡ ಆತಂದು ಎಡ್ಡೆ ರೀತಿಯ ಆತನಂದು ಪಡೆದು ಕುಲ್ದಿನಂಚಿನ ಜನಕ್ಕನ ಮೋನೆ ಕುಲ್ದಿ ರಾಜಕಾರಣಕ್ಕೆ ಒಂಚೂರು ಮೋನೆತನ ಕೆಲವಾದ ವಿಚಾರ ಗೊತ್ತಾಗ್ತದೆ ಅಂಚ ಯಾನೆಲ್ಲ ಎನ್ನ ಕೈಕಲ್ ಕುಲ್ದಿನಂಚಿನ ಪ್ರತಾಪ ನಡೆ ಕೆಲವು ವಿಚಾರಕ್ಕೆ ಮನ್ನ ಲೇಟ ಐಕಾಯ್ತು ಆರು ಒಂದು ವಿಷಯ ಬಂಡೆ ಮಸ್ತ್ ಜನಕ್ಕೆ ನಕ್ಕನ 10 ದಿನದ ಅನುಭವವನ್ನು ಬಂಡೆ ಅನುಭವದ ಪ್ರತಿಯೊಂದು ವ್ಯಕ್ತಿ ಗುರುಕುಲನ ಬಗ್ಗೆ ಪಂಡೆ ಐಕಾದ ಆ ಒಂದು ಧ್ಯಾನದ ವ್ಯವಸ್ಥೆ ನಿಕ್ಲಿಗೆ ಪೂರೆಲ್ಲ ಒಂದು 10 ದಿನ ಭಾರಿ ಒಂದು ಎಡ್ಡೆ ರೀತಿಯಲ್ಲಿ ಅವನ್ನು ಮಾರ್ಗದರ್ಶನ ಮಾಡ್ತದೆ ಆರು ಗುರುಕುಲಾದ ನಿಕ್ಲಿಗೆ ಪೂರೆಲ್ಲ ಸಹಕಾರ ಕೊಡ್ತೇವೆ ಐಕಾದ ಅರೆಗೊಂದು ವಿಶೇಷವಾದ ಪೂರೆಲ್ಲ ಹಿರಿಯರು ಸೇರಿದು ಅರೆಗೊಂದಿಕ್ಕೆ ಸನ್ಮಾನ ಮಾಡ್ತೇವೆ ಅಂಚ ಅರೆಗೊಂದು ವಿಶೇಷವಾದ ಅರ್ನ ಈ ಕೊಡುಗೆ ಐಟೊಟ್ಟಿಗೆ ಆರು ಬಂಡೆ ಆರು ಮಲ್ಪನಂಚಿನ ಈ ಪೂರ ಸೇವೆ ನಿಸ್ವಾರ್ಥ ಸೇವೆ ಅದು ಒಂದೇ ಒಂದು ಅಪೇಕ್ಷೆ ಇದ್ದಂತೆ ಆ ಮಲ್ಪನಂಚಿನ ಸೇವೆಗೆ ವಿಶೇಷವಾದ ಅಭಿನಂದನೆ ಅರ್ನ ಅನಾಥ ಸೇವೆ ಇದೇ ರೀತಿ ನನ್ನ ದುಮ್ಮದ ದಿನಟ್ಟು ಕುಡ್ಲದ ಜನತೆಗೆ ಕರಾವಳಿದ ಪೂರೆಲ್ಲ ಅವಕಾಶ ಸಿಕ್ಕಡಂದು ನಾನು ಪ್ರಾರ್ಥನೆ ಮಾಡ್ತೇನೆ.
ಜ್ಞಾನದ ಬಗ್ಗೆ ಪಾತ್ರಗಾರ ಪಡೆಯ ಮಾರಿ ಎಲ್ಲಿಯ ಅನುಭವದ ಕೊರತೆ ಯೋಗದ ಬಗ್ಗೆ ಪಾತ್ರಕ್ಕೆ ಪಂಡೆಯ ನಡ್ಕೊಂಡ ಯೋಗ ಮಂತ್ಲಕ ತೋರಿಸಿ ನಮ್ಮ ಮಹಾಪೌರ್ಯರಿಗೆ ಗೌರವ ನಿತ್ಯರ ಯೋಗದ ಬಗ್ಗೆ ಪಾತ್ರ ಅರೆ ಕೂಡ ಗೊತ್ತಾಗ ಅರೆ ಯೋಗ ಮಾಡೋದಿಲ್ಲ ಅಂತ ತೋರಿ ಅನ್ನದ ಈ ಧ್ಯಾನದ ಬಗ್ಗೆ ಒಂದು ಎರಡು ವಿಚಾರಣೆ ನಮಗೆ ಹೆಂಗೆ ಗೊತ್ತಿತ್ತು ನಮಗೆ ತಪ್ಪಿತ್ತಂದ ಕ್ಷಮೆ ಮಾಡ್ಬೋದು. ನಿರಂತರವಾದ ಒತ್ತಡದ ಜೀವನದ ಮಧ್ಯೆ ನಿರಂತರವಾದ ಬೇರೆ ಬೇರೆ ರೀತಿಯ ನಿತ್ಯದ ಆಧುನಿಕದ ವ್ಯವಸ್ಥೆ ಟೆನ್ಷನ್ ಬಂದು ನಂಚಿನ ಉಪ್ಪುನಾಗ ಅವೇನು ಪೂರ ಒಂದು ಅರ್ಧ ಗಂಟೆ ಅವೇನು ಪೂರ ಯಶಸ್ಸುಗಳು ಅವೇನು ಪೂರ ಒಂದು ಹಿಡಿತಡ ಬತ್ತೊಂದು ಕೊಂಜಿ ಪೂರ್ಣ ಪ್ರಮಾಣವಾದ ಎನರ್ಜಿ ಕೊಟ್ಟು ನಂಚಿನ ವ್ಯವಸ್ಥೆ ಈ ಧ್ಯಾನದ ಆತ್ಮ ತಂದು ಹಿರಿಯರ ಈ ಭಾರತದ ದೇಶದ ಒಟ್ಟು ಚಿತ್ರಣ ತುಂಡ ಋಷಿ ಮುನಿಯೊಳಪ್ಪು ಸಂತೆರಪ್ಪು ಸ್ವಾಮಿಲಪ್ಪು ಮತ್ತು ಪೂರ ನಾನಾ ರೀತಿಯ ಯೋಗಡೆ ನಾನಾ ರೀತಿಯ ಧ್ಯಾನ ಮಲ್ತೊಂದು ವಾದಿದ್ದ ಪರಿವರ್ತನೆ ಕಂತೆರು ಅಂದರೆ ಪಡ್ಕೊಂಡು ದೃಷ್ಟಿಗೆ ನಮ್ಮ ಇತಿಹಾಸದ ಪುರಾಣದ ನಾನಾ ಬೋಡಾಯಿನ ಉದಾಹರಣೆಗಳು ಒಂದು ಒಲ ಒಂದು ಕಡೆ ಜ್ಞಾನ ಮಂತಂಡ ಯೋಗ ಮಂತಂಡದ ಈಗಲ ಆರೋಗ್ಯದ ದೃಷ್ಟಿಗೆ ವ್ಯವಸ್ಥಿತವಾದ ವೃದ್ಧಿ ಮಲ್ಪನಂಚಿನ ವ್ಯವಸ್ಥೆ ಧ್ಯಾನ ಮಂತಂಡಲ ಐತ ಲಾಭಾಂಶ ನಂಬಿಕೆ ಯೋಗ ಮಂತ್ರಿ ಜಂಡಲ ಧ್ಯಾನ ಮಂತ್ರಿ ಜಂಡಲ ಪರಿಸ್ಥಿತಿ ಇಚ್ಚಿನ ಮಮ್ಮಣ್ಣ ಕಾಂಡೆ 7 ಗಂಟೆ ಲಕ್ಕದು ಓಡಾಟ ಮಂತದ ಬೈ 6 ಗಂಟೆ 8 ಗಂಟೆ ಆನಾಗ ಓಲಾ ಒಂದು ಕರೆಂಟ್ ವೇದಿಕೆ ಕುಂದು ಪುನಃ ಕಣ್ಣು ಕೂರು ಅವು ಎನರ್ಜಿ ಆ ಎನರ್ಜಿ ಕೊಡೋದಂದ 24 ಗಂಟೆ ಆಡದ ಒಂದೇ ರೀತಿಯ ಒಂದು ವ್ಯವಸ್ಥೆ ಬೆನೋಡಂದಾಗ ಧ್ಯಾನ ಉಪ್ಪು ಯೋಗ ಉಪ್ಪು ಭಾರಿ ಮಸ್ತ್ ರೀತಿಯ ಶಕ್ತಿ ಸಹಕಾರ ಕೊಡ್ತಾರೆ. ನಮ್ಮ ರಾಜನ ಮಕ್ಕಳು ಗೊತ್ತಾಗ ಏನಡಿದು ಭಾರಿ ವರ್ಷಡಾರ ಮಲ್ಲ ರಾಯ ಸದನ ಗಾಂಚ ಪಂಡ ಎಲ್ಲ ಇದ್ದ ಪ್ರಾಯ ಪಂಡ ನಾನು ಏನಂತ ಭಾರಿ ಮಲ್ಲ ಸೀನಿಯರ್ ಅಲ್ಲ ಪ್ರಾಯ ದಾಯಗನ್ನ ಪಂಡ ಎನ್ನ ದೊಡ್ಡಪ್ಪನ ಮಗೆಲ್ಲ 6ನೇ ಕ್ಲಾಸ್ಮೇಟ್ ಎಂಕುಲು ಎಲ್ಲಿ ಪುನಗ ನಮ್ಮ ಪ್ಯೂರ್ ಜಂಕ್ಷನ್ ಸ್ವಲ್ಪ ನಮ್ಮ ಒಂದು BJP ಆಫೀಸ್ ತಿರ್ತಿಂಗ್ ಒಂದು ಐಸ್ ಕ್ರೀಮ್ ಫ್ಯಾಕ್ಟ್ರಿ ಎಲ್ಲಿ ಕಾಮತ್ ಐಸ್ ಕ್ರೀಮ್ ಇದ್ದೇ ಉಪ್ಪುನಂಚಿನ ನಮ್ಮ STM ಕಾಲೇಜ್ ಪಿದಾಡಿ ಒಂದು ಓಲ್ಡ್ ಒಂದು ಪರತ್ ಇಲ್ಲಿ 10 ವರ್ಷ ಒಂದು ಹಾಲಾಗಿನ ಸಿಚುವೇಶನ್ ಉಂಡು ಆಯಿಲಡೆ ಕುಳಿತ ಬಾಡಿಗೆ ಅಪಗ ಅವಾಗ ಬಾರಿ ಎಲ್ಲೇ ಉಂಟು ಅಪಗ ರಾಜಣ್ಣ ನನ್ನ ಅಣ್ಣನ ಒಟ್ಟಿಗೆ ದೊಡ್ಡಪ್ಪನ ಮಗನೊಟ್ಟಿಗೆ ಅರೆ ಇಲ್ಲಡೆ ಅಲ್ಪ ಆ ಪರಿಸರ ಉಪ್ಪುನಂಚಿನ ತೂತೆ ಅಣ್ಣ ಇದ್ದತ್ತು ನನಗೆ ಹೆಂಗೆ ಪ್ರಾಯ ರಾಜಣ್ಣ ಡಬಲ್ ಅಂತ ಕೊಡುವೆ ಅವು ದಾಯಿಗೆ ಪಟ್ಟ ಅದು ಭಾರಿ ಒಂದು ಏಕಾಗ್ರತೆ ನಿರಂತರವಾದ ಪರಿಶ್ರಮ ನಿರಂತರವಾದ ಅದರ ಅಭ್ಯಾಸ ಮಾಡ್ಕೊಂಡು ಐದು ವ್ಯವಸ್ಥಿತ ರೀತಿಯ ಅವೇನು ಆರು ಜೊತೆ ಬೇಕು ಐಕಾದಾರಿಗೆ ಪುನಃ ಯಾಪಲ ಅವರಿಗೆ ಹೆಂಗೆ ಎನರ್ಜೆಟಿಕ್ ತಗೊಂಡು ತೋಜಿದ್ರು ಇಂಚಿನ ಕೂದಲಬಹುದು ಧ್ಯಾನದ ಬಗ್ಗೆ ನಾನಾ ರೀತಿಯ ಉದಾಹರಣೆಗಳು ನಮ್ಮ ಬೆತಬೇತ ಪುರಾಣದ ಗೊತ್ತಲ್ಲ ಎಲ್ಲ ಒಲವು ಕರೆಕ್ಟ್ ಜ್ಞಾನದ ಬಗ್ಗೆ ನಮ್ಮ ಆರೋಗ್ಯದ ವ್ಯವಸ್ಥೆ ಮಾತ್ರ ತಂದೆ ಜ್ಞಾನ ಬಂದಾಗ ಕಾನ್ಸಂಟ್ರೇಷನ್ ಡೆವಲಪ್ಮೆಂಟ್ ಮಾಡ್ಕೊಳ್ಳೋ ಅವಕಾಶ ಮಾಡ್ತು ಕೊಡೋಣ ನಾವು ಮಾಡ್ಕೊಂಡಂಚಿನ ದೇವರ ಕಾರ್ಯಕ್ಕೂ ದೇವತಾ ಕಾರ್ಯಕ್ಕೆ ಭಾರಿ ಮಲ್ಲ ಎಂಟ್ರಿಗೆ ಪುಣ್ಯ ಪ್ರಾಪ್ತಿ ಹಾಕೊಂಡು ಮಾಡ್ಕೊಂಡಂಚಿನ ಪನ್ನಡ ಹಾಕೊಂಡು ದಾಯಿಗೆ ಬಂದ ಒಂದು ಋಷಿಮುನಿಗಳಪ್ಪು ಈಗ ಒಂದು ಸ್ವಾಮಿಲಪ್ಪು ಕಾನ್ಸಂಟ್ರೇಷನ್ ಡೆವಲಪ್ ಮಾಡ್ತದೆ ದೇವರನ್ನ ಕೈತಲ್ಲ ಅವನಿಗೆ ವ್ಯವಸ್ಥೆಗೆ ಜೋಡಣೆ ಅವಡಲ್ಲ ಅಂತ ಐದು ಧ್ಯಾನದ ಶಕ್ತಿ ಮತ್ತೆ ಕೊಡುಗೆ ಆಗುತ್ತಿತ್ತು. ಪೂರ ವಾತಾವರಣ ಈ ಧ್ಯಾನದ
ತಿಕ್ಕೊಂಡು ಅಂತ ಪನ್ಪನಂಚಿನ ಐಕಾದ ಬೇಚನ್ ನಾನಾ ರೀತಿ ಎಂಗ್ಳಿಗೆ ಎಲ್ಲೇ ಪುನಃ ಪಣದಿದ್ದೇವೆ ನಿರಂತರವಾದ ನೂತ ನಮ್ಮ ಗಾಯತ್ರಿ ಜಪನ ಮಲ್ಕೊಂಡು ನಿರಂತರವಾದ ಹಣ ಜ್ಞಾನದ ಪ್ರಾರಂಭದ ಹಂತದ ನನಗೆ ಜ್ಞಾನದ ಆತ್ ಉಲಾಯಿ ಪೋಯರ್ ಆಗಿರಲ್ಲ ಪ್ರಾರಂಭದ ಹಂತದ 5 ಹಂತಲ್ಲ ಪೋನದ ಪ್ರಾರಂಭ ಭಜನ ಸಂಕೀರ್ತನ ಮುಖಾಂತರ ಕಾನ್ಸಂಟ್ರೇಷನ್ ಜ್ಞಾನಕ್ಕೆ ಪೂರಕವಾಗಿ ವಾತಾವರಣ ಕಾಣುವುದು ಐತೆ ಭಕ್ತರ ಸ್ಟೇಜ್ ಜ್ಞಾನ ಬಗ್ಗೆ ಇನ್ನಿತರ ಚಟುವಟಿಕೆಗಳು ಉಡಾತ್ ನಂಗೆ ಅವಕಾಶ ತಿಕ್ಕುನಂಚಿನ ವ್ಯವಸ್ಥೆ ಮಾಡ್ಕೊಳ್ಳಿ ಸುರುಕೆ ಜ್ಞಾನಕ್ಕೆ ಭಾರಿ ಮಲ್ಲ ಬೋಡೈಲಕ್ಕ ಇಂಟು ವ್ಯವಸ್ಥೆ ಮಾಡ್ಕೊಂಡ ಎಂಟು ಮನಸ್ಸು ಎಂಟು ಪಂಡಿಲಕ್ಕೆ ಕೇಳಿ ಮನಸ್ಸು ಎಪ್ಪಲ ಭಾರಿ ಚಂಚಲ ಅಂಚಿಂಚು ಬಲ್ಕೊಂಡು ಎಂಕುಲು ಇತ್ತೆ ನೆಟ್ಟೆ ಕುಳಿದು ಬೊಂಬೈಗಳ ಪೋಲಿ ಇತ್ತೆ ಎಂಕುಲು ನೆಟ್ಟೆ ಕುಳಿದು ಅಮೆರಿಕಗಳ ಪೋಲಿ ಒಂದು ಕಿಟಕಿ ಆಗ ಆ ಮನಸ್ಸಿನ ಪಿರಪ ತರಪಾಯಲ್ಲ ಶಕ್ತಿ ಸಾಮರ್ಥ್ಯಲು ಬೋಡಂದಂಡ ಅವು ಜ್ಞಾನದ ಮಾತ್ರ ಸಾಧ್ಯ ಅನ್ಕೊಂಡ ಐದು ಜ್ಞಾನ ಪ್ರಾರಂಭದ ದಿನ ಎಲ್ಲ ಕಾಂಡ ಇನಿಮುಟ್ಟಯ್ಯನ ಜ್ಞಾನ ಮಲ್ಪಂದೆ ಇನಿಮುಟ್ಟಯ್ಯನ ಕುವೇರಿಗಳ ಚಟುವಟಿಕೆ ಯೋಗನ ಮಲ್ಪಂದೆ ಎಲ್ಲ ಕಾಂಡಯ್ಯನ ಮತ್ತು ಸೀದ ಜ್ಞಾನ ಮಲ್ಪಂದೆ ಬಂಡ ಏನೋಡ 2 ಮಿನಿಟ್ 5 ಮಿನಿಟ್ ಜಾಸ್ತಿ ಏನೋಡ ಕಾನ್ಸಂಟ್ರೇಷನ್ ಕೊರ್ರೆ ಐಕದ ಪ್ರಾರಂಭವಾದ ಐದು ಸುರುಕು ಭಜನೆನ ಇನ್ನಿತರ ವ್ಯವಸ್ಥೆಡು ಜೋಡಣೆ ಮಾಡಿದ ಹಂತವಾದ ಎಂಕಲು ಜ್ಞಾನದ ಹಂತಕ್ಕೆ ಬಂದಾಗ ಎಂಗಳಿಗೆ ಕಾನ್ಸಂಟ್ರೇಷನ್ ಆ ವಿಲ್ ಪವರ್ ಆ ಮನಸ್ಥಿತಿ ಎಂಗಳಿಗೆ ಪೂರ ಜೊತ್ತೊಂದು ಎಂಗಳಿಗೆ ಬೋಡಾಯಿಲಕ್ಕ ಎಂಗಳಿಗೆ ಅವು ಮಾರ್ಗದರ್ಶನ ಮಲ್ಪುರಂಚಿ ನಮಗೆ ವಾತಾವರಣ ನಿರ್ಮಾಣ ಐಕಾದ ಒಂದು ಭಾರಿ ಅಡ್ಡೆ ಕಾರ್ಯಕ್ರಮ ಏನ ದಾಯಿಗೆ ಭಾರಿ ಅಡ್ಡೆ ಕಾರ್ಯಕ್ರಮ ಅಂತ ಬಂತು ನೆಟ್ಟು ಪುಣಂಚಿನ ಮತ್ತು ಜನಗಳಿಗೆ ತುನಗ ಪೂರ ಎಲ್ಲ ಆಲ್ಮೋಸ್ಟ್ ನೆಟ್ಟ ಇತ್ತಿನಕ್ಕೆ ಪೂರ ವೃತ್ತಿ ಜೀವನ ರೂಪನಲ್ಲೇ ಜಾಸ್ತಿ ಸಂಕಟವಿಲ್ಲ ಯಾನು ನನ್ನ ತುಂಬು ಈ ಕಾರ್ಯಕ್ರಮದ ವೇದಿಕೆ ಹಿಡ್ಕೊಂಡಾಗ ನನ್ನ ಮನಸ್ಸಲ್ಲಿ ಬರ್ತದೆ ಎಂಕುಲು ಚಾಲೆಡ್ ಕಲ್ಪನಾಗ ಪ್ರತಾಪಣ್ಣ ಎಂಕುಲು ಚಾಲೆಡ್ ಕಲ್ಪನಾಗ ಎಂಕ್ಲಿಗೆ ಒಂಚೂರು ಮಾರ್ಕ್ ಕಮ್ಮಿ ಆಗಲ್ಲದಲ್ಲಿ ಟೆನ್ಷನ್ ನಾವೊಂದಿತ್ತು ಇತರ ಜೋಕ್ಳಿಗೆ ಒಲ ಒಂಜಿ ಕಡೆಟ್ಟು ಒಂಜಿ 2 ಮಾರ್ಕ್ ಕಮ್ಮಿ ಆಗಲ್ಲ ಟೆನ್ಷನ್ ಆಗಲ್ಲ ಅಪ್ಪೆಲ್ಲ ಸುರ ಜೋಕ್ಲೆಲ್ಲ ಸುರ ದೇಪಂಡ ಲೈಫ್ ಇಸ್ ಅ ಕಾಂಪಿಟೇಷನ್ ಬಾಬು ಎಂಕು ಬಲ್ತೊಂದುಪ್ಪು ಈ ರನ್ನಿಂಗ್ ರೇಸ್ ಲೆಕ್ಕ ಬಲ್ತೊಂದುಪ್ಪು ಅವಾಗ ಒಲ್ಪನ ಒಂಜಿ ನಮಗೆ ಜ್ಞಾನ ಈ ಯೋಗದ ವ್ಯವಸ್ಥೆದ ಅಡಿಟ್ ಬೈಜಿ ಪಡೆದಾಂಡ ಜೋಕ್ಲೆಗೆ 4 ಮಾರ್ಕ್ ಏನಾದ್ರು ಕಮ್ಮಿ ಬರ್ತದೆ ಬ್ಯಾಟಕರದ್ದು ಕಮ್ಮಿ ಬರ್ತದೆ ಪಂಡ ಅಕುಲು ಆ ಮನಸ್ಸದ ಸ್ಥಿತಿ ಮನಸ್ಥಿತ ಸಿಚುವೇಶನ್ ಕಳೆವಳು ಐದು ಜೋಕ್ಲೆಗೆ ಭಾರಿ ಎಡ್ಡೆ ಒಂದು ಮನದಂಗಿನ ಬಂಡ ಧ್ಯಾನದ ಮುಖಾಂತರ ಕಾನ್ಸಂಟ್ರೇಷನ್ ಮತ್ತೊಂದು ಅಕುಲು ಎಜುಕೇಷನ್ದ ವ್ಯವಸ್ಥೆ ಅಕಲು ಕಲ್ಪನೆಂಚಿನ ಪಾಠ ಇತ್ತು ಒಂದು ಐದು ಒತ್ತು ಕೊಡೋರು ಯಾಕೆ ಅವಕಾಶ ಒಂದು 100ಕ್ಕೆ 100 ಹೂವಿನಂಚಿನ ವಿಚಾರವಿದೆ ಅದು ತಂದಕ್ಕೂ ನಿಜ ನಾನು ಎಷ್ಟು ಅಂಚಾದೆ ಅಂತ ಈ ಜೋಕ್ಲೆಗೆ ಐಕಾದನ್ನ ಮನಸ್ಸು ಬರ್ತೀನಿ ನೆನಪ ತಗೊಂದಕ್ಕೂ ನಾನು ಜ್ಞಾನ ಶಿಬಿರ ಅಂದ್ರೆ ಇಂಚಿನ ಮನಸ್ಸು ಬರ್ತದೆ ಹೆಂಗೊತ್ತು ಏದು ಶಾಲದ ಇನ್ಸ್ಟಿಟ್ಯೂಷನ್ ಡಬ್ಬಲ ಅವೇನು ನನ್ನ ದುಂಬುದ ದಿನ ಅವೇನು ಮತ್ತೊಂದು ಎಂಚ ದುಂಬು ಬೇರೆ ಗೊತ್ತು ದೇವಣ್ಣ ಜೋಕ್ಲಿಗೆ ಕಾಣಿ ಬಲ್ಪರ ಮಾತ್ರ ಬಂತ ಅಣ್ಣ ಬಲ್ಪಡಂದ ಆತನ ಮನಸ್ಥಿತಿ ಐದು ಸರಿಯಾದ ಪೂರಕವಾದ ಉಂಡ ಅಂದ ಬಣ್ಣಂಡ ಇಚ್ಚಾಂಡಲ ಎಂಕುಲು ಬಲ್ಪಾಯ ಕೂಪ ಐಕಾದ ಶಾಲೆಗಳ ಇನ್ಸ್ಟಿಟ್ಯೂಷನ್ಗಳ ಈ ರೀತಿಯ ಯೋಗದ ಪಕ್ಕ ಜ್ಞಾನದ ವ್ಯವಸ್ಥೆನ ಜೋಡಣೆ ಮಾಡ್ಕೊಡ ಅನಿವಾರ್ಯ ಐತೆ ಹೆಂಗೊತ್ತು DDP ಅವಾಗ ಯಾನ ಪ್ರತಾಪಣ್ಣ ಮೇಯರ್ ಬರ ಕುಳಿದು ನಮ್ಮೊಂದು ಮೀಟಿಂಗ್ ಮಾಡ್ತಾರೆ ನಾನು ದುಮ್ಮದಿದ್ದೇನೆ ಒಂದು ಕಾನ್ಸಂಟ್ರೇಷನ್ ಡೆವಲಪ್ ಮಾಡೋದಂಡ ಜ್ಞಾನದ ವ್ಯವಸ್ಥೆನ ನಮ್ಮ ಕೆಲವು ಶಾಲೆಗಳು ಎಂಟ್ಲಿಗೆ ಬಿಡ್ಕೊಂಡು ಅಂದು ಪಂಡೆಂಡು ಹಾಕೋಣ ಖುಷಿ ಎಂಟುಗಾಲ ಮಕ್ಕಳ ಅಣ್ಣ ಮಲ್ಪನಂಚಿನ ಶಾಲೆಗೆ ಒಂದು ಅವಕಾಶ ಕಲ್ಪದ ವ್ಯವಸ್ಥೆ ಮಾಡ್ಕೊರೋಡು ಐಕ್ ನಮ್ಮ ಸುರೇಂದ್ರನ ನಂಚಿನ ಗುರುಕುಲನ್ನು ದೀದು ಅವಿನೊಂದು ವ್ಯವಸ್ಥಿತವಾದ ಜೋಡಣೆ ಮಾಡ್ಕೊಂಡ ವ್ಯವಸ್ಥೆ ಮಲ್ಪೊಲಿ ಮನಸ್ಸು ಹೆಂಗಿನ ಕುಂದು ವೇದಿಕೆ ಹೆಂಗ ಮನಸ್ಸಿನ ಬರ್ತನೆ ಅಂಚಾದ ಐಕ್ಯ ಪೂರಕವಾದ ವಾತಾವರಣ ಮಲ್ಬೋದು ನಂಗೆ ಗೊತ್ತು ಪ್ರಧಾನಮಂತ್ರಿಗಳು ಆ ರೀತಿ ಇಡೀ ಪ್ರಪಂಚದ ಯೋಗದ ಅವಕಾಶ ಕೊರನಂಚಿನ ಯೋಗನೇ ಮಲ್ಪಂದಿನಂಚಿನ ಯೋಗನೇ ಈಗಿನ ಬಂದು ಗೊತ್ತಿದ್ದಂಚಿನ ದೇಶ ಆ ದೇಶದ ಪ್ರಧಾನಮಂತ್ರಿ ಮಾರ್ಗದಕ್ಕೊಂದು ಯೋಗ ಮಲ್ಪಡಂದ ಐದು ವಾಣಮನದ ಶಕ್ತಿ ಉಂಡು ಒಂದು ಪಡೆದು ಆ ದೇಶದಲ್ಲೇ ಗೊತ್ತಾಗ್ತದೆ ನಮ್ಮ ದೇಶದಲ್ಲೇ ಮಾತ್ರ ಗೊತ್ತು ಜನಕ್ಕಿನ ವಾತಾವರಣ ಇಟ್ಟು ಉಂಟು
ಧ್ಯಾನ ಮಲ್ತಿನ ಹೆಚ್ಚಿಗೆ ಆದ ಧ್ಯಾನ ಮಲ್ತದ ಯೋಗ ಮಲ್ತಿತ್ತಿನಗಳಿಗೆ ಈ ಸಂದರ್ಭ ಚೀಟಿ ಬರ್ತಾರೆ ನೆಗಳಿಗೆ ಪಟ್ಟ ಪಾತ್ರ ಅನ್ಕೊಂಡ್ರೆ ನೆನಪಾಗ ಅದಾಯ ಚೀಟಿ ಕಂತು ಕೊಡ್ಪೆ ಅನ್ಕೊಂಡ್ರೆ ಮೆಲ್ಲ ಉಂಟಾಲೆ ಅಂತ ಪಟ್ಟ ಕಲಿಕೆ ಮೆಲ್ಲ ಕಲ್ಕೊಂಡು ಅಂಜ ಪಣ ಅಂತ ಈತ ಜನ ಪಾತ್ರ ಕೊಡೋದಪ್ಪ ಅದನ್ನ ತಪ್ಪತ್ತು ಅಣ್ಣ ಐಕೆ ಒಂದು ಮಿನಿಟ್ ಉಂಟಾಲೆ ನಾನು ದಾಯ ಪಂಡಿನ ಬಂಡ ಇತ್ತೆ ಬತ್ತಿನಂಚಿನ ಮಹಾಮಾರಿ ಕೊರೋನಾದ ಸಂದರ್ಭ ಒಂದೇ ನೆಲೆ ಬರ್ತದೆ 2 ನೆಲೆ ಬರ್ತದೆ ಹಿಂಗೆ ಕತ್ತಲ್ ಸರ ನೀವು ಒಂದು ಪಾತ್ರೆ ಬಂದರೆ ಕೈ ಕಲ್ಕೊಳ್ಳಿ ಶಾಸಕರ ಹೆಚ್ಚಿನ ಜನಕ್ಕೆ ಕೊರೋನಾ ಬರ್ತೀನಿ ಇಂಕ ಬೈಜ್ಜಿ ಅದು ಪಾತ್ರೆ ಬಂದಿದೆ ದಾಯಿಗೆ ಬೈಜ್ಜಿ ಬಣ್ಣದ ಒಂದು 2-3 ಕಾರಣಗಳು ಒಂಜ ಆರು ನಿರಂತರವಾದ ಯೋಗಾಭ್ಯಾಸ ಮತ್ತೊಂದು ಅದಕ್ಕೆ ಗೋಡ ಜೀವದ ಗೋಡ ಎಂಚಿನ ಶಕ್ತಿ ಬೋಡು ಅವೇನು ನಿರಂತರವಾದ ಯೋಗದ ಮುಖಾಂತರ ಬೇಕೊಂದು ಇಜ್ಜ ನಿರಂತರವಾದ ಬಾರಿ ಎಡ್ಡೆ ಜ್ಞಾನ ಮತ್ತೊಂದು ಇಜ್ಜನ ಮೂಜನಂತ ಆ ನಿರಂತರವಾದ ದೈವದ ಕೆಲಸ ಮಾಡ್ತಾರೆ ಪರಿಚಾರಿಕೆ ಮಾಡ್ತಾರೆ ಗುರಿಕಾರಲಾದ ಬೇಳೆ ಮಾಡ್ಕೊಂಡಂತಿನ ಸಂದರ್ಭಗಳು ಆ ದೈವದ ಸಂಪೂರ್ಣವಾದ ಕೃಪಾಕಟಾಕ್ಷ ಎತ್ತಿನ ಹಿಡಿದು ಆ ರೀತಿಯ ಕೊರೋನಾ ಬರಂದೇ ಒಪ್ಕೊಂಡಂತಿನ ಸಿಚುವೇಶನ್ ಉಂಡು ಅಂತ ನನ್ನ ಮನಸ್ಸು ತೋಜು ಐಕಾದ ಅವು ಓವು ಆರೋಗ್ಯ ಇಂಚ ಗೊತ್ತು ಯಾರೇ ಗೊತ್ತುಂಡು ஆனால் ಎರಡು ತೂಯಿನಂಚಿನ ವಿಚಾರಣೆ ವಿಶ್ಲೇಷಣೆ ಮಾಡ್ತೀನಿ ಐಕಾದ ಇಂಚ ಇತ್ತದ ಕೊರೋನಾ ಬರ್ಕೊಂಡಂತಿನ ಸಂದರ್ಭಗಳು ಪೂರೈಗಳ ಕೊರೋನಾ ಬರೋದು ಬೈದಿಂದ ಅದು ಮಾಡಿ ದುಃಖ ಮತ್ತು ಎಷ್ಟೋ ಜನಕ್ಕೆ ನಮ್ಮ ಆತ್ಮೀಯರು ಜೀವನ ಕಲಂಡೆ ನಿರಂತರವಾದ ಯೋಗ ಜ್ಞಾನ ಮತ್ತೊಂದಿತ್ತಂದ ಕೊರೋನಾ ಬರ್ಕೊಂಡಂಚಿನ ವಾತಾವರಣ ಕಮ್ಮಿ ಹಾಕೊಂಡು ಅಂದ ಬಂದರೆ ಬೋಡಾಯಿನಾಥ ಸಂಸ್ಥೆ ಆಯ್ತು ಬೋಡಾಯಿನಾಥ ಇಲ್ಲಿನ ದಾಖಲೆ ಸಮೇತ ಇದು ಎಗ್ಲಿಗೆ ಪಣೊಂದಿಲ್ಲ ಐಕಾದ ಈ ರೀತಿಯ ಕಾಯಿಲೆ ಬರ್ಕೊಂಡಂಚಿನ ಸಂದರ್ಭ ಕೊರೋನಾ ಅಂಚಿನಂಚಿನ ಮಹಾಮಾರಿ ಬರ್ತದೆ ಬಂಗನ ಬರ್ಕೊಂಡಂಚಿನ ಸಂದರ್ಭ ಸರ್ಕಾರ ಉಚಿತವಾದ ದೇಶದ ಉಚಿತ ಇತ್ತು ನಮ್ಮ ದೇಶದ ಉಚಿತವಾದ ನಮ್ಮ ಪ್ರಧಾನಮಂತ್ರಿಗಳು ನಮ್ಮ ಮುಖ್ಯಮಂತ್ರಿಗಳು ಉಚಿತವಾದ ವ್ಯಾಕ್ಸಿನೇಷನ್ ಕೊಡ್ಕೊಂಡಿನ ಸಂದರ್ಭ ಇದನ್ನ ಎಂಟ್ಲು ಬೇಗ ವ್ಯಾಕ್ಸಿನೇಷನ್ ಗೆತ್ತನೋದು ಇದನ್ನ ಯೋಗ ಜ್ಞಾನ ಮತ್ತೊಂದು ಎಂಟ್ಲಿಗೆ ಇಂದಿನ ರೆಸಿಸ್ಟೆನ್ಸ್ ಪವರನ್ನು ಜಾಸ್ತಿ ಮಾಡ್ಕೊಂಡಿನ ವಾತಾವರಣ ನಿರ್ಮಾಣ ಮಾಡ್ತದೆ ಐಕಾದ ಈ ವೇದಿಕೆ ಹಿಂಗೆ ಭಾರಿ ಖುಷಿ ಮೂರನೇ ವಿವರಣೆ ಈ ವೇದಿಕೆ ಬರ್ತಿತ್ತೆ ತುಳು ನಾಟಕ ಬಕ್ಕ ತುಳು ಸಿನಿಮಾ ರಂಗಕ್ಕೆ ಬೋಡಾಯಿನ ಆಕ್ಟಿಂಗ್ ಕಲ್ಪಾಯ ಜವಣ ನಕಲಿಗೆ ಈ ವೇದಿಕೆ ಮಸ್ತ್ ಒಂದು ಅವಕಾಶ ಮತ್ತು ಕೊಡ್ತಾನೆ ಉದ್ಘಾಟನದ ಕಾರ್ಯಕ್ರಮ ಬರ್ತಿತ್ತು ಅಂಚೆ ಕತ್ತಲ್ ಸಾರಣ್ಯ ನಿರಂತರವಾಗಿ ಈ ರೀತಿಯ ಕಾರ್ಯಕ್ರಮ ಮಾಡ್ಕೊಂಡು ಅದೊಂದು ಎಲ್ಲೇ ಬೇಜಾರು ಪಾತಿರೇ ನೋಡ ಶಾಸಕರೇ ನನ್ನ ತುಳುತ ಬಗ್ಗೆ ವಿಶೇಷ ಸ್ಥಾನಮಾನ ತಿಕ್ಕೊಡು ಈ ಒಂದು ಸಾಹಿತ್ಯ ಅಕಾಡೆಮಿದ ಬಿಲ್ಡಿಂಗ್ಗಳ ನಾನಾ ರೀತಿಯ ಅಭಿವೃದ್ಧಿ ಕೆಲವಾದ ಆವಡು ಇತ ಈರಾವಡ ಪ್ರತಾಪಣ್ಣೆ ಮೇಯರ್ ಇತರ ಶಾಸಕರು ಸೇರಿ ನನಾತ್ ಐಕ್ಯ ಶಕ್ತಿನ ಕೊರಡು ಒಂದು ಪಂಪನಂಚಿನ ಪಾತ್ರ ಆಗ್ತದೆ ಅವೆಲ್ಲ ಪಂಪನಂಚಿನ ಜವಾಬ್ದಾರಿ ಮಲ್ಪಡಬಹುದು ಅಂಡ ಕೆಲವಾರು ಬತ್ತನಂಚಿನ ವ್ಯವಸ್ಥೆ ಈ ಕೊರೋನಾ ಸಂದರ್ಭ ಎನ್ನ ಗ್ರಹಚಾರ ಗೊತ್ತು ಎನ್ನ ಗ್ರಹಚಾರ ಗೊತ್ತು ಎಂಗಳು ಬತ್ತನಂಚಿನ ಸಂದರ್ಭಡೆ ಸುರುತ 2 ವರ್ಷ ರಾಜ್ಯದ 155 ತಾಲೂಕು 2 ವರ್ಷ ಮುರ್ಕುದು ಅತಿವೃಷ್ಟಿಯಾಗಿದೆ ಮತ್ತೊಂದು ವರ್ಷ ಭಾರಿ ಒಂದು ಅನಾವೃಷ್ಟಿ ಆದರೆ ಪರ್ರ ನೀರಿದ್ದಂಗೆ 100 ತಾಲೂಕು ಪರ್ರ ನೀರಿದ್ದಂಗೆ ಪರಿಸ್ಥಿತಿ ಐಕ್ಯ ಪಕ್ಕ 2 ವರ್ಷ ಬರ್ತದೆ ಈ ಕೊರೋನಾ ಎಂಗ್ಳಿಗೆ ಅಭಿವೃದ್ಧಿ ಮಲ್ಕೊಡೊಂದು ಬಂದ್ಬಿಡ ಭಾರಿ ಒಂದು ಎಂಗ್ ಕುದುರೆ ಗಾಡಿ ಬರೋದು ಡಗಡ ಬೋಡು ಅಭಿವೃದ್ಧಿ ಮಲ್ಕೊಡು ಎಂಗ ಮುಖ್ಯಮಂತ್ರಿ ಬೈಯರು ಅಂದು ಬಂದ್ಕೊಂಡ ಯೋಚನೆ ಮನಸ್ಸು ಪುನಗ ಐಕ್ಯ ಪೂರ ಒಂದು ಓಲ ಒಂದು ಅಡ್ಡ ಒಂದು ಪಾಡ್ಲಿಕ್ಕಿನ ಮಾತ್ರ ಆ ನೆಲನೇ ಒಂದು ವಿಶ್ವಾಸದ ಬಂತಾರೆ ಹೋಗಿ 3 ವರ್ಷಗಳು ಕುಡ್ಲದ ಒಟ್ಟು ವಾತಾವರಣ ಇತ್ತನೆಗಳಿಗೆ ಪಂಡೆಡಲ ಐಕ ಅನುಭವ ಬರಂದು ಅಂಡ ಸರಿಸುಮಾರು ಒಂದು 3,000 ಕೋಟಿ ಇದತ್ತ ಅನುದಾನ ಕುಡ್ಲದ ಅಭಿವೃದ್ಧಿಗೆ ಬೈದು ಅವನಿಗೆ ಇತ್ತೆತ್ತಿಯರ ತಿಕ್ಕುಣ್ಣಾನು ಬಂಡ ಇತ್ತೆ ಕಣ್ಣಿಗೆ ಹೋಗಿ 2024-25 ಮಂಗಳೂರಿನ ಚಿತ್ರಣವೇ ಬದಲಾಗಿಸಿಟ್ಟು ಅಭಿವೃದ್ಧಿಯನ್ನು ಮಾಡುವಂಥ ದೃಷ್ಟಿಯಲ್ಲಿ ಕೆಲಸ ಕಾರ್ಯಗಳು ನಡೀತಾ ಇದೆ. ಹಾಗಾಗಿ ಇದೆಲ್ಲವನ್ನ ಕನ್ನಡ ಪಾತ್ರ ಬಣ್ಣ ಎಂಗ್ಳಿಗೆ ಬಡಬಡ ಪಾತ್ರ ತುಳು ಬಣ್ಣ ಕೆಲವು ಶಬ್ದ ನಾಡೋಣ ಬೇಜಾರು ಆನಲ ತುಳು ನಿರಂತರವಾದ ಪಾತ್ರ ಲಾಂಡಲ ವೇದಿಕೆ ಭಾಷೆ ಒಬ್ಬರು ಕನ್ನಡ ಜಾಸ್ತಿ ಇರ್ತಾನೆ ಐಕಾರ ಕುಡ್ಲದ ಚಿತ್ರಣನೇ ಬದಲಾವಣೆ ಕೂಡ ನಂಚಿನ ಜವಾಬ್ದಾರಿ ಈ ಅಭಿವೃದ್ಧಿ ಹಾಕೋದು ಆಮೇಲೆ ಕೆಲವಾರು ಪೂರ್ವ ಮತ್ತು ನನ್ನ ಮತ್ತು ಮಲ್ಕೊಡೋದು ಕುಂಪುನ ಆಚೆ ಇರ್ತದೆ ಆ ಕೊರೋನಾ ಆಯ್ದು ಆಮೇಲೆ ಕತ್ತಲ್ ಸಾರನ್ನ ಅತಿ ಶೀಘ್ರ ನೆಕ್ಕು ಬೋರ್ಡ್ ನಂಚಿನ ವ್ಯವಸ್ಥೆನ ಜೋಡಣೆ ಮಾಡ್ಕೊಂಡು ತಂದೆ
ಇತ್ತೀಚೆಗೆ ನಮ್ಮ ಮಂತ್ರಿಗಳು ಸುನಿಲ್ ಕುಮಾರ್ ಆರು ಕರಾವಳಿದ ತುಳುನಾಡದ ಕುಕ್ಕಿನಂಚಿನೇ ನರಮಣಿ ಮಂತ್ರಿ ಆದ ಬೈದೇರೆ ಆರು ಕನ್ನಡ ಬಗ್ಗೆ ಸಂಸ್ಕೃತಿ ಇಲಾಖೆಯ ಸಚಿವರಾದ ಒಳ್ಳೆಯರೆ ಐಕ್ಲ ತುಳುಕು ವಿಶೇಷವಾದ ಸ್ಥಾನಮಾನ ಮಾನ್ಯತೆ ಸಿಕ್ಕುನಂಚಿನ ವ್ಯವಸ್ಥೆ ಈ ನಮ್ಮ ಈ ಸಲದ ಬೊಮ್ಮಾಯಿ ಸಂಪುಟ ಸಚಿವರು ಆಪುನು ಒಂದು ಬಂದು ವಿಶ್ವಾಸದ ಪ್ರಾರ್ಥನೆ ಪೂರೈಗಳ ಮೊದಲು ಅವಕಾಶ ಮಾತು ಕೊಡ್ತಾರೆ ಇಟ್ಲೆ ಪೂರೈಗಳ ತರ ತಗ್ಗಾದು ಕೈ ಜೋಡಿಸಾದ ಒಂದನೇ ಮತ್ತೊಂದು ಭಾರಿ ಲೇಟಾದ ಬೈಗೆ ಕಾರ್ಯಕ್ರಮದ ರಾಜಕಾರಣ ಬಣ್ಣ ಅಂತಾನೆ ಲೇಟಾದ ಬರ್ತಾರೆ ಮೈಕ್ ಟಿಪ್ಪಣಿ ಹುಡುಕಿದೆ ಅನ್ನಲ್ಲ ಈಗಲೇ ಪೂರೈಗಳ எனக்கு ಅವಕಾಶ ಮಾತು ಕೊಡ್ತಾರೆ ಇಟ್ಲೆ ಕೂಡ ಧನ್ಯವಾದ ಪಡೊಂದು ಈ ಕಾರ್ಯಕ್ರಮ ನನಾರ್ತಿ ಯಶಸ್ಸು ಬರಡು ನನಾರ್ತಿ ನಿಕ್ಲೆಗೆ ಅನುಭವ ಆಡು ಅಣ್ಣ ಲಾಸ್ಟ್ ಆದ ನಿಕ್ಲೆಗೆ ಇಂಚಿನ 10 ದಿನ ಕಲ್ಪಾದೇರ ಅವನು ನಿರಂತರವಾದ ತಮ್ಮ ನಿಕ್ಲ ಜೀವನಡು ಅವನು ಅಭ್ಯಾಸ ಮಾಡ್ತಂದು ಪ್ರಾಕ್ಟೀಸ್ ಮಾಡ್ತಂದು ಐಕ್ ಅವನು ಮುಂತ ಒಂದೇ ಡೈಲಿ ದಿನ ಅವನ ಅಭ್ಯಾಸ ಮಲ್ಪುಗಾಂಡು ಪನೊಂದು ಎನ್ನರಡ ಹೆಚ್ಚ 6ನೇ ಕ್ಷೇತ್ರದಕ್ಕಿಲ್ಲ ಮಾತೆಲ್ಲ ಕೂತೋದಕ್ಲಿ ಅಂಚೆ ಅದು ಅರೆ ಕೊಂಚೂರು ಎಂಕ್ಲು ಉಂತಾರ ಬಂದಿನ ಇಂಗ್ಲು ಬೇತನೆ ಬರ್ತೀವಿ ಸುಂಡು ಅಟ್ಲೇ ಓಲ ಐತೆ ನೆರ್ನ ಗುರು ನೆರವೇರು ಇಂಗ್ಲಿ ಭಗವಂತ ಆಗಲ್ದಾಗ ನೆರವೇರು ಅಂಚೆ ನಮ್ಮ MS ಆಗಲಿ ಐದು ಬಾರಿ ಮಲ್ಲ ಕೆಲಸ ಮಾಡ್ತಿದ್ದಾರೆ ಮೂಲ್ಕಿ ಮೂಡಿ ಸಾರಿ ಬೆಳ್ತಂಗಡಿ ಮಲ್ಲ ಹಾಲ್ ಪುರ ಕಟ್ಟದಿರು ಅಂಚೆದನೆ ಬಾರಿ ಎಡ್ಡೆ ವಾಕ್ಮಿಲ್ಲ ಆರೇನ ಒಂದು ಸಮಾರೋಪ ಭಾಷಣ ಮಲ್ಪೊಡ್ಕೊಂಡದೆ ಆಡ ವಿನಂತಿ ವೇದಿಕೆಡು ಅಂಚನೆ ವೇದಿಕೆದ ಎದುರು ಪುನಃ ಮಾತಾತ್ಮೀಯ ಕಾರ್ಯಕ್ರಮವು ನಿಡದಲ ಎಡ್ಡೆ ಸಂಬೋಧನೆ ಬೇರೆ ದಿಕ್ಕಂದಿಂದ ಆಲೋಚನೆ ಮಾಡ್ತೇವೆ ದಯವಿಟ್ಟು ಕೇಂದ್ರ ಧ್ಯಾನಗಳು ನಮ್ಮ ಆತ್ಮ ಬೊಕ್ಕ ಪರಮಾತ್ಮನ ಅನುಸಂಧಾನ ಜೀವನಗಳು ಆ ರೀತಿದ ಒಂದು ಸಾರ್ಥಕ ಆಪ ಲೆಕ್ಕ ಬದುಕನ್ನು ಕಟ್ಟೋಡು ಪಣಪನಂಚಿತ್ನ ಒಂದು ಪ್ರಯತ್ನವೇ ಈ ಧ್ಯಾನ ಬೊಕ್ಕ ಯೋಗ ಅಂದೆಯನ್ನು ಆಲೋಚನೆ ಮಾಡಬೇಕು ಆರು ಕತ್ತಲ್ ಸಾರು ಈ ತುಳುವ ಎನ್ನ ತುಳು ಒಂಚೂರು ಬಂಗದ ತುಳು ಮೂಲು ಬತ್ತಿ ಬೊಕ್ಕ ಒಂದು ಶಬ್ದ ಕಲಿತೆ ಕತ್ತಲ ಸಾರು ದಯಪಂಡ ಕಲ್ಪೊಡೊಂದು ಪಣಪುನಕ್ಲಿಗೆ ಅವಕಾಶ ಒಪ್ಪುಂಡು ಎನ್ನ ಮನಸ್ಸು ಆರು ವಾಲಗ ಅನ್ನೋ ಕಣ್ಣಗ ಏನು ಗೊತ್ತಿತ್ತಿದ್ದಿ ಇನ್ನೀ ಕಲ್ತಿನ ಆರು ವಾಲಗ ಅಂತೆ ಇಂಚ ಬಂಡ ಶಬ್ದ ವಾಲಗ ಆತೇರಿ ನೀನು ಎಂಕು ವಾಲಗ ಅಂದ್ರೆ ಬಂಡ ಇತ್ತೇನು ಮತ್ತೊಂದು ಅವು ಮಾತ್ರ ಗೊತ್ತಿತ್ತು ಅಂಡ ನರಮನಿ ಅನುಭವದ ಕೆಲವೇನು ಪುರ ಕಲ್ಪೆರ ಆಪುನ ಪಣಪನಕ್ಕೆ ಆರ್ನ ಮನಸ್ಸು ಚಿತ್ನ ಒಂದು ಆ ತುಳುತ ಬಗ್ಗೆದ ಒಂದು ಪ್ರೇಮ ಸರಿಯಾದ ವ್ಯಕ್ತಿ ಸರಿಯಾದ ಜಾಗದ ಕುಲ್ಲದು ಈ ತುಳುತ ಸೇವೆ ಮಾಡ್ಕೊಂಡಿಲ್ಲ ಎಂಬ ಭಾವನೆ ವ್ಯಕ್ತಪಡಿಸೋದು ವೇದವ್ಯಾಸರು ಸಾಮಾನ್ಯವಾದ ಲಾಸ್ಟ್ ಪಾತ್ರೆ ಮಕ್ಕಳಿಗೆ ಮುಂದೆ ಒಪ್ಪನ 6 ಬಂಡಿನ ಪಾತ್ರೆ ಸರಿ ಮೇರು ಬಂಡಿನ ಪಾತ್ರೆ ಸರಿ ವೇದವ್ಯಾಸರೇ ಪಾತ್ರೆ ಬೇರೆ ಯೋಗ ಗೊತ್ತಿಜ್ಜಿ ಇನ್ನು ಬಂಡದು ಈರ್ನ ಯೋಗ ಎಡ್ಡೆ ಉಂಟು ವೇದವ್ಯಾಸರೇ ದಯವಿಟ್ಟು ಕೇಂದ್ರ ಈತ ಎಲ್ಲೇ ಪ್ರಾಯಗಳು ಈತ ಮಲ್ಲ ಜಾಗಕ್ಕೆ ಹೋತಾರನ್ನ ಕಂಡ ಅವು ಯೋಗನೇ ನನಾತು ಜನಕ್ಕನ್ನ ಸೇವೆ ಮಲ್ಪನಂಚಿತ್ನ ಯೋಗ ಇಲ್ಲಿಗೆ ತಿಕ್ಕಾಡಂದು ಕಣೊಂದು ಯಾಕಡೆ ಇರೋ ಬಂಡೆ ಎನ್ನ ತುಳು ಎಡ್ಡೆ ಇಜ್ಜಿನ ನಾಡಲ ನಾನು ಇಂಗ್ಲೀಷ್ ಮಾತೇನೆ ತುಳುಟ್ಟು ಪಂಡಿರ್ದಿಲ್ಲ ಆಯ್ ಬಾರಿ ಮಲ್ಲ ಇಂಗ್ಲೀಷ್ ಮಾತಾಡ್ಬೇ ಮಾಡ್ರೆ ಪಂಡ ಇಂಗ್ಲೀಷ್ ಮಾತಾಡ್ಬೇಕು ಪಂಡ ಬೊಕ್ಕ ಎನ್ನ ಪಾತ್ರ ಉಂಟಾವನೆ ದುಂಬು ಇಂತು ಪೂರ ಯೋಗದ ಕ್ಲಾಸ್ ಬೆತ್ತೊಂದಾರ ಭಾರಿ ನಾನು ಎಕಡೆ 6 ಕಂಡಿ ಲೆಕ್ಕನೆ ಅಭಿಪ್ರಾಯ ಪಣಂದುಪ್ಪುನ ಗುರುಕುಲ್ನ ಎದುರು ಪಣಂದುಪ್ಪುನ ಇನ್ನು ಕೇಂಡೆ ಇತ್ತೆಲ್ಲ ನಿಕ್ಕಲ್ನ ತಾಳ್ಮೆ ಕೋಪ ಬರಂದೆ ಎನ್ನ ಪಾತ್ರ ಕೇಳೊಂದಿಲ್ಲ ಅಂದ ನಿಕ್ಲಿಗೆ ಆ ಯೋಗದ ಜೊತೆ ಸಾಸಾಕಾರದ ಲೆಕ್ಕ ಇದ್ದಿನ ಅಂಡ ಇತ್ತೆ ತಾಳ್ಮೆ ತಪ್ಪುನ ಜಿತ್ನ ಹೊರತು ನಮ್ಮ ಎತ್ತೋಂದಿಲ್ಲ ವೇದಿಕೆ ನಕ್ಲು ಮಕ್ಕಳಿಗೆ ಕೋಪ ಬರೋದೊಂದು ಅಂಡ ಕ್ಲಾಸಲ್ಲಿ ಸೇರಿದೆ ಆ ತೆಗಿ ಒಂಜಿ ಪಾತ್ರ ಪಂಡದನ್ನ ಪಾತ್ರನ್ನು ಉಂಟಾದ ಆತ್ಮನೋ ಮೋಕ್ಷಾರ್ಥ ಜಗದ್ದಿಖಾಯ ಚ ಅನ್ನ ಪಂಪನ ಪಾತ್ರ ರಾಮಕೃಷ್ಣ ಆಶ್ರಮದ ವಿವೇಕಾನಂದ ಪಂಡಿನ ಚಿಕ್ಕ ಪಾತ್ರ ಈ ದೇಶದ ಶಕ್ತಿನೇ ಆಧ್ಯಾತ್ಮ ಜಗತ್ತಿಗೆ ದಾಲಾಂಡ ಕೊರಪುನಂಚಿತ್ನ ಈ ದೇಶಡು ಭಾರಿ ಮಲ್ಲ ಸಂಪತ್ತು ಒಂದು ಕೇಂದ್ರ
ಅವು ಆಧ್ಯಾತ್ಮ. ಮಾತ ದೇಶದಕ್ಕಳು ಸುಖ ಶಾಂತಿ ನೆಮ್ಮದಿನ ಇದೇ ನಾಡೊಂದಿತ್ತೇವೆ. ಐನು ತಿಂದಿಂದ ಉದೇನು ಪರಂಡ ಅಡೆದು ಹೋಂಡ ಇಡೆದು ಹೋಂಡ ಸುಖ ಶಾಂತಿ ನೆಮ್ಮದಿ ತಿಕ್ಕೊಂಡು ಪಣಪಣ ಚಿತ್ತ ಭಾವನೆಗಳು ಕಾಸು ಮಲ್ಪುನ ಮಲ್ಲ ಇಲ್ಲು ಕಟ್ಟುನ ಭಾರಿ ಮಲ್ಲ ಕಾರಿಗೆ ತಿರುಗುನ ಏತು ತಿರುಗಿಂಡಲ ವಾ ದಿನ ಉಲಾಯದ ಅಂತರಂಗದ ಪಯಣಗಳು ಪ್ರಾರಂಭ ಮಲ್ಪುಜ ಅಡೆಮುಟ್ಟ ನಮ್ಮ ನಾಡೊಂದು ಉಪ್ಪುನಂಚಿತ್ನ ಆ ಶಾಂತಿ ಸುಖ ನೆಮ್ಮದಿ ಸಮಾಧಾನ ಈ ಪೂರ ಶಬ್ದ ಬರೀ ಮರೀಚಿಕೆ ಹಾಕೊಂಡು ವಾ ದಿನ ಯಾನು ದಾನೆ ನಾನು ಯಾರು ಪಂಪನ ಪ್ರಶ್ನೆಗೆ ಉತ್ತರ ನಾಡಿದ ಶುರು ಮಲ್ಪುವ ಐನು ಸಾವಿರ ವರ್ಷೋಡ್ದು ನಂಗೆ ಸಾಧನೆ ಮಲ್ತದು ರೆಡಿ ಮಲ್ತದು ಗೀತೆದೆ ಅಂಡ ನಮಲ ಎಂಚಂದು ಕೇಂಡ ಇತ್ತೆಲ್ಲ ಎಂಚಿನ ಕಾರ್ಡು ಡೆಬಿಟ್ ಕಾರ್ಡ್ ಡೆಬಿಟ್ ಕಾರ್ಡ್ ಸಾಲ ಮಲ್ತಿದೆ ಆಂಡಲ ಗಮ್ಮತ್ ಮಲ್ಕೊಡೊಂದು ಪಣಪುನ ಸಾದಿಡೆ ಪೋಂದು ಪುನ ಇಡ ದಾವೆರ ಏತೋ ಶಕ್ತಿ ಆರು ಭಾಷಣ ಮಲ್ಪುನಾಗ ನಮ್ಮ ಒಂಚೂರು ತೂಯ ಅಂದಾಂಡ ವೇದವ್ಯಾಸ ಆರು ಮುಲ್ಪದ ಶಾಸಕರನ್ನು ಹಿಡಿದಾರ ತಂಟು ದಾಲ ಅರಡ ಟೆನ್ಷನ್ ಇಟ್ಟಿದ್ದಕ್ಕೆ ತೂಜೇನೆ ಭಾರೀ ಆರಾಮ ಸುದ್ದಿನ ನಾಡೋದು ಆದರೆ ನೆನಪು ಬರ್ತೀನಿ ಸೇರ್ಸಾವನು ಚೀಟು ಕೊರ್ಪೆರಿಂದ ತೋಜುಂಡಲ ಮೊಕ್ಕಲ ಅವು ನಿಜವಾದ ಬದುಕು ನಂಚಿಲ್ಲ. ಆರ್ನ ದೇಹದ ಆರೋಗ್ಯದ ಲಕ್ಷಣದಾನೆಂದು ಕೇಳ ಆರು ವಾಸ್ತವದ ಬದುಕಬೇಕು. ಎಂಚಿನ ಬತ್ತಂಡಲ ಏನು ಇತ್ತರ ಪರಿಸ್ಥಿತಿಗೆ ಏಕ ಟೆನ್ಷನ್ ಪಡೆದ ಇತ್ತರ ನಿಜವಾದ ಶಿರಿಸಿ ಹೋಗೋದು ಅದೆಲ್ಲ ಇನ್ನು ಆಲೋಚನೆ ಮಾಡ್ತಿದ್ದೆ. ಈ ಕಾರ್ಯಕ್ರಮ ಆಪನಾಡೆ ಮುಟ್ಟ ಅದು ಫುಲ್ ಬೇರೆ ಗ್ಯಾರಂಟಿ ಇದನ್ನು ಪೋಪೇರು ಮಾಡ್ಕೊಂಡ ಕಾರಣವಾಗಿ ನಾನು ಗ್ಯಾರಂಟಿ ಮಾಡ್ತೀನಿ. ಟೆನ್ಷನ್ಲ ಈ ಡಿಪ್ರೆಷನ್ ಮಸ್ತ್ ಜನಪದ ಶಬ್ದ ತರೆಬೇನೆ ಪಂಡೆ ದಾಯಿಂದ ಕೇಂಡ ಬಹುಶಃ ಓಲೋ ಒಂದು ಕರೆಕ್ಟ್ ಪ್ರಜ್ಞಾಪೂರ್ವಕವಾದ ಬದುಕು ನಾನು ಬಿಟ್ಟು ನಾನು ಪಾತೆರ್ನಗರ ಪಾತೆರ್ದ ಆಲೋಚನೆ ಮಲ್ಪನಿಕ್ಲ ಆಲೋಚನೆ ಮಲ್ತದು ಪಾತೆರ್ನು ಐನು ಪ್ರಜ್ಞಾಪೂರ್ವಕ ಬಿಟ್ಟು ನಮ್ಮ ಸಮಸ್ಯೆ ದಾನೆಂದು ಕೇಂಡ ಎಲ್ಲ ಎಂಚಿನ ಹಾಕೊಂಡೋ ಪಂಪನ ಕೋಡಿಗೆ ಬಂದು ಕರೆಕ್ಟ್ ಇಜ್ಜ ಕೋಡೆ ಆಯ್ನೆತ್ತ ಬಗ್ಗೆ ಇನಿ ಕುಲ್ಲೋದು ಆಲೋಚನೆ ಬರ್ತದೆ. ಪರೀಕ್ಷೆಗೆ ಜೋಗುಡುತ್ತಲೆ ಪರೀಕ್ಷೆ ಬರೆದಾಕಲು ಬತ್ತು ಕುಲ್ಲುದು 10 ಸರ್ತಿ ಮಾರ್ಕ್ ಏತೇ ಪಾಡ್ಲೇ ತಿಳಿಸಿ ಆಂಡ ಆ ಮಾರ್ಕ್ಡ್ ದಾಳ ವ್ಯತ್ಯಾಸ ಇದಾಕೊಂಡು ಬರೆಪನು ಅವಳು ಬರೆದಾಪಲು ತಿಕ್ಕುನ ಮಾರ್ಕ್ ಏತ್ ಲೆಕ್ಕಾಚಾರ ಪಾಂಡಲ ತಿಕ್ಕುನೋ ಆತಿ ಇಜ್ಜ ಭೂತಕಾಲಡು ಬದುಕುವ ಇಜ್ಜ ಭವಿಷ್ಯ ಕಾಲಡು ಬದುಕುವ ಇನಿತ್ತ ದಿನಟ್ಟು ಬದುಕುವ ಅಂದ ನಂಗೆ ಟೆನ್ಷನ್ ಆಗೋದು ಡಿಪ್ರೆಷನ್ ಆಗೋದು ಖಂಡಿತವಾದ ವಾ ದಿನ ಆ ರೀತಿ ಬದುಕು ನಂಚಿನ ಪ್ರಯತ್ನ ಮಲ್ಪುವ ಖಂಡಿತವಾದ ಈ ಧ್ಯಾನದ ಪ್ರಯತ್ನ ನಮ್ಮ ಮಲ್ತಿನಿಕ್ಕಲು ಸಾರ್ಥಕವಾಗಿ ನಂಚಿನ ನಾಪು ಗುರುಕುಲು ಯಾಕಂದ್ರೆ ಮಸ್ಕರ ಪಂಡೇರಿ ಕೆಲವದಕ್ಕೂ ನಡುಟ್ಟು ಇಲ್ಲ ಪಡೋದಿತ್ತೇವೆ ನಾನು ಬೇಟೆ ಕ್ಲಾಸಿಗೆ ಹೋಗ್ತೇವೆ ಬೊಕ್ಕ ಇನ್ನು ಗುಡಿಗೆ ಇಜ್ಜಿ ಒಂದು ವೇಳೆ ಗುಂಡಲ ಗುಡ ಪ್ರಯತ್ನ ಪ್ರಾರಂಭ ಮಾಡ್ಕೊಡು ಸಿದ್ಧಿ ಪಂಪನವು ಆತ ಬೇಗೊಡು ತಿಕ್ಕುಜಿ ಯಾನಿತ್ತೆ ಪಾತೆರೊಂದಿಲ್ಲ ಒಂದು ರೀತಿಯಿಂದ ವೇದಾಂತ ಪಾತೆರೊಂದಿಲ್ಲ ವೇದಾಂತ ಪಾತೆರನ ಬಂಡ ಹೆಚ್ಚಿನ ಕೇಳ ಎಂಕು ಗೊತ್ತಿಜ್ಜಂದಿನ ವಿಷಯನು ಎದುರು ಕುಳ್ಳಿನಕ್ಲಿಗೂ ಗೊತ್ತಾಗಲಿ ಲೆಕ್ಕ ಪಂಪನವು ವೇದಾಂತ ಅಂತ ಬಂದ್ಬೇಕು ಅವು ಇಂತನೇ ಎಂಕಲ ಗೊತ್ತಿದ್ದಿ ಎದುರು ಕುಳ್ಳಿನಕ್ಲಿಗೆಲ್ಲ ಅರ್ಥ ಆಗಿರಬಾರ್ದು ಅಂಚ ಪಾತೆರನೇನು ವೇದಾಂತ ಅನ್ನು ಪಂಪನ ಈ ಶಬ್ದವನ್ನು ನಿಜವಾದ ಅಂಚ ಅರ್ಥವು ಸಾಧನೆ ಮತ್ತೊಂದು ಹೋಗಿ ಲೆಕ್ಕನೆ ಇನಿ ಬರ್ತದು 10 ದಿನ ತೊಲೈ ಪೂರ್ತಿ ಗೊತ್ತಾಗೋದು ಬಂದ ಗೊತ್ತಾಗೋದು ಆತ್ಮಲ್ಲ ಸಂಗತಿಯವು ಇಡೀ ಜೀವನ ಪೂರ್ತಿ ಸಾಧನೆ ಮಾಡಿದಿನಕ್ಕೆಲ್ಲ ಬೊಕ್ಕಲ ತಿಕ್ಕಂದಿನ ಸಂದರ್ಭ ಉಂಡು ಅಂಡ ಏರು ಪ್ರಯತ್ನ ಮತ್ತೊಂದು ಹೋತೇನೆ ಅಕ್ಲಿಗೆ ಆ ಜೀವನದ ಆ ಸಾರ್ಥಕತೆ ತಿಕ್ಕು ಒಂದಿ ಪಾತ್ರೆ ಕಂಡದೇನ ಪಾತ್ರೆ ಮುಂತಾದ
ದಯಪಂಡ ಈ ಪಾತ್ರ ಅಪಗಪಗ ಕನ್ನಡ ಇತ್ತೆ ಉಂಟ ಬೇರೆ ಎರಡು ಮೂರು ಸರ್ತಿ ಮೇಲೆ ಹನ್ನೊಂದು ರೂಪಾಯಿ ಈ ಪಾತ್ರ ಪಂಡದು ಏನು ಉಂಟಾವೆ ತಾಳ್ಮೆದ ಬೆರಬಲ್ಲಿ ನಿಖಿಲ ಯೋಗ ವ್ಯರ್ಥ ಬೆರಬಲ್ಲಿ ಸಾಧನೆ ವ್ಯರ್ಥ ಬೆರಬಲ್ಲಿ ಅಂಡ ಒಂದಿ ಅಭಿಪ್ರಾಯ ಸಾಧನೆ ಒವ್ವೇ ಸಂಗತಿ ಪಾಡು ಇನಿ ಏರು ಪೂರ ಮೂಲು ವೇದಿಕೆ ಕುಲ್ಲೊಂದೇರು ಇಜ್ಜಂಡ ಎದುರು ಮಸ್ತು ಜನ ಸಾಧನೆ ಮಂತಿನ ಕುಲ್ಲೇರು ಅಕ್ಕನ ಕ್ಷೇತ್ರದ ಅಕ್ಕಲು ಆ ಸ್ಥಾನದ ಬರಡುಂದಾಂಡ ತಪಸ್ಸದ ಲೆಕ್ಕ ಅಕ್ಕಲು ನಮ್ಮಿನಂಚಿತ್ತ ಸಂಗತಿ ತಪ್ಪಿರೋ ಹೋದೇರು ಒಂದೊಂದು ಕ್ಷಣಲ್ಲ ಯಾಲ್ಲ ಎಲ್ಲಿಯೋ ಪುನಗ ಯಕ್ಷಗಾನ ಕಲಾವಿದ ಯಾವುದು ಬಣ್ಣದ ಬಣ್ಣ ಅಪಗ ಪೂರ ಭಾರಿ ಸಂತೋಷದ ಸಂಗತಿ ಹೋಗಲು ಕಿಂಡ ಯಕ್ಷಗಾನ ಬಣ್ಣ ಬಣ್ಣದ ವೇಷ ಆ ಮಲ್ಲ ಇಂದು ವೇದಿಕೆ ಬತ್ತದ ದಿಗಿನ ಪಾಟ್ನಾಗ ಏತು ಸುತ್ತ ಹಾಕಬೇಕು ಜ್ಞಾನ ಹಾಕಬೇಕು ಬಣ್ಣದ ರಡ್ಡು ಸುತ್ತ ಆದಾಗ ತರೆದಿರುವುದು ಕೂಡಿಯೇ ಏಳು ಅಂಚ ತರೆದಿರುವುದು ಬೂರಿನ ಅಲ್ಪಾಡದು ಲಕ್ಕದು ಕೂಡ ಸಾಧನೆ ಮಾಡ್ತದೆ ಅಷ್ಟು ಕೂಡ ಭಾರಿ ಮಲ್ಲ ಕಲಾವಿದರಾದ ಆ ಕಾರಣ ಓಡಾದ ನಮ್ಮಡ ಈ ಸಂಪತ್ತು ಉಂಡು ಓಲಾ ಒಯ್ಕಲ ತಿಕ್ಕಂದಿನಂಚಿತ್ತ ಅಮೂಲ್ಯವಾದ ಸಂಪತ್ತು ಈ ಬದುಕು ಬಂದ ಎಂಚಿನಾದ ಅರ್ಥ ಮಲ್ಪನಂಚಿತ್ತಿನ ಸಂಪತ್ತು ಒಂದು ಧ್ಯಾನ ಬಕ್ಕ ಯೋಗ ಯೋಗ ಅಂತ ಕಂಡು ಕೂಡಲೇ ಬರೀ ವ್ಯಾಯಾಮ ಮಾಡ್ತದ್ದು ದೇಹವನ್ನು ಸರಿ ಮಲ್ಪನ ಅನ್ಕೊಂಡಂಚಿತ್ತ ಒಂದು ಕಲ್ಪನೆ ಉಂಡು ಹತ್ತು ಪರಿಪೂರ್ಣ ಸಂತೋಷ ಬರೀ ನರಮನಿಗೆ ತಿಕ್ಕೊಡುವುದಾಂಡ ದೇಹ ಮನಸ್ಸು ಬುದ್ಧಿ ಬೊಕ್ಕ ಆತ್ಮ ಈ 4 ಸಂಗತಿಗಳ ನಮ್ಮ ಸಮಾನವಾಯಂಚಿತ್ನ ಗಮನ ಕೊಡುದು ಈ 4 ನಮ್ಮ ಸಾಧನೆ ಮಲ್ತೊಂದು ಪಯಂದಂಡ ಒಂದು ಪಾತ್ರ ಬಂದದೆಲ್ಲ ಪಾತ್ರ ಉಂಟಾದ ಗೊತ್ತಾಗಬಾರದು ಈ 4 ಸಂಗತಿ ಎಂಚ ಒಂದು ಪಂಡ್ಪುನೈತು ಬಡವಾಪುನುಂದಂಡ ಇತ್ತ ಬಡವದ ಪೊತ್ತುಂದಂಡ ಬಡವಾಪುನುಂದಂಡ ಅವು ದೇಹ ಬಡ ಅನಗ ಮನಸ್ಸು ಮಲ್ಕೊಡು ಪಂಡ್ಪನವು ಅವು ಮನಸ್ಸು ಏತು ಉಣೋಡು ಪಂಡ್ಪನವು ಅವು ಬುದ್ಧಿ ನನಗರಿಯದು ಕೊರ್ದು ಯಾಂಗ ತಿನ್ನೋಡು ಪಂಡ್ಪನವು ಆತ್ಮ ಸಂಗತಿಗಳ ನಮ್ಮ ಗಮನ ಕೊಡಿಯಂದಾಂಡ ಒಂದು ಪುರ ಬಾಕಿದವು ಬರಕೊಂಡು ಹೋಗುದು ಏನಾದ್ರು ಏರೋವರೆ ಇಲ್ಲಿ ಬರ್ಕೊಂಡು ಶ್ರಮ ಬರೀ ಯಾರು ತತ್ತದ ಅಂತಿನ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರೆಂದು ಬಂದೆ ಎಂಟದಲ್ಲ ಬೇಜಾರಾಗಿದೆ ಎಂದಕ್ಕೆಂಡ ಮಾಜಿ ಅವರ ಮುಂದೆ ಇದು ಏತೇ ಬಂದೆ ಒಂದು ಸಮಯ ಮಾತೆಲ್ಲ ಜೀವನೇ ಮಾಜಿ ಆಗುಗಳಿಗೆ ಬೊಕ್ಕ ಈ ಸ್ಥಾನಮಾನವ ಎಂಚಿನ ಬೊಕ್ಕ ಒಂದು ಪುರ ಗೊತ್ತಾದಾಗ ಜೋಪೇರಿ ಹಕ್ಕನೆ ಗೊತ್ತಾಗಲ್ಲ ದಯಬಂದ ಪ್ರಾಯದ ಉಮೇದು ಉಳ್ಕೊಂಡು ಅಕ್ಷಪ ಕರೀಬೇಕು ಖಂಡಿತವಾದ ಗೊತ್ತಾಗಲ್ಲ ಜೀವನ ಕಂಡ ಈತೆ ನಮ್ಮ ಐತ ಬಗ್ಗೆ ಏತು ಗಮನ ಕೊಡೋದು ಆತೇ ಗಮನ ಕೊಡೋದು ಆ ದೃಷ್ಟಿಡು ಇನ್ನಿತ್ತ ಧ್ಯಾನ ಬೊಕ್ಕ ಯೋಗದ ಶಿಬಿರ ಖಂಡಿತವಾದ ನಮ್ಮ ಜೀವನಗಳು ಆ ರೀತಿಯ ಬದುಕು ಕೊರಡು ಈ ದೇಶದ ಶಕ್ತಿಯವು ಇಡೀ ಜಗತ್ತಿನ ಬೇತೆ ಬೇತೆ ಕಡೆಟ್ಟು ಇತ್ತೆ ಭಾರೀ ಮಲ್ಲ ರೀತಿ ಹೊರ ಟ್ಯೂಬ್ಗೆ ಹೋದು ಯೋಗದ ಬಗ್ಗೆ ಒಂದು ನಿಗಳು ಹೊರ ಐನ ಬಟನ್ ಒತ್ತುದು ತೂಲೆ ಎಂಕ್ಲೇಡ್ದ ಯೋಗದ ಬಗ್ಗೆ ಭಾರಿ ಮಲ್ಲ ಮಲ್ಲ ಎಕ್ಸ್ಪರಿಮೆಂಟ್ ಮಾಡ್ತದ್ದು ಸಂಶೋಧನೆ ಮಾಡ್ತದ್ದು ಪಾತ್ರೆ ಮಕ್ಕಳು ಏನೆಂದು ಕೇಂದ್ರ ಮರೆಂದಕ್ಕಳು ಈ ಸಂಪತ್ತು ನಮ್ಮ ಬದುಕದ ಒಟ್ಟಿಗೆ ಒಂದು ಹಾಸು ಹೊಕ್ಕಾದ ಬೋತಲು ನಂಕದಲ್ಲ ಬೇಕಕ್ಕೆ ಬರ್ತದೆ ಪಣ್ಣೊಡಂದಿಗೆ ಹೊರ ಇಂಚ ಗುರುಕುಲ ಹಣ್ಣಿನ ಸಾಧನೆ ಒಂದು ಪೋಪನ ಚಿತ್ತ ಒಂದು ಪ್ರಯತ್ನ ಮಾಡೋದ್ರಿಂದ ಭಾರಿ ಸುಲಭದ ಈ ಸಿದ್ಧಿ ನಂಗೆ ಅವರ ಸಾಧ್ಯ ಉಂಟು ಭಗವಂತನಿಗಳಿಗೆ ಆ ರೀತಿಯ ಸಿದ್ಧಿ ಕೊರ್ಪನ ಚಿತ್ತನ ಶಕ್ತಿನ ಕೊರಡೊಂದು ಪ್ರಾರ್ಥನೆ ಮತ್ತೊಂದು ಇತ್ತೆಯ ನಿಜವಾದ ನನ್ನ ಪಾತ್ರ ವೇದಿಕೆಡು ಮಸ್ತ್ ಗಣ್ಯರಿಲ್ಲೇರು ನನ್ನ ಮಾತೆಲ್ಲ ಪಾತ್ರರಿಂದ ಒಂಜಿ ಮಾತ್ರ ಧೈರ್ಯ ಪ್ರದಪನ್ನ ಏತ್ತು ಪಾತ್ರರೆಲ್ಲ ಹೋಗುಜೆ ಈತು ಜನ ಪಾತ್ರರೆಲ್ಲ ಹೋಗುಜೆ ದಯಪಂಡಲ್ಲಿ ನಾನು 2 ಗಂಟೆ ಕ್ಲಾಸ್ ಉಂಟು ಈ 10 ದಿನದ ಆಗಲ್ಲ ಕಂಪ್ಲೀಟ್ ವೇಷ ವೈಕುವಾಡದ ಆಗಲ್ಲ ಅಪ್ಪುಜೆ ಅಚ್ಚರಿ ಪಾತ್ರ ನಾನಲ್ಲ ಬಾರಿ ಪೊರ್ಲುಡು ಪಾತ್ರ ಯಾನ ಮಸ್ತ್ ಜನ ಇಡೆಗೆ ಗೆಸ್ಟ್ನಗ್ಲದಲ್ಲ ಇದೆ
ಐಟು ಒಂಜಿ ಪ್ರತಾಪನ್ನೆ ಪ್ರತಿವರೆಗೆ ನಮ್ಮ ಶಾಸಕರಿಗೆ 10 ನಿಮಿಷಕ್ಕೆ ಅರ್ಧ ಗಂಟೆ ಕೊರ ಫೋನ್ ಮಾಡ್ತಂತು ಅದನ್ನ ಮೇಯರ್ ಆಂಡ ಪ್ರತಾಪನ್ನೇ ಸರಿ ವಿರುದ್ಧ ಆರಿಗೆ ಫೋನ್ ಮಾಡ್ತನು ಪ್ರಜನ್ನ 7 ಗಂಟೆಗೆ ಕೋಡೆ ಮುರಳಿ ಕೂಡ ಫೋನ್ ಮಾಡ್ತದೆ 7 ಗಂಟೆಗೆ 7 ಗಂಟೆಗೆ ಬರೋಡು ಇನಿ ಕೂಡ ಚೆನ್ನ ಬಂಡವು ಯಾರು ಎಂಚ ಪಾತ್ರ ಅಂಚನೆ ಮನಸ್ಸಿಲ್ಲ ಬಾರಿ ಒಂದು ಬಾರಿ ಖುಷಿ ಆಗ್ತದೆ ಜೀವನದಿಲ್ಲ ಪ್ರತಾಪನ್ನ ಯಾನು ಮಸ್ತ್ ಫಂಕ್ಷನ್ ಅಂತ ಗೆಸ್ಟ್ ಆಗಿ ನಿಲ್ಲಪ್ಪು ఆయన ಪಿರೌಡು ಪ್ರತಿಯೊಂದು ಕಾರ್ಯಕ್ರಮ ಅಲ್ಲ ಮಲ್ಪುನಾಗ್ಲಿಗೆ ಮಾತ್ರ ఆయన ಬೇನೆ ಗೊತ್ತಪ್ಪು ಅವು ಏತ್ರಿಗೆ ఆయన ಪಿರೌಡು ಬರ್ಪರ ಇಜ್ಜರ ಗಡಿಬಿಡಿ ಅಕ್ಲಿ ಜೊತ್ತಿನ ಅಕ್ಲ ಪೀಗೆ ಹಾಕೊಂಡು ಒಗ್ಗರೆಗೆ ಹಾಕು ಅಂಚಿತ್ತನು ಒಂಜಿಲ್ಲ ಇತ್ತು ಪ್ರತಾಪನ್ನ ಈರೇ ಪಾಪ ಕೋಡೆಲ್ಲ ಇಲ್ಲ 7 ಗಂಟೆಗೆ ಬರೋಡು ಮುರಾನಿ ಯಾನು ಫೋನ್ ಮಾಡ್ತಿದ್ದಾಗ ಬ್ಯಾಂಗ್ಳೂರಿಗೆ ಫೋನ್ ಮಾಡ್ತು ರಾಜನ್ನ ಈಗಿನ ಕಾರ್ಯಕ್ರಮ ಬರೆಯರಾಗ್ತದೆ ಆರೊಂಜಿ ಮಲ್ಲ ಕಟ್ಟಿಲ್ಲ ಇರಡ ಇವಾಗ ಏಪಲ್ಲ ನಿಮಗೆ ಪ್ರಾರಂಭಿಸಿದ ಪ್ರಧಾನ ಕಾರ್ಯಂತೀರಿ ಮಾತಾಡಿಲ್ಲ ಒಟ್ಟು ಧನ್ಯವಾದ ಕರು ಇನ್ನಂತ ಮಾಡ್ತದಿಲ್ಲ ಇನ್ನಿತ ಈ ಒಂಜಿ ಮಲ್ಲ ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಡು ನಡುಟು ಮಾತ್ರ ಲಕ್ಕದ ಪೋಪೆ ಆಂಡ ಇನಿ ನಮ್ಮ ಕುಡ್ಲದ ಪ್ರಥಮ ಪ್ರಜೆ ಐನಂಚಿನ ಸನ್ಮಾನ್ಯ ಪ್ರೇಮಾನಂದ್ ಶೆಟ್ರಿಗೆ ಅರ್ಪಣೆ ಮಾಡ್ಕೊಂಡಲ್ಲೇ ಅರ್ನ ಅಧಿಕಾರ ಬದಿಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮಲು ನಡತೊಂದುಂಡು ಇರೆಗ್ ಉಡಲ್ ಜಿಂಜಿನ ಸೊಲ್ಮೆ ನಮ್ಮ ಶಾಸಕಿ ಮೆರ್ನ ಬಗ್ಗೆ ಒಂದು 2 ಪಾತ್ರೆ ಅನ್ ಪಾತೆರುಡಾಪು ದಯಪಂಡ ಈ ಸೋಮವಾರ ಕರಿನ ಸೋಮವಾರ ಯಾನು ಬ್ಯಾಂಗ್ಳೂರ್ಗೆ ಹೋದಿತ್ತೆ ಅರೆಗೆ ತಿಕ್ಕೆರೆಗಾಕ ಅರೆಡ ನಮ್ಮೊಂಜಿ ಕೆಲಸ ಇರೆತ್ತಂಡು 5 ತುಂಬು ಯಾನೊಂಜಿ ಮಿನಿಸ್ಟರ್ನ ಇಲ್ಲಡೆ ಪೋಯೆ ಅವಳು ಅರ್ನ ಬಾಡಿ ಗಾರ್ಡ್ಸ್ ಬೊಕ್ಕ ಅರ್ನ PS ತಂದೆ ಒಂಜಿ 2 ಜನನ ದಾನ ಇತ್ತೆ ಅಲ್ಪಡ್ದು ಬೊಕ್ಕ ಶಾಸಕರ ಭವನ 304 ಬತ್ತೆ ಅವರ್ನ ರೂಮ್ ಸಂಖ್ಯೆ ಅವಳು ಒಂಜಿ 10-40 ಜನ ಪಿದೈ ಉಂತುದೇರು ಎಂಕ ಆಶ್ಚರ್ಯ ಅಂಟು ಒಂಜಿ ಶಾಸಕರ್ನ ಪಂಡ ಆ ಒಂಜಿ ವ್ಯವಸ್ಥೆ ಪಂಡ ಅರೆ ನಾಡೊಂದು 8 ಜನ ಅವರು ಸೇರ್ದೇರಂದಾಂಡ ಅರೆಡ ದಾದಾಂಡಲ ಒಂಜಿ ಕೆಲಸ ಆಪುಣು ಇಂತೆ ಪ್ರತಾಪಣ್ಣೆ ಪಂಡೆ ದಾನೆ ಪಂಡ ಅದು ಈತು ಪೊರ್ತು ಮೂಲ ಉಂತದ್ದು ಪಾತೇರಿ ಎರಡಲ್ಲ ಬಾರಿ ಒಂಜಿ ಸೌಮ್ಯವಾದ ಪಾತೇರಿ ಎರಡು ಪಂಡ ಆ ಸೌಮ್ಯತೆ ಒವ್ವೇ ಒಂಜಿ ರೀತಿದ ಒತ್ತಡ ಇಚ್ಚು ಒಂಜಿ ಒತ್ತಡ ದಾಂತೆ ಅವು ಆಂಡೆ ಕಾಂಡೆಡ್ ದಿಂಚಾರ್ನ ಒಟ್ಟಿಗೆನೆ ಇತ್ತೆ 8 ಜನಕ್ಲಿನಾರು ಸುಧಾರ್ತೆರವರು ಅತ್ತಂದೆ ಒಂಜಿ ಮಲ್ಲ ತಂಡೋನ ಅರ್ನೊಟ್ಟಿಗೆ ಗೆತ್ತೊಂದು ವಿಕಾಸ್ ಸೌಧಕ್ಕೆ ಬರ್ತೇರು ಅವಳು ಬಾರಿ ಪೊರ್ತಿತ್ತೇರು 5 ಬೊಕ್ಕಾರಿಗೆ CM ನೊಟ್ಟಿಗೆ ಮೀಟಿಂಗ್ ಆಂಡ್ CM ನೊಟ್ಟಿಗೆ ಮೀಟಿಂಗ್ ಆದಾನಾಗ 4 ಗಂಟೆ ಅಡೆ ಮುಟ್ಟ ಅರ್ಧಾಲ ಗೆತ್ತೊಂದಿಗೆ ಎಂಚಿನಲ್ಲ 5 ಬೊಕ್ಕ ಎಂಕ್ಲೆಲ್ಲ ಅರ್ನ ಒಟ್ಟಿಗೆ ಲೆತ್ತೊಂಬೋದು ಶಾಸಕರ್ನ ಒಂಜಿ ಕ್ಯಾಂಟೀನ್ ಉಂಡು ಅವ್ಳು ಎಂಕ್ಲೆಲ್ಲ ತಿನ್ಪಾಯಿ ತುಲೆ ಒಂದು 5 ಬೊಕ್ಕ ಎಂಕ್ಲೆಗೆ ಪಂಡ ಈ ಒಂಜಿ ಒತ್ತಡದ ಗುಣ ದಾಯಪಂಡ ಯಾನ್ ಬತ್ತದ ಎನ್ನ ಜನಕಲ್ಡ ಮಾತಾಡಲ್ಲ ಪಂಡೆ ಅರ ಆತು ಒಂಜಿ ಒವ್ವೇ ಒಂಜಿ ರೀತಿದ ಎಂಚ ಪಂಡೆರ ಪ್ರತಾಪಣ್ಣೆ ಬಲ್ಮೆದಿ ಲೆಕ್ಕ ಪಂಡೆರ ಅರಿಗೆ ಒತ್ತಡ ಇಜ್ಜಿಂದು ಪಂಡದು ದಾಯಪಂಡ ಒಂಜಿ ವಿಷಯ ಪಂಡೆ ಧ್ಯಾನ ಭಕ್ತಿ ಅವ ಇಂಚಿನಾರು ಎಲ್ಲಿಯ ಉಡುಗೆ ಉಪ್ಪುನಗನೆ ನೂತೆನ್ಮ ಅಂದ ಗಾಯತ್ರಿ ಮಂತ್ರ ಪನೋಂತೇರಿಂದ ಪಂಡು ಒಂಜಿ ಪ್ರಭಾವ ಉಂಡಾಯ್ತ ಪಿರವುಡರ್ನ ಒಟ್ಟಿ ದಾಯಪಂಡ ಅವು ಅಗತ್ಯವಾದಿಲ್ಲ ಬೋಡು ಇನಿ ಅಗತ್ಯ ದಾಯಪಂಡ ಎಂಕುಲು ಇಂದೇನು ತೆರೆಯೊಂಜೆ ಕೆಲವು ಸರಿ ಅಂಡ್ ಅವೊಂಜಿ ಶಕ್ತಿ ಅರ್ನ ಒಟ್ಟಿಗೆ ಇತ್ತಿನೆಟ್ಟು ಏತು ಜನ ಬತ್ತಿನಕ್ಲೆನ್ಲ ಒಂಜಿ ಸಮಾಧಾನ ಮಲ್ತದ ಕಡಪುಡ್ನಕುಲು ಅವು ಕೊಕ್ಕೊಂಜಿ ವಿಷಯ ಯಾನು ಪನ್ಪೆ ಬೇಜಾರು ಮಲ್ಪರೆ ಬಲ್ಲಿ ವೇದವಸನ್ನೇರ ಒಂಜಿ ಪನ್ಪೆ ಬೈದಿನ ಒಂಜಿ ತಂಡ ಒಂಜಿ ಮುಸಲ್ಮಾನ್ಯರ್ನ ತಂಡ ಆ ತಂಡದೊಟ್ಟಿಗೆ ಸಂಪೂರ್ಣ ಕೆಲಸ ಅವು ಆಪಿನ ಮಠ ಅದರ ಮುಡ್ಡಲ ಆಯ್ತೊಟ್ಟಿಗೆ ಮಲ್ದೇರಿಂದ ಬನ್ನಗೆ ಇಂಕ ಬಾರಿ ಒಂಜಿ ಸಂದ ಪಂಡ 6 ಬಾಯಿ ಬಿಡ್ದು ಪಂತೇರಿ ಮಾತ ಇಂಕ ಸೇವೆ ಮಲ್ಪುನಗ ಎನ್ನ ಮಾತ ಜನಕ್ಕುಲ್ಲ ಇಂಕ ಬೋರ್ಡು ಒಂದು ಪಂಡ ಐಕಾತ್ರ ಇಲ್ಲಿ ಯಾನರಡ ಒಂಜಿ ಪಾತೆರ ಪಂಡೆ ಈರು ಶಾಸಕಿಯರು ಮಾತ್ರ ಆಯ್ನಾತ್ ಬೇಗ ಒಂಜಿ ಸಚಿವೇರ್ಲ ಆವುಡು ಒಂದು ಪಂಡ ಒಂದು ಒಂಜಿ ಆಸೆ ಅಂಗಲಪ್ಪನಕ್ಕೆ ಉಂಡು ಒಂದು ಪಂಡ ಪಂತೆ
ಬಾರಿ ಮಲ್ಲ ಸೊಲ್ಮೇಲೆ ಸಂದ ಒಂದಲ್ಲೇ ಇರಗೆ ವೇದವಾಸನ ಇರು ಈ ನಿತ್ತ ಕಾರ್ಯಕ್ರಮಡು ಬತ್ತದು ಈ ಕಾರ್ಯಕ್ರಮನು ಒಂಜಿ ಇರ್ನ ಸಂದೇಶ ಕೊರ್ದು ಮೆಸೇಜ್ ಇಂದ ಪನ್ಪ ನಮ್ಮ ಇಂಗ್ಲೀಷ್ ಡಬಿನ್ ಕೊರ್ದು ಭಾರಿ ಪೊರ್ಲು ಮಲ್ತಾರೆ ಐಕ್ಯ ನೀರಿಗೆ ಕೈ ಮುಗಿದು ಧನ್ಯವಾದ ಸಮರ್ಪಣೆ ಮಾಡ್ಕೊಂಡು ಪ್ರತಾಪ್ ಸಿಂಗ್ ನಾಯಕರು ಸರಳ ಸಜ್ಜನಿಕೆದ ಶಾಸಕರು ಮಾತ ಒಂಜಿ ವರ್ಗೊಡ್ಲ ಒಂಜಿ ಪ್ರೀತಿ ದಯಪಂಡ ಎಂಕಲ್ನ ಸ್ಪೆಷಲ್ ಸ್ಕೂಲುಗಳ ಮೊರಣಿ ಬತ್ತೇರು ಸಾನ್ನಿಧ್ಯಗೂ ಬತ್ತದು ಆರು ಪಾತೆರ ಇತ್ತೆಲ ಒಡಲ್ಡುಂಡು ಆ ಪಾತೆರನ್ನು ಬೊಕ್ಕಲ ಕೇನ್ಗಾಂದಾಪುಂಡು ಇನಿ ಕೆಲವೊಂಜಿ ವಿಚಾರ ಈ ಆತ್ಮಗು ಪಂಡ ವನಸ್ಸು ಪನ್ಪಿನ ಒಂಜಿ ನೊಪ್ಪುದ ಮಿತ್ತ ಅವು ಏತು ವಿಚಾರ ಏತು ಬೋರ್ಡು ಏತು ತಿನ್ಪಿನಿ ಕುಡರಿಯ ಕೊರ್ದು ತಿನ್ಪಿನ ವಿಚಾರ ಇಂಚಿನ ಇಂದೇನು ಮಾತ ಪಂಡೆರು ಇರೆಗಲ ಉಡಲ್ ಜಿಂಜಿನ ಸೊಲ್ಮೇಲ್ ಸಂದರ್ಭದಲ್ಲಿ ಸುರೇಂದ್ರಂಡಿ ಇನಿ ಈತು ಮಲ್ಲ ಒಂಜಿ ಕಾರ್ಯಕ್ರಮ ಅವಡಂಡ ಮಂಚೂಣಿದ ಮಂಡ ಎದೂರುಪ್ಪುನ ವ್ಯಕ್ತಿ ಸುರೇಂದ್ರಂಡಿ ಆರು ಮಾತೆರೆಲ್ಲ ಪಂಡೇರು ವೇದಿಕೆ ಡುಪ್ಪುನ ಮಾತೆರ್ಲ ಮಲಮಲ್ಲ ಪುದರ್ದಕ್ಕುಲು ಒಂದು ಪಂಡ ಸುರೇಂದ್ರ ಪಂಡದಾದಿ ಬನ್ನಿ ಸುರ ಪಂಡ ದೇವತೆರು ಅಕ್ಲೆಗೆ ಇಂದ್ರಿ ಅದ ಆತಮಲ್ಲ ಒಂಜಿ ಪುದರಿಚ್ಚಿನ ರಂಚಾಯಿ ನಡೆದ ಹತ್ರ ಸುರೇಂದ್ರಣ್ಣ ಇರ್ರ ಸೇವೆ ಎಂಚ ವೇದವಾಸಂಡೆ ಪಂಡೇರ ಅಂಚೆನೇ ರೀತಿಯಲ್ಲಿ ನನ್ನ ಮಾತೆರೆಗ್ಲ ತಿಕ್ಕಾಡು ದಾಯಪಣ್ಣದು ಒತ್ತಡದ ಜೀವನ ಇನಿ ಕಾಂಡದ ಪೇಪರ್ ದೆತ್ತು ಓದುನಾಗ ಬಾರಿ ಬೇಜಾರಾಂಡು ಒಂಜಿ KSRTC BMTC ಡ್ರೈವರ ಕಂಡಕ್ಟರ್ ಆದಿತ್ತಿನಾಯಿ ಕೊರೋನೋಡು ತೀರ್ಪೋಯಿ ಆಯನ ಮಗೆ 14 ವರ್ಷದ ఆయన ಅಪ್ಪೆ ಬಲ್ಲು ಪಾಡಾವಲೆಕ ಮಲ್ತಾಲು ಬಾಲೆನಿ ಕೆರಿಯಲು ಆಲ್ಲ ಜೀವ ಗೆತ್ತೊಂಡಲು ಇಂಚಿನ ಒಂಜಿ ಒತ್ತಡ ಇನಿ ಇತ್ತೆ ಎದೋ ಜನ ಮುಲು ಭಾಷಣ ಮಲ್ತೇರು ಎಂಕೊಂಜಿ ತರದ ಡಿಪ್ರೆಷನ್ ಇತ್ತಂದು ಮಾನಸಿಕ ಒತ್ತಡ ಇತ್ತಂಡು ಅವೊಂಜಿ ಮತ್ತೆ ನಿವಾರಣೆ ಒಂದು ಬತ್ತನದು ಬಂದು ಇಂಚಿನ ಕೆಲಸ ಖಂಡಿತವಾಗ್ಲ ಅವಡು ದಾದ ಮಲ್ತೊಂದುಲೆರವು ಬಾರಿ ಎಡ್ಡೆ ಎಂಕಲ್ನ ಬುದ್ಧಿಮಾಂದ್ಯ ಜೋಕ್ಲೆಗ್ಲ ಇಂಕುಲು ಮುಖ್ಯವಾದ ಯೋಗನು ಕಲ್ಪ ಒಂದಿಲ್ಲ ಇರ್ನ ಮಟ್ಟೊಡತ್ತೆ ಎಂಕಲ ಸಾಮಾನ್ಯ ಮಟ್ಟ ಅಕ್ಲೆಗೊಂಜಿ ಈ ಏಕಾಗ್ರತೆ ಪನ್ಪಿನ ಬರುವುದು ಏಕಾಗ್ರತೆದ ಉಪ್ಪು ಜಕ್ಲೆಗೆ ಬಾರಿ ಉಂದಾದುಪ್ಪುರೆ ರಕ್ಕಲು ವಿಚಲಿತರಾದುಪ್ಪು ರಕ್ಲೆಗೊಂಜಿ ಆ ಏಕಾಗ್ರತೆದ ಶಕ್ತಿ ಕೊರ್ರೆ ಯೋಗವನ್ನು ಕಲ್ಪ ಒಂದಿಲ್ಲ ಸುರೇಂದ್ರಣ್ಣ ಮಲ್ಲ ಕೆಲಸ ಮಲ್ತಾರೆ ಇರೆಗೆ ಉಡಲ್ ಜಿಂಜಿನ ಸೊಲ್ಮೇಲೆ ಅಂಚನೆ ನಮ್ಮ ದಯಾನಂದ ಕತ್ತಲೆ ಸಾರ್ ಅರ್ನ ಪುದರ್ ಕತ್ತಲೆ ಉಂಡು ಅಂಡ ಕತ್ತಲೆ ಇಚ್ಛೆ ಆರು ಬೊಲ್ಪುನು ಕೊರ್ದು ಕತ್ತಲೆ ನಿಂಗೊಂದುಲ್ಲೆ ಅಂಚಿನ ಒಂಜಿ ಕೆಲಸ ಮಲ್ತೊಂದಿಲ್ಲ ಆ ರೀತಿ ಏನು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಗುರ್ಕಾರಿ ಅದು ಬತ್ತಿ ಬೊಕ್ಕ ಆರು ಮಲ್ಪಿನ ಬೇಲೆ ನಮ್ಮ ನಿತ್ಯ ತೂವೊಂದಿಲ್ಲ ನಿತ್ಯ ಮಾಧ್ಯಮ ತೂವೊಂದಿಲ್ಲ ಪ್ರಚಾರಗಾತ್ರ ಮಲ್ಪುನತ್ತೆ ಈ ತುಳು ಅಪ್ಪೆನ ಒಂಜಿ ಸೇವೆ ಅವು ಬೆಳಗೋಡು ಪಂಪಿನ ಒಂಜಿ ರೀತಿಯಲ್ಲಿ ಕೆಲಸ ಮಲ್ತೊಂದಿಲ್ಲರು ಖಂಡಿತವಾಗಿ ಅಪ್ಪೆನ ಆಶೀರ್ವಾದ ಉಂಡು ಇರ್ನ ಒಂಜಿ ಆಶೆ ಉಂಡು ಐಕ್ ನಮ್ಮ ಪರಿಚಯದೋಡು ಐಕ್ ಒಂಜಿ ಸ್ಥಾನ ತಿಕ್ಕೋಡು ಮಾತಾ ವಿಚಾರ ಉಂಡು ಇಂದೇಟ್ಲ ಬಾರಿ ಮಲ್ಲ ಕೆಲಸ ಅವಡು ಬಂದುಂಡು ಒಂದು ಮಾತ ಇರ್ನ ತಾಯ್ಮಡ ಆವಡಂದು ಪಂದ್ಯಾನ ಕೈ ಮುಗಿ ಒಂದು ರೇಡಿಯೋ ಸೋಲ್ಮೇಲೆ ಸಂದ ಉಂಡು ಅಂಚನೆ ನಮ್ಮ ಪ್ರಕಾಶ್ ಕಾರಂತೇರು ಮಸ್ತ್ ವಿಚಾರಲೇನು ಪಂಡೇರು ನನ್ನ ಗವರ್ನರ್ ಆದ ಬರ್ಪಿನಾರು ಪ್ರಥಮ ಪ್ರಜೆ ಆದ ಬರ್ಪಿನಾರು ಪ್ರಕಾಶ್ ಅಣ್ಣ ಇರೆಗ್ಲ ಉಡಾಲ್ ಜಿಂಜಿನ ಸೊಲ್ಮೇಲೆ ಅಂಚನೆ ನಮ್ಮ ರೋಟರಿ ಕ್ಲಬ್ ಮಂಗಳೂರು ಸೆಂಟ್ರಲ್ ನೆತ್ತ ಅಧ್ಯಕ್ಷರು ಗುರ್ಕಾರ್ಲು ಅಂಚನೆ ಹಿರಿಯರಾಯಿನ ಸನ್ಮಾನ್ಯ ರಾಮಶೇಷ್ ಶೆಟ್ರು ಇರೆಗ್ಲ ಎನ್ನ ಉಡಾಲ್ ಜಿಂಜಿನ ಸೊಲ್ಮೇಲೆ ನಮ್ಮ ದೇವದಾಸ್ ರೈಕಲು ನಮ್ಮ ವಿಚಾರ ನಮ್ಮ ಸಾನ್ನಿಧ್ಯದ ವಿಚಾರವನ್ನು ಹೋದು ಅಮೇರಿಕೋಡು ಬಂಡಿನಾರಾರು ಇತ್ತಿಕ್ಲ ನೆರೆಪುಡ್ಲಿಕ್ ಐಕಾತ್ರ ಇನಿ ಈ ಕಾರ್ಯಕ್ರಮ ದಾಯಪಂಡಾರು ಮಾಜಿ ಗವರ್ನರ್ ರೋಟ್ರಿದ ದೇವದಾಸ್ ರೈಕಲೆ ಭಾರಿ ಸೇವೆ ಇರೆ ರೋಟ್ರಿಡ್ ಮಲ್ದಾರ್ ಇರೆಗ್ಲ ಉಡಾಲ್ ಜಿಂಜಿದ ಸೊಲ್ಮೇಲೆ ಅಂಚನೆ ನಮ್ಮ ಜಯಲಕ್ಷ್ಮಿ ಶೆಟ್ರು ನಮ್ಮ ಮಹಾನಗರ ಪಾಲಿಕೆದ ಸದಸ್ಯರಾಯಿನಂಚಿನ ಜಯಲಕ್ಷ್ಮಿ ಶೆಟ್ರು ಬೊಕ್ಕ ಗಣೇಶ್ ಕುಲಾಲ್ ಒಂಜಿ ಕ್ಷೇತ್ರದ ಏಳಿಗೆಗೆ ಉನ್ನತಿಗಾಗಿ ಬೆನೊಂದುಲ್ಲಾರು ನಿಕ್ಲೆಗ್ಲ ದೇವರಿ ಎಡ್ಡೆ ಶಕ್ತಿ ಕೊರಡನ್ನು ನಟ್ಟೊಂದು ನಿಕ್ಲೆಗ್ಲ ಸೊಲ್ಮೇಲ್ ಸಂದ ಒಂದುಲ್ಲೆ ಅಂಚನೆ ಕಾಂತಿಲತಾ ಶೆಟ್ಟಿ ಉಳ್ಳೇರು ಮೂಲು ಇರೆಗ್ಲ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲ್ ಶಶಿಧರಣ್ಯ ಉಳ್ಳೇರು ನಮ್ಮ ಆತ್ಮೀಯರು ಇರೆಗ್ಲ ಸೊಲ್ಮೇಲ್ ಸಂದ ಒಂದುಲ್ಲೆ ನಮ್ಮ ಇಂಟರ್ನ್ಯಾಷನಲ್ ಬರ್ಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಯುವ ವಿಭಾಗದ ಗುರ್ಕಾರ್ ಅಧ್ಯಕ್ಷರು ಸನ್ಮಾನ್ಯ ದೇವಿ ಚರಣ್ ಶೆಟ್ರು ಇರೆಗ್ ಉಡಾಲ್ ಜಿಂಜಿನ ಸೊಲ್ಮೇಲ್ ಸಂದ ಒಂದು
ಈ ಕಾರ್ಯಕ್ರಮ ಇದೆ ನಡಪಡುಂದಾಂಡ ನಡೆದು ಎತೋದಿ ನೋಡಿದುಂಬು ನಮ್ಮ ಇಂಟರ್ನ್ಯಾಷನಲ್ ಬಂಡ್ ವೆಲ್ಫೇರ್ ಟ್ರಸ್ಟ್ ಮಾತೆರೆಲ್ಲ ಸೇರಾದ ಸಭೆ ಮಲ್ತಿನಾರು ಎನ್ನ ಆತ್ಮೀಯರಾಯಿನ ರಾಜಗೋಪಾಲ್ ಅಂಡಿ ಆರು ಸಭೆ ಮಲ್ತದು ಮಾತ ಜನಕ್ಕೆಲ್ಲ ಒಂದು ಸಂಘಟಕ್ಕೆ ಆರು ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಸಂಘಟನಾ ಕಾರ್ಯದರ್ಶಿ ಅಂಚ ಒಂದು ಸಂಘಟನೆ ಮಲ್ತದು ಈ ಕಾರ್ಯಕ್ರಮ ಈತು ಪೊರ್ಲುಡು ಮಲ್ದೇರು ಇರೆಗೆ ಇರೊಂಚೂರು ಲಕ್ಕದಂತು ನಮ್ಮ ರಾಜಗೋಪಾಲನ್ನಾಗಿ ನನದ ಬರ್ಪಿನ ಕಾರಂತೇರ್ನ ಅವಧಿದ ವೈಸ್ ಗವರ್ನರ್ ಪಂಡ ಉಪರಾಜ್ಯಪಾಲರಾದ ಅಧಿಕಾರ ಸ್ವೀಕಾರ ಮಲ್ಪಂದ್ರೆ ದೇವರ ನನಾದ ಶಕ್ತಿ ನೀರಿಗೆ ಕೊರಡಂದು ದೇವರ ನಟ್ಟೊಂದು ಅಂಚನೆ ಇನಿ ಮಾತ ಸೇರ್ದಿನ ಮಾತೆರೆಗಳ ಅಂಚನೆ ಏರ್ ಮಾತ ಈ ಕ್ಯಾಂಪ್ ಈ ಒಂಜಿ ಶಿಬಿರೋಡು ಭಾಗವಹಿಸಿದ ಸುರೇಂದ್ರಣ್ಣನ ಒಂಜಿ ಅಡ್ವೈಸ್ನ ಬುದ್ಧಿವಾದನ ಗೆತ್ತೊಂದು ಈ ಯೋಗ ಬಕ ಅಂಚನೆ ಜ್ಞಾನ ಪಂಪಿನ ಇದೇನು ಸೇವನೆ ಮಲ್ದಾರು ಜ್ಞಾನ ಶಕ್ತಿಯನ್ನು ಅವೇನು ಇನಿಕ್ ಮೂಲ ಬಿಡ್ದು ಪೋಚ್ ಒಂದು ಆರಂಭಲಂತ ಸಮಾರೋಪಲಂತ ನನ ಇಂಡೇನು ದುಂಬೋಗು ನಡಪಾಲೆ ನಿಕ್ಕಲ ಜೀವನೋಡ ಉಪ್ಪಡಂದು ನಟ್ಟೊಂದು